the newest big daddy of Kannada and Tulu film industry. Welcome to Talk on Wheels, first episode. ಆಕ್ಟಿಂಗ್ ಪರ್ಫಾರ್ಮೆನ್ಸ್ ಪುಗರ್ ಒಂದು ತೆರಬಂಡ ಪರ್ಪುನಿಕ ಸಾರಿ ಕಲ್ಪನಿಕೆ ವಾರ ಬನ್ನಗ ಕಾರ್ ಚೇಂಜ್ ಎಂಬೆಡ್ ಲೈಟ್ ಕ್ರೀಮ್ ಕಲರ್ ದ ಕಾರ್ ಕಂಪ್ಲೀಟ್ ವೈಟ್ ಕಲರ್ ದ ಕಾರ್ ಕೊಂಚ ಬ್ಲಾಕ್ ಕಾರ್ ಕೊಂಚ ಯೆಲ್ಲೋ ಕಲರ್ ಕಂಪ್ಲೀಟ್ ಇಂಚ ಟರ್ನ್ ಮಾಡ್ತಿದ್ದು ಬಿಡ್ತು ಬಿಡಿ ಸ್ಮ್ಯಾಶ್ ಇತ್ತು ಕಾರ್ ತೆಕ್ಕೊಂಡಿದ್ದರು ಏನನ್ನ ಕಾರ್ ಬಕೆಟ್ ಕೊಡ್ದು ಶಾಂಪು ಮಾಡ್ದು ಐಕ್ ಕುಂಟು ಕೊಡ್ದು ದೆಕ್ಕಿಂದ ನಾಯದಲಕ್ಕೆ ದೆಕ್ಕಿಂದ ಬಂದು 2019 ಆರು ಏಪ ಸ್ಕ್ರಿಪ್ಟ್ ಬಂದಿರಿ ಅಂತ ಒಂದು ಬ್ಲಾಕ್ ಬಸ್ಟರ್ ಇಟ್ ಎಜುಕೇಶನ್ ಬೋರ್ಡ್ ಅವು ತಿಕ್ಕುಜಿ ಅಪ್ಪಗನೇ ನಮ್ಮ ಕುಪ್ಪುನಿ ಸ್ಟ್ರಗ್ಲಿಂಗ್ ಪೀರಿಯಡ್ ಕಣಂಜಿನ ದಾದ ಪಂಡ ಈತೇ ವೆಯ್ಟ್ ಉಪ್ಪುನಂಚಿನ ಒಂದೆಲ್ಲ ಜಾಸ್ತಿ ವ್ಯಾಲ್ಯೂ ಪುನಃ ನಮ್ಮನ್ ಕಂಪ್ಲೀಟ್ಲಿ ಕೊಲಾಬ್ಸ್ ಏನು ಫೈನಾನ್ಷಿಯಲಿ ಗೊತ್ತಾಂಡೆ ಅಂದ್ರೆ ದಾಳಜ್ಜಿ ಎನ್ನ ದೈವಲು ನನ್ನ ಕಾತಿಲಕ ಏರ್ಲಾಗ ಹಾತಿದ್ರು ಬ್ರದರ್ ಆಡಿಷನ್ ಒಂದು ಡೈಲಾಗ್ ಬಂಡೆ ಅಪ್ಪ ಕನ್ಪಂಡೆ ನಾನು ಇಂಪ್ರೆಸ್ ಮಲ್ತೆ ಅಂತ ಬಂದು ಅವು ಒಂದೇ ಸಮಯದ ಪಕ್ಕ ಬನ್ನಿ ಅವು ಸಾವ್ದಲಕ ಮಲ್ತಾರ ಎಡಿಟರ್ ಗಿರ್ನ ಮೆತ್ತೆ ಜಾಸ್ತಿ ಮೊಕ್ಕೆ ಎತ್ತನ ಒಂಜಿ ಕಟ್ಟು ಮಲ್ಪ ಸ್ವಾಮಿ ಎಡಿಟರ್ ಮಾತ್ರ ಬಂದು ಬಿಡ್ಬ ನಾಟ್ ಸೀಕ್ರೆಟ್ ಎನಿಮೋರ್. ಹಲೋ ಆ್ಯಂಡ್ ವೆಲ್ಕಮ್ ಪ್ರೋಮೋತುದ್ ಬೈದರಂದು ಗೊತ್ತು ಒಂಜಿ ಹೊಸ ಶೋ ದಾದಾಗೆ ಸ್ಪೆಷಾಲಿಟಿ ಇಂದು ಸೊ ಎಂಗೆಲ್ಲ ಪ್ರೋಮೋಟ್ ಪಂತ ಎಂಗೆಲ್ಲ ಮಸ್ತ್ ಕ್ವೆಶನ್ಸ್ ಉಂಡು ಪಾತೆರುಂಡು ಕೇಂದ್ರ ಉಂಡು ಆಂಡ ಏಪದಲಕ ಮಾತಾಡಲಕ್ಕೆ ಏನಲಕ ಕೇಂದ್ರ ಆಪು ನಾನು ಸೊ ಒಂಚೂರು ಥ್ರಿಲ್ ಬೋರ್ಡ್ ಅಂತ ಬಂದಿತ್ತೆ ಸೊ ದ ಥ್ರಿಲ್ ಇಸ್ ಹಿಯರ್ ಆಕ್ಚುಲಿ ಸುಮಾರು ಶೋಸ್ ಇಂಟರ್ವ್ಯೂಸ್ ಟಾಕ್ ಶೋಸ್ ನಡಪುಂಡು ಅವು ಸೋಫಾ ಎಡ್ಕುಲೊಂದು ಚೇರ್ ಎಡ್ಕುಲೊಂದು ಕಟ್ಟೆ ಎಡ್ಕುಲೊಂದು ನಡಪಿನ ಶೋಸ್ ಉಂಡು ಬಟ್ ದಿಸ್ ಶೋ ಹ್ಯಾಪನ್ಸ್ ಇನ್ ಟ್ರಾಫಿಕ್ and that too with no filters. Kali car the air filters and AC filters matra. For the first episode of Swarna Jewelers presents Talk on Wheels in association with Cam Labs and FP Customs. We are at Mercedes-Benz Sundaram Motors. So Avika Productions, Anchane Shutterbox Films official, that's the YouTube page barpanachina ee show to mast talks undu and I thought this show is all about wheels, meals and real feels. Wow. So ನಮ್ಮ ಫಸ್ಟ್ ಎಪಿಸೋಡ್ ದ ಫಸ್ಟ್ ವೀಲ್ ಟಾಕ್ ಆನ್ ವೀಲ್ಸ್ ಇಡು ಇನಿ ನಮ್ಮ ಕುಲೊಂದು ಪುನಂಚಿತ್ ನಾವು Mercedes-Benz GLS 450 4matic the big daddy of SUVs. ಸೊ ನಮ್ಮ ಫಸ್ಟ್ ಎಪಿಸೋಡ್ಗೆ ಬಿಗ್ ಡ್ಯಾಡಿ ಲಕಂತಿನ ಗಾಡಿನ ಪತೊಂಬೈದ ಆ್ಯಂಡ್ ಆಫ್ ಕೋರ್ಸ್ ಈ ಸೀಟ್ ಖಾಲಿ ಉಂಡು ಸೊ ಇನ್ ದಿಸ್ ಸೀಟ್ ಆಸ್ ವೆಲ್ ಐ ಆಮ್ ಗೋಯಿಂಗ್ ಟು ಗೆಟ್ the newest big daddy of Kannada and Tulu film industry in Panoli. Of course, nikul thumbnail tudu niklege guest here and gottadupu but arenu porlude welcome alpu I'm going to pick him up. So once again, welcome to Swarna Jewelers presents Talk on Wheels in association with SP Customs and Cam Labs. Hello. Welcome to Talk on Wheels first episode. Yan actually thank you panodiraga. Dai bannaga show start matnagane pande. Nama first episode big daddy of SUV nammottige undu. Okka yan pande big daddy of SUV punaga nama cinema industry da big daddy board undu. I've got one big daddy. Not a big daddy man. You're big and very soon going to be daddy. Ancha dadalla. Okay fine. Okay. So welcome to the show. Apagana shuru malpugate. Let's start. Ini tension malpochi. ಫಸ್ಟ್ ಎಪಿಸೋಡ್ ಕಂತಿನ ಗಾಡಿ ಇಂಚೊಂಡು ಬಂದಾಗ ಒರಂಬ ಏರ್ ಬ್ಯಾಗ್ ಉಂಡು ದೇವ್ರ ದೇಟ ಓಲ ಯೂಸ್ ಆಗೋದಿಲ್ಲ ಕಣ ಮತ್ತು ಒಂದು ಗಾಡಿ ಮುಡುಕ ಆಂಡ ವೆರಿ ಸ್ಪೆಷಲಿ ಪಿದಾಡ್ಗ ಎದೊಡು ಪೋನಾಗ ಕುಡ್ಲದ ರೋಡ್ ಕೆಲವರ ನಂಕ್ ಒಂಜಿ ಎಲ್ಲಿ ಮಲ್ಲ ಗುಂಡಿ ಬರತುವರ ತಿಕ್ಕರ ಚಾನ್ಸಸ್ ಉಂಟು ಅಪಗ ಗುಂಡಿಗೆ ಬೂರ್ಣ ಇಂಚ ಎರಡು ಪಾತ್ರ ಒಂದು ಇರನ್ ತೂ ಒಂದು ಪೋನಾಗ ಫಾರ್ ದಟ್ ವಿ ಆರ್ ಆಲ್ಸೋ ಕವರ್ಡ್ ನೆಟ್ ಏರ್ಮ್ಯಾಟಿಕ್ ಸಸ್ಪೆನ್ಷನ್ ಉಂಡು ಒಕ್ಕ ಯುವರ್ ಅನ್ ಆಕ್ಟರ್ ಕ್ಯಾಮರಾ ಬಂಡ ಮಸ್ತ್ ಇಷ್ಟ ಒಂಜಿ ರಡ್ ಕ್ಯಾಮರಾ ಮಾತ್ರ ಹತ್ತಿ 360 ವ್ಯೂ ಕ್ಯಾಮರಾ ಈ ಗಾಡಿ ಉಂಡು ವಿತ್ ಪಾರ್ಕ್ ಅಸಿಸ್ಟ್ ಅಂಡ್ ಯು ಕ್ಯಾನ್ ಸಿ light and sound is very important. So namada ambient lighting undi card and of course we have got burmester speakers as well. So everything is covered. Iragoskara ini pura vyavasthe onji kade denkul manta andanda Mercedes-Benz GLS 450 4matic ndula idage setup nanchitna gaadi. Thank you. Okay. So welcome to the journey. Ini nama onji journey pattaron popa. We'll take on this beautiful journey. Yes. Journey start mantnaga iradan oppunanchitna first question. Okay. ಇತ್ತೆ ಒಂಜಿ ಜರ್ನಿ ನಮ್ಮ ಶುರು ಮಲ್ಪನಾಗ ಡೆಸ್ಟಿನೇಷನ್ ದಾದ ಅಂದ್ ಗೊತ್ತುಪ್ಪು ಬಟ್ ಕೆಲವು ಜರ್ನಿ ಎಂಚ ಬಂದಾಗ ಅವು ಡೆಸ್ಟಿನೇಷನ್ ನಂಗೆ ದಾದ ಅಂದ್ ಗೊತ್ತುಪ್ಪುಜಿ ಅವು ನಮ್ಮನ್ನು ಪತೊಂದು ಪೋಪುಂಡು ಆ್ಯಂಡ್ ಇಟ್ ವಿಲ್ ಟೇಕ್ ಅಸ್ ಟು ಅ ವೆರಿ ಬ್ಯೂಟಿಫುಲ್ ಡೆಸ್ಟಿನೇಷನ್. ಟೇಕ್ ಮಿ ಥ್ರೂ ಯುವರ್ ಜರ್ನಿ ಇರ್ನ ಜರ್ನಿ ಈರ್ ಡಿಸೈಡ್ ಮಂತಿನ ಜರ್ನಿಯ ಅತ್ ಐತಾತಿಗೆ ಅವು ಶೇಪ ಒಂದು ಪೋಯಿನ ಅಂಚಿನ ಜರ್ನಿ ಅಂತ ಎನ್ನ ವಿಷಯ ಅವ್ರು ಅಡ್ಲ ದಯಬಂಡ ಇಂಕ್ ಏಪಲ ಯಾನ್ ಡಿಸೈಡ್ ಮಲ್ದಿಜ್ಜಾಂಡೆ ಅನ್ನ ಪಂಡ ಎಂಕ್ ಗೊತ್ತಿಜ್ಜಾಂಡೆ ನಾನು ಸಿನಿಮಾ ಇಂಡಸ್ಟ್ರಿ ಬರ್ಪ ಅಂದ ಓಕೆ ಫಿಲ್ಮ್ ಲೈನ್ ಅನ್ನ ಫ್ಯೂಚರ್ ಒಪ್ಪುಂಡು ಬಂದಲ್ಲ ಒಂದು ಐಡಿಯಲ್ ಇಜ್ಜಾಂಡೆ ಇಂಕ್ ಬಟ್ ಐ ವಾಸ್ ಆಲ್ವೇಸ್ ಪ್ಯಾಷನೇಟ್ ಅಬೌಟ್ ಆ್ಯಕ್ಟಿಂಗ್ ನಾನು ಎಲ್ಲಿಯಪ್ಪ ನಗರ ಜಿಂಚ ಸ್ಟೇಜ್
ಬರ್ತೊಂದುಲ್ಲ ಯಾನ್ ಏನಡ ಆಕ್ಟಿಂಗ್ ಮಲ್ಪ ಒಂದಿತ್ತೇರಿ ಎಂಕ್ ಬುದ್ಧಿ ತೆರಿ ಅಪಗರ್ದಿಂಚಲ ಯಾನ್ ಸ್ಟೇಜ್ ಪರ್ಫಾರ್ಮ್ ಮಲ್ತೊಂದಿತ್ತೆ ಸೊ ಓಲಾ ಒಂಜಿ ಆಕ್ಟರ್ ಎನ್ನ ಒಳ್ಳೆಡ್ ಡೆವಲಪ್ ಆವಂದಿತ್ತೆ ಹಿಂಗೆ ಗೊತ್ತಿಜ್ಜ ಅಂದೆ ಓಕೆ ಸೊ ಎಂಕ್ ಫಿಲ್ಮ್ಸ್ ತೂನಾಗ ಅಪಗ ಪೂರ ಎಂಕಲು ದೂರದರ್ಶನ್ ಪೂರ ತೂವಂದಿತ್ತಿನ ಸೊ ನಮ್ಮ ಮಿಲೇನಿಯಂ ಕಿಡ್ಸ್ ಮಿಲೇನಿಯಂ ಏನ್ ಬಂದ್ಬ ನಾವು 90 ಮಿಲೇನಿಯಲ್ಸ್ ಬಂಗ ಸೊ ಆ ಟೈಮ್ ದಾಖಲು ಅಂಚ ಇಂಗ್ಲಿಗೆ ಟಿವಿ ಬತ್ತಿನ ಟೈಮ್ ಇತ್ತಿನೇ ದೂರದರ್ಶನ್ ಲಿಮಿಟೆಡ್ ಆಪ್ಷನ್ ಸಂಡೇಸ್ ಮಾತ್ರ ಮೂವೀಸ್ ಸೂಪರ್ ನಂಚಿನ ಆಪ್ಷನ್ಸ್ ಬಕ್ಕ ಟೈಮ್ ಪೂರ ಸೀರಿಯಲ್ ಸೂಪರ್ ನಂಚಿನ ಸಂಡೇಸ್ ಕಾಂಡ್ರಿದ ಜೋಕುಲ್ನ ಇಂಕಲ ಸ್ಟಾರ್ಟ್ ಆಪುಂಡು ಶಕ್ತಿಮಾನ್ ಕ್ಯಾಪ್ಟನ್ ವ್ಯೋಮ್ ಅಂಚ ಬಯ್ಯಾನಗ ಫಿಲ್ಮ್ ಓಹೋ ಇನ್ನ ಫೇವರೇಟ್ ಶೋಸ್ ದ ಪುದರ್ ಪೂರ ಕೆಲವ ಅಂದೊಂದು ಪೂರ ಫೇವರೇಟ್ ನಮ್ಮ ವ್ಯೂವರ್ಸ್ ಇನಿ ಖಾಲಿ ಹೊಸ ವ್ಯೂವರ್ಸ್ ಮಾತ್ರ ಜೆನ್ಜಿ ಇತ್ತೆ ಜೆನ್ಜಿ ಆಲ್ಫಾ ಗೆ ಬೀಟಾ ಗೆ ಗಾಮಾ ಪೂರ ಬೈದನೆ ಸೋಮವಾರನಾಗ ದೂರದರ್ಶನ್ ರಾತ್ರಿಗೆ ಅಲಿಫ್ ಲೈಲಾ ಬರೋಂದಿತ್ತಂಡು ಓಕೆ ಟ್ಯೂಸ್ಡೇಗೆ ತಹಕೀಕಾತ್ ಬಂದ್ಬಿಟ್ಟು ಒಂದು ಇನ್ವೆಸ್ಟಿಗೇಷನ್ ಸೀರಿಯಲ್ ಬರೋಂದಿತ್ತಂಡು ಓಕೆ ಸೊ ಅಂಚಿನ ಮಸ್ತ್ ಇತ್ತಂಡು ಬಕ್ಕ ಸಂಡೇ ಎಪ್ಪಲ ಎಂಕ್ಲೆಗೆ ಪರ್ಬ ದಯಪಂಡ ಇಲ್ಲಡೆ ಉಪ್ಪು ಕಾಂಡಕ್ಕೆ ಸ್ಟಾರ್ಟ್ ಆಪುಂಡು ಶಕ್ತಿಮಾನ್ ಐಡ್ದ ಬಗ್ಗೆ ಕ್ಯಾಪ್ಟನ್ ವ್ಯೋಮ್ ಅಂಚಿನ ಬೇತೆ ಬೇತೆ ಜೋಕುಲಿಗೆ ಸಂಬಂಧಪಟ್ಟಿನ ಬಯ್ಯ ಅನಗ ಒಂಜಿ ಮೂವಿ ಟೈಮ್ ಅಪ್ಪಾಗ ಎಂಚೆತ್ತನ ಪಂಡ ಮಾತ ಸುತ್ತಮುತ್ತದ ಇಲ್ಲದಕ್ಕೂ ಒಂಜಿ ಇಲ್ಲಡ್ ಬತ್ತು ಟಿವಿ ತೂಪುನು ಓ ಇಲ್ಲ ಟಿವಿ ಉಂಡು ಆ ಇಲ್ಲಡ್ ಬತ್ತು ಟಿವಿ ತೂಪುನು ಒಂಜಿ ಅಪ್ಪಾಗ ಒಂಜಿ ಅನ್ಯೋನ್ಯತೆ ಮನ್ಪುನ ಅಪ್ಪಾಗ ಇತ್ತಂಡು ಗೊತ್ತಾಂಡೆ ದಟ್ಸ್ ವೈ ಮಾತೆರ್ಲ ಎಡ್ಡೆಡಿತ್ತೇರು ಮಾತೆರ್ಲ ಬೋಡು ನಮಕ್ ಮಾತೆರ್ಲ ಒಟ್ಟು ಗುಪ್ಪೊಡು ಬಂದ ಕಾನ್ಸೆಪ್ಟ್ ಅಪ್ಪಾಗ ಜೀವಂತ ಇತ್ತು ಸೊ ಅಂಚಿನ ಟೈಮ್ ಉಡು ಯಾನ್ ಟಿವಿ ತಗೊಂದಿತ್ತಿನ ಸೊ ಎಂಕ್ ಅಪ್ಪಾಗ ಬರೋಂದಿತ್ತಿನ ಫಿಲ್ಮ್ಸ್ ಈ ಆಕ್ಟರ್ನಕ್ಲ ಆಕ್ಟ್ ಮಲ್ಪುನಾಗ ಮೇನ್ಲಿ ಲೀಡ್ ಆಕ್ಟರ್ನಕ್ಲ ಆಕ್ಟ್ ಮಲ್ಪುನಾಗ ಯಾನ್ ಅವೇನು ಪಂಡ ಇಮಿಟೇಟ್ ಮಲ್ತೊಂದಿತ್ತೆ ಅಂತ ಬಟ್ ಎನ್ನ ಉಲಯ ಇಮಿಟೇಷನ್ ಆವಂದಿತ್ತು ನಿಂಗಿಂಚ ಮಲ್ಪೊಲಿ ಹಿಂಗಿಂಚ ಪಾತಿರೊಲಿ ಎಂಕ್ಲ ಇಂಚ ಆಕ್ಟ್ ಮಲ್ಪೊಲಿ ಫೈಟ್ ಮಲ್ಪ ಇಂಕ್ಲ ಮಲ್ಪೊಲಿ ಇಂಕ್ ಮಲ್ಪರ ಆಪಣ ಅಂದ್ ಗೊತ್ತು ಜನ ಟ್ರೈ ಮಲ್ದಿಜ್ ಬಟ್ ಎನ್ನ ಉಲೈಡ್ ಆರ್ಟಿಸ್ಟ್ ವಾಸ್ ಜಸ್ಟ್ ಪರ್ಫಾರ್ಮಿಂಗ್ ಹೆಂಗ್ ಗೊತ್ತಿಜ್ಜ ಅಂದೆ ಓಕೆ ಸೊ ಅವು ಡೆವಲಪ್ ಆವೊಂದು ಪೌಂಡು ಇಂಕ್ ಸ್ಟೇಜ್ ಮಿತ್ತದ ಫಿಯರ್ ಪೌಂಡು ಇಂಕ್ ಡೆವಲಪ್ ಆವೊಂದು ಒಂಜಿ ಪಾಯಿಂಟೆಡ್ ಎಂಕ್ ಎನ್ನ ಕಾಲೇಜಸ್ ಪೂರ ಮುಗಿನಾಗ ಎಂಕ್ ಅನ್ಪಾಂಡು ಕಲ್ಪನೆಟ್ ದಾಲ ಆತು ಮಲ್ಲೆ ಭಯಂಕರ ಕಾಲೇಜ್ ಇರುಪ್ಪುನಾಕ ಭಯಂಕರ ಟೀಚರ್ನಕುಲು ಪುಗರೊಂದಿತ್ತೆರ ಅತ್ತ ಎನ್ನ ಆಕ್ಟಿಂಗ್ ಪರ್ಫಾರ್ಮೆನ್ಸ್ ಪುಗರೊಂದಿತ್ತೆರ ಪುಂಡ ಪರ್ಪುನಿಕ ಸಾರಿ ಕಲ್ಪನಿಕ ಬೇಜಾರ್ ಮಲ್ಪರಿಜಿ ಶುರು ಆತಜಿ ಜಿ ಮಸ್ತ್ ಲೇಟ್ ಅಪಗ ಶುರು ಆತಜಿ ಸೊ ಕಲ್ಪನ ಟೈಮ್ ಸರಿ ಕಲ್ತಜಿ ಪಂಡೆ ಪಾಸ್ ಆವಂದಿತ್ತ ಓಕೆ ಆತ ಕಲ್ತೊಂದಿತ್ತ ಆಕ್ಟಿಂಗ್ ಮಲ್ತೊಂದಿತ್ತಾರ ಆಕ್ಟಿಂಗ್ ಡೆಡ್ ಐತೆ ಕಲ್ಪಲಕ ಒಂದ ಆಕ್ಟಿಂಗ್ ಮಲ್ತೊಂದಿತ್ತ ಟೀಚರ್ ನಕ್ಲಿಗೆ ಮಾತ್ರ ಪೆಟ್ಟುಪುರ ಲೆವೆಲ್ ಬಂದ ಉದ್ದೇಶ ಬಟ್ ಓಕೆ ಫೈನ್ ಪಾಸ್ ಆವಂದಿತ್ತೆ ಬಟ್ ಆಕ್ಟಿಂಗ್ ಇಂಕ ಭಯಂಕರ ಇಂಟ್ರೆಸ್ಟ್ ಇತ್ತು ಜಾಸ್ತಿ ಟೀಚರ್ಸ್ ಇಂಕ ಆಕ್ಟಿಂಗ್ ನನ್ನ ಪ್ರೋತ್ಸಾಹ ಮಲ್ತೊಂದಿತ್ತೇರು ಸೊ ಅಂಚ ಯಾನು ಯಾಪನ್ನ ಎಜುಕೇಶನ್ ಪೂರ ಮುಗಿಂಡ ಕಾಲೇಜ್ ಡಿಗ್ರಿ ಪೂರ ಮುಗಿಂಡ ಯಾನ್ ಅಪ್ಪಗೆ ಎನ್ನ ಮೈಂಡ್ ಪೋಂಡು ಯಾನ್ ಈ ಒಂಜಿ ದಾದ ಉಂಡು ಒಂದೇನ್ ಯಾನ್ ಒಂಚೂರು ಸೀರಿಯಸ್ ಆದ್ಯತೆ ನೋಡುದು ಅಕೊಂಡ ಕಲ್ಪನೆಟ್ಟನ ಜೀವನ ಆತೆ ಅಂತ ಬಂದು ಹಿಂಗೆ ಗೊತ್ತಿತ್ತು ಗೊತ್ತಾಂಡ ಎಂದ ನಂಗೆ ಸೀರಿಯಸ್ ಆದ್ಯತೆ ನೋಡು ಬಂದ ಉದ್ದೇಶ ಯಾನ ಪಪ್ಪಡ ಪಂಡ ಯಾನ್ ಆಕ್ಟಿಂಗ್ ಸಂಬಂಧಪಟ್ಟಿದ್ದ ಕೋರ್ಸ್ ಮಲ್ಪ ಅಂತ ಬಂದು ಓಕೆ ಅಪ್ಪಗ ಅರೆಗ ಆರೆ ಆಕ್ಚುಲಿ ಫಿಲ್ಮ್ ಗೀಕ್ ಅವೆ ಮಸ್ತ್ ಫಿಲ್ಮ್ಸ್ ಭಯಂಕರ ಎಂಜಾಯ್ ಮಲ್ಪೇರು ಫಿಲ್ಮ್ಸ್ ಬಟ್ ಅರೆಗೆ ಯಾನ್ ಯಪ್ಪ ಯಾನ್ ಆಕ್ಟಿಂಗ್ ದ ಕೋರ್ಸ್ ಮಲ್ಪ ಅಂತ ಪಂಡನ ಅಪ್ಪಗ ಒಂಥರ ಕಂಪ್ಲೀಟ್ಲಿ ಅಫೆಂಡ್ ಆಯ್ರು ಬಂದರೆ ಅವಶ್ಯಕತೆನೇ ಇಜ್ಜಿ ಐಟ್ ನೀನು ಅವು ಮಾಲ್ತಾಂಡ ನೀನು ಊರ್ದ ಬರಿದ ನಾಯಿಲ ಮುಸುಜಿ ಈ ಮುಚ್ಚೊಂದು ಇದಕ್ಕೆ ಬೋಲ ವೈಕ್ ದುಬೈಗೆ ಬೋಲ ಎನ್ನ ಅಕ್ಕನ ಜೋಕುಲ್ ಪೂರ ಎನ್ನ ಪಪ್ಪನ ಅಕ್ಕನ ಜೋಕುಲ್ ಪೂರ US ಇಡ್ತೀನಿ ಅಂಚ ಈ ದುಬೈ ಬೋಲ ದುಬೈ ಒಂಜಿ 3 ವರ್ಷ ಬೆನ್ಲ ಹಿಡಿದು ಬಕ್ಕ ನೀನು ಅಕ್ಕಲು ಫಾರಿನ್ ಇಲ್ಲ ತೊಂಬ ಅಮೆರಿಕಾಗ್ಲೆ ತೊಂಬೋಪೇರು ಅಂತ ಬಂಡೇರು ಐ ಕ್ಯಾನ್ ಪಂಡೆ ಅನ್ಪಿದೆ ಉರುಬ ಪೂಜಿ ಬೆಂಡ ಮೂಲೆ ಬೆನ್ಪೆ ಬೊಡ ನಾನು ಆಕ್ಟಿಂಗ್ ಬೋಡು ಆಕ್ಟಿಂಗ್ ದೆಲ್ಲ ಕೋರ್ಸ್ ಮಾಡ್ಬಿಡು ಏನು ಬೆಂಡ್ರನ್ನ ಸ್ಟಾರ್ಟ್ ಮಲ್ಪ ಅಂದೆ ಅಂಚೆ ಬೆಂಡ್ರ ಸ್ಟಾರ್ಟ್ ಮಾಡ್ತೀನಿ 2008 ಹಿಡಿದು 2014 ಮುಟ್ಟಾನ್ ಬೇನು ಅಂದಿತ್ತು ಇರಗೆ ಆಕ್ಟರ್ ಆಪುನಂಚಿತ್ತಿನ ಪ್ಲಾನ್ ಇತ್ತು ಬಟ್ ಎರಡು ಒಂಜಿ ಬ್ಯಾಕಪ್ ಪ್ಲಾನ್ ಲ ಇತ್ತು ಒಂಜಿ ವೇಳೆ ಆಕ್ಟಿಂಗ್ ಬುಡ್ಜರಿಂದ ಅವು ವಾಟ್ ವಾಸ್ ದಟ್ ಡೆಸ್ಟಿನೇಷನ್ ಅವು ಇನ್ನ ಬ್ಯಾಕಪ್ ಪ್ಲಾನ್ ಇತ್ತೆ ಶನಿಲ್ ಗುರು ಏನಿ ನಂಗೆ ಗೊತ್ತು ಶನಿಲ್ ಗೌತಮ್ ಇಸ್ ನೌ ಅ ವೆರಿ ಬಿಗ್ ಆಕ್ಟರ್ ರೈಟರ್ ಅಂಡ್ ಆಫ್ ಕೋರ್ಸ್ ಇಡೀ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿ ಮಾತ್ರ ಅತ್ತೆ ಬೇತೆ ಬೇತೆ ಸಿನಿಮಾ ಇಂಡಸ್ಟ್ರೀಸ್ ಇರ್ನಂಚಿ ತೂ ಒಂದುಂಟು ಬಿಕಾಸ್ ಆಫ್ ಯುವರ್ ಟ್ಯಾಲೆಂಟ್ ಈ ಗಾಡಿದ ಲೆಕ್ಕನೆ ಪಂಡ ಜಾಸ್ತಿ ಸೌಂಡ್ ಇಜ್ಜಿ ಪರ್ಫಾರ್ಮೆನ್ಸ್ ಮಾತ್ರ ಸೂಪರ್ ಆಗಿದೆ ಎಸ್ ಸೊ ಆ ಪರ್ಫಾರ್ಮೆನ್ಸ್ ದಾತ್ರ ಇರೇನೆ ಮಲಯಾಳಂ ತಮಿಳ್ ತೆಲುಗು ಇಂಚಿನ ಪೂರ ಸಿನಿಮಾ ಇಂಡಸ್ಟ್ರೀಸ್ ದೇ ಆರ್ ಲುಕಿಂಗ್ ಫಾರ್ವರ್ಡ್ ಟು ಕಾಸ್ಟ್ ಯು ಇನ್ ದರ್ ಮೂವೀಸ್ ಇನ್ ದ ರೈಟಿಂಗ್ ಸ್ಕಿಲ್ಸ್ ಗೆ ಸೊ ಅವು ಬುಡ್ದು ವಾಟ್ ಎಲ್ಸ್ ವಿ ವುಡ್ ಹ್ಯಾವ್ ಸೀನ್ ಶನಿಲ್ ಗೌತಮ್ ಆಸ್ ನೋ ನಥಿಂಗ್ ಎಲ್ಸ್ ಐ ಮೀನ್ ಲೈಕ್ ಯಾನ್ ಆಕ್ಟಿಂಗ್ ಬುಂಡ ಬೇತೆ ದಾಲ ಮಲ್ದ ಎಂದ ಆಪುಂಡು ಬೇಲೆ ಮಲ್ತೊಂದಿತ್ತೆ ಒಂಜಿ ಬ್ಯಾಂಕ್ ಡೆ ರೆಪ್ಯೂಟೆಡ್ ಮುತ್ತುಟ್ಟು ಐಟ ಪೂರ ನಮ್ಮ ರಿಲೇಶನ್ಶಿಪ್ ಮ್ಯಾನೇಜರ್ ಆದ್ ಬ್ರಾಂಚ್ ಮ್ಯಾನೇಜರ್ ಆದ್ ಏರಿಯಾ ಮ್ಯಾನೇಜರ್ ಆದ್ ಪ್ರಮೋಟ್ ಆತಿನ ಮೊಟ್ಟೆಲ್ಲ ಉಂಡು ಯಾನ್ ಸೊ 2014 ಅವೇ ಎತ್ತಿನ ಲೈಫ್ ಅಂಚ
ಯಾನ ಬುಡಿಯ 2014 ಎಂಕ್ ಅವು ಪ್ಯಾಷನ್ ಟುವರ್ಡ್ಸ್ ಒಂಜಿ ಎಂಕ್ಲೆಗ್ ಒಂಜಿ ಒಂದು ಸೆಳೆದ ಒಪ್ಪುಣತೆ ಅವು ಜಾಸ್ತಿ ಒಂದು ಬೋಂಡು ಅಪ್ಪಗ ಬರಬನ ಸಿನಿಮಾ ತುಳು ಸಿನಿಮಾ ಪೀಕ್ಡ್ ಬರ ಸ್ಟಾರ್ಟ್ ಆಂಡ್ ಅಪ್ಪಗ ಎಂಕಲ್ನ ಕೈತಲ್ಲಿ ಇತ್ತಿನ ತುಳು ಸಿನಿಮಾ ಒಂಜಿ ಭಯಂಕರ ಆಕ್ಟರ್ ಔಡ್ ಅಂಚಪುರ ಬಟ್ ಕನ್ನಡ ಪನ್ಪನ ಎಂಕ್ಲೆಗ್ ರೀಚ್ ಇಜ್ಜಿ ಓಕೆ ಸೊ ತುಳು ಟೊಂಜಿ ಅಡ್ಡೆ ಒಂದು ಅವಳು ಬೇಬಿ ಸ್ಟೆಪ್ ಪನ್ಪನ ಭಯಂಕರ ಆಸೆ ಇತ್ತು ಅರ್ಜುನ್ ಕಾಪಿ ಗಾರ್ಡನ್ ತೂನಾಗ ಪೂರ ಮಸ್ತ್ ಖುಷಿ ಆಂದಿತ್ತು ಎಂಚಿನ ಆಕ್ಟರ್ ನ ಕುಲುಮಾರ್ ಎಂಚಿನ ಅಂಚಿನ ಒಂಜಿ ಎಂಕ್ಲೆಗ್ ಪಂಡ ನಮ್ಮನೆ ನಲ್ಲಟ್ ಒಂಜಿ ಇಂಚಿನ ಒಂಜಿ ತಮಿಳ್ ಟೈಪ್ ಒಂಜಿ ಆಕ್ಟರ್ ಉಳ್ಳೇರು ಆ ಟೈಪ್ ಎಂಕ್ಲೆಗ್ ಅವಾಗ ಪೋಟ್ರೆ ಒಂದಿತ್ತು ನ್ಯಾ ಪನ್ನೊಂದು 2012 ಪೂರ ಅರ್ಜುನ್ ಬಚ್ಚಿನ ಅಂಚಿನ ಟೈಮ್ ಅಪಾಗ ಸೊ ಆ ಟೈಮ್ ಅಡಿ ಇಂಕ ಅವು ಮಸ್ತ್ ಪ್ರವೋಕ್ ಮಲ್ತೊಂದಿತ್ತು ಯಾನ್ ದಾದ ಮಲ್ತ ಯಾನ್ ಓಲ್ ಬೇಲೆ ಮಲ್ತೊಂದಿತ್ತ ಅಲ್ಪ ನಿತಿನ್ ಶೆಟ್ರ್ ಪನ್ಪುನ ಒಂಜಿ ಜನ ಇತ್ತರಿ ಯಾರು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಲೈಟ್ ಪ್ರೊಡ್ಯೂಸರ್ ಅನ್ನಕಲ್ನ ಟೀಮ್ ಅಕಲ್ನ ಸೊ ಆರೆನ್ನ ಸ್ಟಾಫ್ ಆದಿತ್ತಿನಾರ ಅಪಾಗ ಓಕೆ ಸೊ he knew what I was into ಬಂಡ ಎಂಕ್ ಒಂದೆಟ್ಟ ಇಂಟ್ರೆಸ್ಟ್ ಜಾಸ್ತಿ ಯಾನ್ ಕತೆ ಬರೆಪುನು ಯಾನ್ ಎಲ್ಲೆಲ್ಲಿ ಶಾರ್ಟ್ ಫಿಲ್ಮ್ಸ್ ಕತೆ ಬರೆಪುನು ನಿತಿನ್ ಗಣಪತಿ ಅಪ್ಪಗ ಆರು ಕುಲ ಒಂದು ಕತೆ ಬರೆಪುನಿ ಅವೇ ದೇವರನ್ನ ಇದ್ರ ಬುಕ್ ಇದು ಐಟು ಓ ಮುಂದೆ ಬರೆದ ಆರ್ಯನ್ ಪನ್ಪುನ ಕತೆ ನಾರ್ ಬರೆಪುನು ಏನ್ ಆಕ್ಸಿಡೆಂಟ್ ಇಜ್ಜಿ ಎಂಕ್ ಹೋದ್ರೆ ಅಪ್ಪಜಿ ಮೆಡಿಕಲ್ ತಗೊಳ್ಳ ತೊಜಿಪೋಡು ಓದಲಿ ಐಕ ಹಾರು ಬರೆಪುನು ಅವೇ ಆರು ಬರೆದು ಇಂಕ್ಲೊಂದು ಫಿಲ್ಮ್ ಮಲ್ಪ ಶಾರ್ಟ್ ಫಿಲ್ಮ್ ಮಲ್ಪ ಡಿಸೈಡ್ ಮಲ್ಪ ನಂಗೆ ಆರು ಸುಹಾನ್ ಡಪನ್ ನಿಂಬರಿಗೆ ಇಂಟ್ರೆಸ್ಟ್ ಎಡ್ಡೆ ಎಂಚ ಫಿಲ್ಮ್ ಒಂದು ಮೊಟ್ಟೆ ಕತೆ ಅವಾಗ ಸುಹಾನ್ ರಂಗ್ ಮಲ್ತಿತ್ತೇರು ರಂಗ್ ನನ್ನ ಮೋಸ್ಟ್ ಫೇವ್ರೇಟ್ ಫಿಲ್ಮ್ ಅಪ್ಪಾಗ ಸೊ ಎಂಕ್ ಆರು ಸುಹಾನ್ ಡಪನ್ ದಿತ್ತೇರು ಆ ಟೈಮ್ ಮುಟ್ಟಿದ ಅದನ್ನು ಪ್ರಜ್ವಲ್ ಹತ್ತವರ ಪನ್ಪುನ ರಂಬರ್ ರೊಟ್ಟಿ ಪನ್ಪುನ ಒಂಜಿ ಫಿಲ್ಮ್ ಅಲ್ಲಿ ತಂದಿದ್ದಾರೆ ಐತ ಒಂಜಿ ನೆಗೆಟಿವ್ ಕ್ಯಾರೆಕ್ಟರ್ ಲಾಸ್ಟ್ ಮೂಮೆಂಟ್ ಆರು ಪರ್ಫಾರ್ಮ್ ಮಲ್ಪರ ಆ ಒಂದೆ ಅವು ಆರು ಮುತ್ತುಡು ಹಿಡಿತಾರೆ ಪ್ರಜ್ವಲ್ನ ಮುತ್ತುಡು ಹಿಡಿತಿನಾರ ಅವರಿಗೆ ಸೊ ಪರ್ಫಾರ್ಮ್ ಅಲ್ಲಿ ಬಂದು ಗೊತ್ತಿದ್ದು ಅವ್ರಿಗೆ ಫೋನ್ ಮಾಡ್ತಿದ್ದು ಇಂಚೆ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪರ ಸರ್ ಎಂದು ಕೂಡ ಕೇಂಡೇರು ಓಕೆ ಯಾನ್ ಬಂಡ ಮಲ್ಪ ಬಂಡ ಹೆಂಗ್ ಗೊತ್ತು ಜೊತೆ ಅಪ್ಪ ದಾಲ ಗೊತ್ತು ಮಲ್ಪ ಬಂಡ ಅಂಚೆ ಫಸ್ಟ್ ಫಿಲ್ಮ್ ತುಳು ಫಿಲ್ಮ್ ರಂಬರ್ ರೊಟ್ಟಿ ನಾನು ವಿಲನ್ ಕ್ಯಾರೆಕ್ಟರ್ ಮಲ್ದಿನ ಫೈಟ್ ಜವನೇ ಪ್ರಜೆಪಲ ಮೇಲಿಕಲ್ಲ ಫೈಟ್ ಐಡ್ದು ಬೊಕ್ಕ ಏನ್ ಸುಹಾನ್ ತಿಕ್ಕಿನಿ ಸುಹಾನ್ ಏನೋ ಪೋದಿ ಅನ್ ಸುಹಾಂಡ ಪಾತಿರ್ದು ಇಂಕುಲ ಥಾಟ್ ಶೇರ್ ಆಂಡ್ ಸುಹಾನ್ಗೆ ಮಸ್ತ್ ಖುಷಿ ಆಂಡ್ ಎನ್ನೊಟ್ಟಿಗೆ ಒಂಜಿ ಪಂಡ ಇಂಬೆರೆಗೆ ಒಂಚೂರು ಫಿಲ್ಮದ ಒಂಜಿ ಗಂಧ ಗಾಳಿ ಗೊತ್ತುಂಡು ಪನ್ಪುನ ಒಂಜಿ ಯಾರಿಗೆ ಗೊತ್ತಾಂಡ್ ಎಂಕ್ ಸೊ ಈ ಸಜೆಸ್ಟೆಡ್ ಮೀ ಟು ಕಮ್ ಟು ಆಡಿಷನ್ ಅವೇ ಒಂದು ಮೊಟ್ಟೆ ಕತೆ ಫಿಲ್ಮದ ಆಡಿಷನ್ ಒಂದಿತ್ತು ಅಂಡ್ ಹಿ ವಾಸ್ ಅಬೌಟ್ ಟು ಪ್ರೊಡ್ಯೂಸ್ ದ ಫಿಲ್ಮ್ ಅವೇ ಸೊ ಆ ಆಡಿಷನ್ ಬರ್ಬಂಡಿರ ಆಡಿಷನ್ ಬನ್ನ ಕೈಕಾರು ನಡಗರ ಸ್ಟಾರ್ಟ್ ಅಂಡ್ ಆಕ್ಟಿಂಗ್ ಆಲ್ರೆಡಿ ಬಟ್ ಇಂಕ್ಲೆಗ್ ಆಡಿಷನ್ ಬಂದ್ಬಿನ ಕಾನ್ಸೆಪ್ಟ್ ಇಜ್ಜಂಡ ತಾತ್ನೆಟ್ಟ ಕರೆಕ್ಟ್ ಸೊ ಎಂಕ್ ಎಂಚ ಪರ್ಫಾರ್ಮ್ ಮಲ್ಪುನ ದಾದ ಐಡಿಯಾ ಎಂಕ್ ನಾಲೆಜ್ ಇಜ್ಜಿ ಗೊತ್ತಾಂಡೆ ಸೊ ಯಾನ್ ತಪ್ಪೈನಿ ಯಾನ್ ಆಡಿಷನ್ಗೆ ಬರ್ಚೇ ಇಂದು ಬಂದು ಅವೇ ಐಡ್ದ ಬಗ್ಗೆ ಒಂಜಿ ದಿನ ಕಾರಣಾಂತರದ ಅರ್ನ ಆಫೀಸಿಗೆ ಪೋಡ ಅಂದ್ ಏರ್ನ ನಮ್ಮ ಸುಹಾನ್ ಪ್ರಸಾದ್ ಆಫೀಸಿಗೆ ಪೋನಾಗ ಆಫೀಸ್ ಸುಹಾನ್ ಲಾಕ್ ಮಾಡ್ತಾರೆ ನಾನು ಲಾಕ್ ಮಾಡ್ತಿದ್ದು ಇದು ರಾಜನ್ ತಿಕ್ಕವೆ ಬಲ್ಲೆ ಜಸ್ಟ್ ತಿಕ್ಕವೆ ಬಲ್ಲೆ ಆತ ಇರು ಇಂಟ್ರೊಡ್ಯೂಸ್ ಮಲ್ಪೋಯ್ರೆ ನಂದು ಬಂಡೇರಿ ಅನ್ ಪೋಯೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ನ ಇಲ್ಲದ ಮಿತ್ತದ ಒಂಜಿ ಜಾಗೆ ಇಡಕಲು ವರ್ಕ್ಶಾಪ್ ಬಂದಿತ್ತಿನ ಜಾಗೆ ಅವು ಅಪ್ಪ ಗಾಡಿ ಹೋದೆ ನಾನು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಇಂಟ್ರೊಡ್ಯೂಸ್ ಮಾಡ್ತಿ ಕೊಡ್ಲೆ ಒಂಜಿ ಆಡಿಷನ್ ಕೊಡ್ಲೆ ಬಂದಿರು ಸುಹಾನ್ ಎಂಕ್ ದಾದ ಮಲ್ಪುನು ದಾದ ಯಾನೊಂಜಿ ಅಪ್ಪ ಒಂಜಿ ಎಲ್ಲಿ ಶಾರ್ಟ್ ಫಿಲ್ಮ್ ಅಲ್ದಿತ್ತ ಆ ಶಾರ್ಟ್ ಫಿಲ್ಮ್ ದಾದ ಡೈಲಾಗ್ ಉಂಡು ಅವನ್ ಭಯಂಕರ ಮಾಸ್ ಡೈಲಾಗ್ ಇನ್ನಿಕ್ಲ ನೆನಪುಂಡೆ ಅವು ಡೈಲಾಗ್ ಇದು ಮರ್ತು ಹೋಗ್ತುಂಡು ನೆನಪಿದ್ದಿಲ್ಲ ಮನ್ಪುಜಾನ ಸಾರಿ ಶಾರ್ಟ್ ಫಿಲ್ಮ್ ಅವು ಅಡಿಕ್ಟ್ ಎಂದು ಪನ್ಪನ ಶಾರ್ಟ್ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಎಂಕ್ಲ ಜನಕುಲು ಈ ಶೋ ಪುರ ತೂದಾಯಿ ಬೊಕ್ಕ ಇತ್ತೆ ನನಪು వచ్చి ನಲ್ಲ ಮಸ್ತ್ ಕ್ವೆಶ್ಚನ್ ಕೇಂದ್ರ ಸ್ಟಾರ್ಟ್ ಆಯ್ನ ಹತ್ರ ಬೊಕ್ಕ ಪುರ್ಸೊತ್ತು ಪುನಃ ನಿಕು ಲೈವರ ತೂಲೆ ಫಸ್ಟ್ ಅವಾಗ ಈ ತೂದು ಎನ್ವಾರ ಎಂಚಿನ ಬಾಲೆ ಮಾರಿ ಅಪ್ಪಾಗ ಅಂದ್ ಬಂದು ಇಜಿ ಬಹುಶಃ ಆನಿದ ಕಾಲಗೆ ಅವು ಅಪ್ಪಗದ ಟ್ರೆಂಡ್ ಅದು ಅಂಡ್ ಆಫ್ ಕೋರ್ಸ್ ಆ ಟೈಮ್ ಇರೇನ್ ಸುಹಾನ್ ಪ್ರಸಾದ್ ಇರೇನ್ ಪಿಕ್ ಮಾಡ್ತೀನಿ ಏತೋ ಜನ ಆಡಿಷನ್ ಪೋದು ಅಕ್ಲೆಗ್ ಆಪರ್ಚುನಿಟಿ ತಿಕ್ಕುಜಿ ಆತನಕುಲ್ ಫೇಲ್ ಆಪೇರು ಪಿರೋ ಬರ್ಪೇರು ಡಿಜೆಕ್ಟೆಡ್ ಅಕ್ಲೆಗ್ ಒಂಜಿ ಬೇಜಾರು ಬಟ್ ಇರ್ನ ಒಂಜಿ ಮಾತ್ರ ಸ್ಪೆಷಲ್ ಸ್ಟೋರಿ ಆಡಿಷನ್ ಪೋ ಅಂದೆ ಇರೇನೊಂಜಿ ಲೆತೊಂದು ಪೋದು ಆಡಿಷನ್ ಮಲ್ಪ ಇಲಕ ಕರೆಕ್ಟ್ ಬಂಡ ಇಂಕ್ ಸಿ ಮೋಸ್ಟ್ ಪ್ರಾಬಬ್ಲಿ ಇನಿಕ್ ದಾದ ಒಂಜಿ ಕ್ಯಾರೆಕ್ಟರ್ ಮಲ್ತದೆ ಯಾನ್ ದಾದ ದೇವರ ಇಂಕ ಒಂಜಿ ಸ್ಥಾನ ಪೊಸಿಷನ್ ಕೊಡ್ತಾರ ಆ ಕ್ಯಾರೆಕ್ಟರ್ಗೆ ಯಾನ್ ಬರೋಡಿತ್ತನ ದಾನ ಐಕೋಸ್ಕರ ಇಂಕ್ ಅಲ್ಪ ಪ್ಲೇಸ್ಮೆಂಟ್ ಆಯ್ನಿ ಸುಹಾನ್ ಪ್ರಸಾದ್ ಗಿ ಇನಿಯಕುಲು ಕೂಡ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ಪ ಬಿಗ್ಗೆಸ್ಟ್ ಮಲ್ಲ ಗ್ರಾಟಿಟ್ಯೂಡ್ ಸುಹಾನ್ ಪ್ರಸಾದ್ ಗೆ ನಾನು ಹಿಂದೆ ಕನತಿನಿ ಸುಹಾನ್ ಪ್ರಸಾದ್ ಒಂದು ಮೊಟ್ಟೆಯ ಕಥೆಯ ಮುಖಾಂತರ ಎಷ್ಟೊಂದು ಆರ್ಟಿಸ್ಟ್ ಗಳ ಕಥೆಯನ್ನ ಅದರ ಮುಖಾಂತರ ಬರೆದಿದ್ದಾರೆ ಅಂತ ನಾನು ಹೇಳಿದ್ರೆ ತಪ್ಪಾಗ್ಲಿಕ್ಕೆ ಬಂಡ ಒಂದು ಮೊಟ್ಟೆಯ ಕಥೆ ರಾಜ್ ಬಿ ಶೆಟ್ಟಿ
ಒಂದು ಮೊಟ್ಟೆಯ ಕಥೆಟ್ ಈರು ಅಂಡ್ ಆಫ್ ಕೋರ್ಸ್ ಒಂದು ಮೊಟ್ಟೆಯ ಕಥೆಟ್ ವಿನೀತ್ ಇಂಚ ಐಟ್ ಎಲ್ಲಿಯ ಕ್ಯಾರೆಕ್ಟರ್ ಜೆಪಿ ತುಮಿನಾಡ್ ಎಸ್ ಒಂದು ಮೊಟ್ಟೆ ಕಥೆ ಅರ್ಜುನ್ ಕಜೆ ಒಂದು ಮೊಟ್ಟೆ ಕಥೆ ಪ್ರಕಾಶ್ ತುಮಿನಾಡು ಆಡಿಷನ್ ಮಲ್ತಿರಾರು ಯಾನ್ ಆಡಿಷನ್ ಒಂಜಿ ಡೈಲಾಗ್ ಬಂಡೆ ಅರೆಗ ಆತ ಇಂಪ್ರೆಸ್ ಆಯ್ತು ಎಂಕೆ ಅಪಗನ್ ಪಂಡೆ ನಾನು ಇಂಪ್ರೆಸ್ ಮಲ್ತೆ ಅಂತ ಬಂದು ಅವು ಒಂತ ಸಮಯದ ಬೊಕ್ಕ ಬನ್ನಿ ಅವು ಸಾವ್ದಲಕ ಮಲ್ತಾರ ಅಪಾಗ ಆರ್ ಪಂಡೇರಿ ಯಾನೊಂಜಿ ಡೈಲಾಗ್ ಬರ್ಪ ಡೈಲಾಗ್ ನೀರು ಇರ್ನ ವರ್ಷ ಟ್ರೈ ಮಲ್ಪುಲೆ ಅಂತ ಬಂದೊಂದು ಡೈಲಾಗ್ ಕೊರಿಯರು ಯಾ ನಾವೇನೊಂಚೂರು ಓದಿ ಏನೊಂಚೂರು ಸಿಚುವೇಶನ್ ಪಂಡೇರು ಯಾ ನಾವೇನು ಎನ್ನ ವರ್ಷ ಪಂಡ ಬಡಿಯ ಆರ್ ಪಂಡೇರು ಒಂದು ಸೂಪರ್ ಆತನೊಂದು ಪಂಡೇರು ಒಂದು ಒಂಜಿ ಕೆಲಸ ಮಲ್ಪಗ ಎನ್ನ ಪುದರಪ್ಪ ಗುರು ಇತ್ತೀನಿ ಗುರು ಒಂಜಿ ಕೆಲಸ ಮಲ್ಪಗ ಈ ಫಿಲ್ಮ್ದ ಮಾತಾ ಕ್ಯಾರೆಕ್ಟರ್ದ ಕಾಸ್ಟಿಂಗ್ ಆತಂಡು ಒಂಜಿ ಕ್ಯಾರೆಕ್ಟರ್ಗೆ ಕಾಸ್ಟಿಂಗ್ ಬಾಕಿ ಉಂಡು ಬಟ್ ಐಕ್ ದಾಲ ಡೈಲಾಗ್ ಇಜ್ಜಿ ಆ ಕ್ಯಾರೆಕ್ಟರ್ನ ಈರ್ ಮಲ್ಪೊಲಿತ್ತನು ಬಟ್ ಈ ಮೂಲ ಎಡ್ಡೆ ಪರ್ಫಾರ್ಮ್ ಮಲ್ತೀನಿ ಹಿಡ್ದಾತ್ರ ಇರೇಗಿ ಯಾನು ಏರನ್ನ ಕಾಸ್ಟಿಂಗ್ ಆತಂಡು ಆಲ್ರೆಡಿ ಅರ್ನ ಡೈಲಾಗ್ ಇರೇಗಿ ರೀಪ್ಲೇಸ್ ಮಾಡ್ತದೆ ಈ ರಾವೇನು ಪನ್ಲೆ ಇರ್ನ ಎದುರು ಗರನ್ ಪಾಡುವೆ ಪಂಡೇರು ಆರ್ ಇರ್ನ ಅಪೋಸಿಟ್ ರಡ್ ಜನ ಇಂಗುಲ್ ಪಾತಿರುವ ಒಂಜಿ ಡೈಲಾಗ್ ಶೇರಿಂಗ್ ಉಂಡು ಮೊನೋಲಾಗ್ ಲಾಗ್ ಒಂಜಿ ಕಂಟಿನ್ಯೂಸ್ ಆನೊಂಜಿ ಪನೊಂದು ಪೋಪೆ ಒಂಜಿ ಗುರುಕುಲೆ ನಾನು ಪುಗರೊಂದು ಪೋಪೆ ಅವೇನು ಎದುರು ದರ್ಕೇನೊಂದು ಪೋಪೇರು ಓಕೆ ಸೊ ಅವೇನು ನಾನು ಪನ್ಪೆ ಬಂಗಾರ ಜನ ಅಂಚ ಇಂಚ ಪುರ ಪನ್ಪೆ ಅವೇ ಡೈಲಾಗ್ ಆ ರಾಣಿ ಕೊಡ್ತಿನ ಡೈಲಾಗ್ ಅವೇ ಫಿಲ್ಮ್ ಒಟ್ಲು ಒಪ್ಪುನು. ಇತ್ತೀಚೆಗೆ ನನ್ನ ಅಣ್ಣನ ಮಗನಿಗೆ ಮದುವೆ ಆಯ್ತು. ಮುಹೂರ್ತಕ್ಕೆ ಟೈಮ್ ಕೊಟ್ಟದ್ದು ಇವರು ಕರೆಕ್ಟ್ 10-17 ಟೈಮ್ ಕೊಟ್ಟಿದ್ರು. ಅವ ತಾಳಿ ಕಟ್ಟುವಾಗ 10:15. ಹೌದಾ? ಮತ್ತೆ ಒಂದು ಮೊಟ್ಟೆ ಕತೆ ಮಲ್ಪನಾಗ ಯಾನ್ ದಾದ ಮಲ್ತೆ ಅನ್ ಮಗುಲ್ನೊಟ್ಟಿಗೆ ಒಂಚೂರು ಜಲ್ಲಬ್ ಜಾಸ್ತಿ ಆಯ್ತು ಬೆಂಗಲ ಸ್ಟಾರ್ಟ್ ಆಯ ಡೈಲಿ ಅಡೆ ಪೋಪುನು ವಿಜಯಣ್ಣನ ಎಲ್ಲದಡೆ ಪೋಪುನಿ ಮಗುಲ್ನೊಟ್ಟಿಗೆ ಕುಲ್ಲು ಐತ ಪ್ರತೀಕ್ ಶೆಟ್ಟಿ ಪನ್ಪುನರ್ನ ನಮ್ಮ ಎಡಿಟರ್ನ ಇಲ್ಲಿ ಇರ್ತಂಡೆ ಅರ್ನೊಟ್ಟಿಗೆ ಪೋಪುನು ಅವ್ಳು ಕುಲ್ಲು ಮಗುಲ್ನ ಗ್ಯಾಂಗ್ ಹೇಳ್ತೀನಿ ಹಿಂಗ ಅವು ಇತ್ತಿದ್ದು ಫಿಲ್ಮ್ದ ಟುವರ್ಡ್ಸ್ ಲವ್ ನನ್ನಲ್ಲ ಜಾಸ್ತಿ ಯಾನ್ ದಾದ ಮಲ್ತೆ ಎನ್ನ ಕಂಪನಿ ಕ್ಲೋಸ್ ಆಂಡ್ ಎಂಗಲ ಕಂಪನಿ ಬೇತೆ ಕಂಪನಿ ಎಂಗಲ ದಾದ ಲಾಸ್ಟ್ ಕಂಪನಿ ಇತ್ತು ಅವು ಕ್ಲೋಸ್ ಮಾಡ್ತೀನಿ ಸೊ ಲಾಸ್ಟ್ ಮೂಮೆಂಟ್ ಅವು ಕ್ಲೋಸ್ ಆಂಡ್ ಕಂಪನಿ ಕ್ಲೋಸ್ ಆನಾಗ ಹಿಂಗೆ ಬೇತೆ ಜಾಬ್ ಆಫರ್ ಇತ್ತು ಬಟ್ ನಾವು ಕಂಪ್ಲೀಟ್ ಅವನು ಬಿಡ್ದು ಕಂಪ್ಲೀಟ್ ರಾಜ್ ನಕಲ್ನೊಟ್ಟಿಗೆ ಬೋದು ಕುಲ್ಯ ಪಂತಿ ಜನ ಬೇಲೆ ಬಿಡುತ್ತೆ ಅಂತ ಒಂತ ಸಮಯ ಬೇಕಾ ರಾಜ ಪಂಡೆ ಬೇಲೆ ಪುರ ಬಿಡುತ್ತೆ ಅದ ನಿಕಲ್ ನೆಟ್ಟು ಬೇಲೆ ಎತ್ತನ ಪನ್ಲೆ ಎಂದು ಬಂದು ಅಪ್ಪಾಗ ರಾಜ್ ಪಂಡೇರ್ ಇಂಗ್ ಶೂಟ್ ಬಂದುಲ್ಲ ಇದು ಟೆಕ್ನಿಷಿಯನ್ ಆದ ಅದನ್ನ ವರ್ಕ್ ಮಲ್ಪರ್ ಇಂಟ್ರೆಸ್ಟ್ ಇಂಕು ಯಾನ್ ಮಲ್ಪ ಬಂಡೆ ಅಂಚೆ ನಾನು ಆರ್ಟಿಸ್ಟ್ ಕೋಆರ್ಡಿನೇಟರ್ ಅದು ಒಂದು ಮೊಟ್ಟೆ ಕತೆ ಹಿಡ್ದೀನಿ. ಸೊ ನಾನು ಆರ್ಟಿಸ್ಟ್ ಕೋಆರ್ಡಿನೇಟರ್ ಅದು ಒಂದು ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತೀನಿ ಅವೇ ಕ್ಯಾರೆಕ್ಟರ್ ಪ್ಲೇ ಮಾಡ್ತೀನಿ ಹಿಡ್ದು ಯಾನು ರಿಷಬ್ ಶೆಟ್ಟಿನ ಕಣ್ಣಿಗೆ ಬೂರ್ನಿ ಆದ್ರೆ ನಾನು ಅವೇ ಒಂದು ಕ್ಯಾರೆಕ್ಟರ್ಗೋಸ್ಕರ ಈ ಎಂಕಲ್ನೊಟ್ಟಿಗೆಲ್ಲ ವರ್ಕ್ ಮಲ್ಪಲೆ ಬಂದು ಸರ್ಕಾರಿ ಐಟ್ ಪ್ಲೇಸ್ಮೆಂಟ್ ಮಾಡ್ತೀನಿ ನಾನು ಐಟ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ್ಲ ವರ್ಕ್ ಮಲ್ದೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಎಲ್ಲ ವರ್ಕ್ ಮಲ್ದೆ ಅಟ್ ದ ಸೇಮ್ ಟೈಮ್ ಒಂದು ಕ್ಯಾರೆಕ್ಟರ್ ಮಲ್ದೆ ರಾಘು ಪನ್ಪುನ ಏ ರಾಘು ಇವತ್ತೊಂದು ಕೊಲೆ ಮಾಡಿ ಅಂತಿರುವುದಾ? ಆಯ್ತು ಬದ್ದೆ ಆಗಿದಾಗ್ಲಿ ಇವತ್ತು ಐದು ಬೊಕ್ಕ ನಾನು ರಾಜ್ ಇರಗೆ ನಾಪಗೆ ಇಲ್ಲೇ ಕ್ಯಾರೆಕ್ಟರ್ ಕೊಡ್ತೆ ಇರಗೊಂಜಿ ಒಂಜಿ ಪ್ರಾಮಿನೆಂಟ್ ಕ್ಯಾರೆಕ್ಟರ್ ಕೊರ್ಪ ಇರ್ ಮಲ್ಪರ ಇರಗೊಂಜಿ ಅನ್ನ ಕಡಪುರ್ವೆ ಹೆಂಗ್ ಮೊಬೈಲ್ ರೆಕಾರ್ಡ್ ಮಲ್ತೆ ಕಡಪುರ್ಲಿ ಅಂತ ಪಂಡೇರು ದಟ್ ವಾಸ್ ಗರುಡ ಗಮನದ ಕರುಣಾಕರ ಪನ್ಪುನ ಒಂಜಿ ಕಾನ್ಸ್ಟೇಬಲ್ ನ ಕ್ಯಾರೆಕ್ಟರ್ ಯಾನು ರೆಕಾರ್ಡ್ ಮಲ್ತೆ ಕಡಪುರ ರಾಜ್ ಪಂಡೇರ್ ಇರೇ ಮಲ್ಪುಲಿ ಒಂದು ಪಂಡೇರ್. ಸೊ ಹೆಂಗ್ ಇನ್ನಿಕ್ಕೆಲ್ಲ ಎನ್ನ ಭಯಂಕರ ಫೇವರೇಟ್ ಕ್ಯಾರೆಕ್ಟರ್ ಪಂಡೆ ಗರುಡ ಗಮನದ ಆ ಒಂಜಿ ಕಾನ್ಸ್ಟೇಬಲ್ ನ ಕ್ಯಾರೆಕ್ಟರ್. ಹೇಳಿ ನಾನು ಎದೆ ತಟ್ಟದ ಪನ್ಪೆಯನ್ನು ದಟ್ ವಾಸ್ ನಾಟ್ ಮೀ ದಟ್ ವಾಸ್ ಕಂಪ್ಲೀಟ್ಲಿ ರಾಜ್ ಬಿ ಶೆಟ್ಟಿಸ್ ಎಫರ್ಟ್ ದಯಪಂಡ ಅವು ಇನಿಕೆ ತೂನಾಗ್ಲ ಯಾನ್ ಹತ್ತದ ಅನ್ಪೌಂಡು ದಯಪಂಡ ಅವು ರಾಜ್ ಆ ನಮ್ನೆ ಡಿಸೈನ್ ಮಲ್ದಾರ ಕ್ಯಾರೆಕ್ಟರ್ನ ಬಗ್ಗೆ ನಾನು ಆ ನಮ್ನೆ ಅವ್ನು ಪೋರ್ಟ್ರೇ ಮಲ್ಬರ್ ಹೆಲ್ಪ್ ಮಲ್ದೇರಿ ಹಿಂಗೆ ಓಕೆ ಅವು ಆಯ್ಬೇಕ ಬತ್ತೀನಿ ನನ್ನ ಲೈಫ್ ಕಾಂತಾರ ಲೀಲಕ ಬಂದಾಳೆ ಅವಳು ನಂಗೆ ಬೈಕ್ ಕಲಿಸ್ತಾಳಂತೆ ಅವಳು ಬಂದಿದ್ದು ಅವಳು ಟ್ರೈನಿಂಗ್ ಮುಗೀತಾ ಅಂತ ಮಾರೆ ಶುರುವಿಗೆ ಕೆಲಸ ಸಿಕ್ಕಿದ್ರೆ 1,000 ಸಂಬಳ ಎಂತ 1,000 ಸಂಬಳ 1,000 ಲೆಜೆಂಡರಿ ಕಾಂತಾರ ಅಡೆಗ್ ಬರೋಡು ನಾನಾಗ ಸೀತೆ ಒಂಜಿ ಆಕ್ಟರ್ ಆದ್ ಏರಾಣ್ಣ ಇಂಡಸ್ಟ್ರಿಗೆ ಬತ್ತಿ ಬೊಕ್ಕ ಅಕ್ಲೆಗ್ ಓಕೆ ನನ್ನ ಯಾನ್ ಒಂಜಿ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಮಂತೆ ನೆಕ್ಸ್ಟ್ ಯಾನ್ ಒಂಜಿ ಮೈನ್ ಕ್ಯಾರೆಕ್ಟರ್ ಮನ್ಪೋಡು ಹೀರೋ ಅವಾರ್ಡ್ ಒಂದುವೇ ಅಕ್ಕಲು ಒಂಜೊಂಜಿ ಸ್ಟೆಪ್ ದಿವನ್ ಪೋಪೇರು ಬಟ್ ಇನ್ನ ಒಂಜಿ ಜರ್ನಿ ತೂನಾಗ ಇರ್ ಬತ್ತಾರು ಒಂಜಿ ಕ್ಯಾರೆಕ್ಟರ್ ಮಲ್ತಾರೆ ಅವಾಯ್ ಬೊಕ್ಕ ಆರ್ಟಿಸ್ಟ್ ಕೋಆರ್ಡಿನೇಟರ್ ಆದ ಕೆಲಸ ಮಲ್ತಾರೆ ಬಂಡಾರೆ ದೆನ್ ಫ್ರಮ್ ದೇರ್ ಆನ್ವರ್ಡ್ಸ್ ಇರ್ಬೋದು ರೈಟರ್ ಆಯಾರ ಶುರು ಮಾಡ್ತಾರೆ. ಸೊ ಕಾಂತಾರಡ್ ಮೋಸ್ಟ್ ಆಫ್ ದೆಮ್ ಸಿ ಅ ಲಾಟ್ ಆಫ್ ಸ್ಕ್ರೀನ್ ಯುನೋ ಕ್ಯಾರೆಕ್ಟರ್ಸ್ ಆನ್ ದ ಸ್ಕ್ರೀನ್ ಐಟ ಮುಖಾಂತರ ಆ ಕ್ಯಾರೆಕ್ಟರ್ಸ್ ಇನಿ ಫೇಮಸ್ ಆಗ್ತಾನೆ ಬಟ್ ವಾಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಇಸ್ ರೈಟಿಂಗ್ ಫಾರ್ ಅ ಮೂವಿ. ಸೊ ಈರ್ ರೈಟರ್ ಆಯರ್ ಈ ಬೇತೆ ರೋಲ್ಸ್ ಪೋರ್ಟ್ರೇ ಮಲ್ಪರೆ ಶುರು ಮಾಡ್ತೀನಿ ಎಂಚ ಅಂಡ್ ಹೌ ಡಿಡ್ ಯು ಗೆಟ್ ಇನ್ ಟು ದ್ಯಾಟ್ ಅಂತ
ಮೋಸ್ಟ್ಲಿ ಹೆಂಗ್ ಗೊತ್ತು ಹೆಂಗ್ ಸ್ಕೂಲ್ ಹೆಂಗ್ ಒಂಜಿ ಎಸ್ಸೆ ಬರಲೆ ಬಂಡಲೆ ಅನ್ ಬರೆ ಉನ್ನಾಯಿ ಈ ರೆಕಾರ್ಡೆ ಬಂಡರ್ ಕಲ್ಪನೈಟ್ ಹುಷಾರಿಜ್ಜಿ ಇವನ್ ಇರ್ನ ಆಫೀಸ್ ಬೇಲೆ ಮಂತ್ನಾಗಲ್ಲ ಇರೆಗ್ ಬರೆಯರೆ ಒಂಜಿ ಗಣಪತಿನ ಕುಲ್ಲ ನಿತಿನ್ ಶೆಟ್ಟನ್ ಕುಲ್ಲ ಬರೆ ಪಾವಂದಿತ್ತಾರೆ ಎನಿಕ್ಲ ಬರೆ ಪೂಜಿ ಯಾನ್ ಲ್ಯಾಪ್ಟಾಪ್ ಟೈಪ್ ಮಲ್ಪುನು ಅವೆ ಯಾನ್ ಎನಿಕ್ಲ ಬರೆ ಪೂಜಿ ಯಾನ್ ಎಂಕೆ ಓದರ ಆಪು ಎಂಕ್ ಬೊಕ್ಕ ಯಾನ್ ದಾದ ಬರೀತಿರಿ ಯಾನ್ ಎಂದು ಬಂದ ಆಪುಣ ಎಂಕ್ ಗೊತ್ತಾಂಡೆ ಅಂಚ ಆಪುಣೆನ ಪರಿಸ್ಥಿತಿ ಸೊ ಎಂಕ್ ಅಪ್ಪಗ ಎಂಕ್ ಅವು ಎಂಚ ಬತ್ತನ ಎಂಕ್ಲ ಗೊತ್ತುಜ್ಜಿ ಎಂಕ್ ಆಕ್ಚುಲಿ ಹಿಂಗ್ ಗೊತ್ತುಜ್ಜಿ ಓಕೆ and I most probably I was made for films adana ಗೊತ್ತುಜ್ಜಿ of course you are made for films ದಾಯಪಂಡ ಎಂಕ್ ಅವು ಎಂಚ ಬತ್ತನ ಬಂದ ಐಡಿಯಾ ನಿಜ್ಜಿ ಎಂಕ್ ಯಾನ್ ಒಂಜಿ ಕತೆ ಯಾನ್ ಒಂದು ಮಟ್ಟ ಕತೆ ಟೈಮ್ ಓಡು ಒಂಜಿ ಕತೆ ಯಾನ್ ಎನ್ನದ ಬರೆದಿತ್ತ ಅವೇ ನಾನು ರಾಜ್ ನಕಲ್ಡ ಬಕ ಪ್ರವೀಣ್ ಶ್ರೀ ಅಂಡ ಬರ ಪನ್ನಾಗ ಕೊಲ್ಲು ಮಸ್ತ್ ಎಂಜಾಯ್ ಮಲ್ತಿತ್ತೇರು ಇನ್ನಿಕಲ ಕಥೆ ನೀನು ಕಂಪ್ಲೀಟ್ ಮಾಡಿ ಬರತ್ತಿಜಿ ಅವು ಈತ ವರ್ಷ ಆಗ್ಬೇಕು 2016 ಪನ್ಪುನೆ 15-16 ಇನ್ನಿಕಲ ಇನ್ನು ಕಂಪ್ಲೀಟ್ ಮಾಡಿ ಬರತ್ತಿಜಿ ಅಕ್ಕಲು ಅಪಗಾರ್ದ ಇಂಚೆಂಗ್ ಪ್ರೆಷರ್ ಐಕ್ಕಲ್ ನಿರ್ಪು ನಾಯ್ದು ಗಡಿ ಒಂದು ಪೇರೆ ಇಂಕ್ ಗೊತ್ತಾಂಡೆ ಈ ಬರೆ ಪೂಜಾ ಈ ಲತರ್ಜಿಕ್ ಈ ಲೇಜಿ ಇಂದು ಬಂದು ಇನ್ನಿಕಲ ಕಂಪ್ಲೀಟ್ ಮಾಡಿದೆ ಅಂಡ್ ಐದು ಬೊಕ್ಕ ಬತ್ತಿನ ಕಾಂತಾರನ ಕುಲ್ದು ಕಂಪ್ಲೀಟ್ ಮಾಡಿದೆ ಇಂಕುಲು ಐದು ಬತ್ತಿ ಬಂದ ಕೆಲವು 2-3 ಫಿಲ್ಮ್ ನಾನು ಕಂಪ್ಲೀಟ್ ಮಾಡಿದೆ ಮೇ ಬಿ ಅವು ಕತೆ ದಾದನಕ್ಕೆ ಏನೊಂದು ಡಿಮಾಂಡ್ ಇದು ಪೂರ ಆಯ್ ಬೊಕ್ಕ ನನ್ನ ನೆಕ್ಸ್ಟ್ 100% ಮಲ್ಪ that will be my first film ಫಸ್ಟ್ ಫಿಲ್ಮ್ ಅವೇ ಒಂಜಿ ಗ್ರ್ಯಾಂಡ್ ಎಂಟ್ರಿ ಬೋಡಿತ್ತು ಮೋಸ್ಟ್ಲಿ ಎಕ್ಸಾಕ್ಟ್ಲಿ if you would have done it that time only newcomer mantila kaatu itta ear maltina anchina onji film most probably to God bless as they ancha naan alpar janane ಅಪ್ಪಗೆ ಹಿಂಗೆ ರಿಷಬ್ ಸರ್ ರಾಜ್ ಪನೊಂದಿತ್ತೀರಿ ಈಜಾನ ಎಡ್ಡೆ ರೈಟರ್ ಬಟ್ ಮಸ್ತ್ ಲೇಸಿ ಇಂದು ಬಂದು ರಿಷಬ್ ಸರ್ ಪನೊಂದಿತ್ತೀರಿ ಯಾನ್ ರಿಷಬ್ ಸರ್ ಇಂಚನೇರು ಒಂಜಿ ಗರುಡ ಗಮನ ಟೈಮ್ ರೊಟ್ಟಿ ಕುಲ್ನಾಗೆ ಯಾನ್ ರಿಷಬ್ ಸರ್ ಒಂಜಿ ಒಂಜಿ ಕಾಲೇಜ್ ಆತಿನ ಒಂಜಿ ಎಂದು ಕೋಮು ಗಲಭೆ ಆಕ್ಚುಲಿ ಅವು ಅಪ್ಪಾಗ ಒಂಜಿ ಕೋಮು ಗಲಭೆ ಸೀಟ್ ಇದೆ ಕೋಮು ಗಲಭೆ ಆದಿತ್ತಂಡ ಐತ ಕೈತಲ್ಲಿ ಸೀಟ್ ಇದೆ ಒಂದು ಸ್ಟ್ರೈಕ್ ಅಂಡ್ ಇರಾಗ ಏನ್ ಪನ್ಪನು 2005 ತ ಪನ್ಪುನೆ ಜನಕುಲು ಲೆಕ್ಕ ಮಂತದ್ದು ಇನ್ನ ಪ್ರಾಯ ಐತೆ ಕಮೆಂಟ್ ಪುರ ಮಲ್ಪೇರೆ ಎನ್ನ ಪ್ರಾಯ ನಲ್ಪ ಮಾತ್ರಲ್ಲ ಪಂದು ಉಡ್ಪೆ ಇಟ್ ಇಸ್ ನಾಟ್ ಸೀಕ್ರೆಟ್ ಎನಿಮೋರ್ ಓಕೆ ಅರೆಗೆ ನಾವು ಸ್ಟೋರಿ ನರೇಟ್ ಮಲ್ತೆ ರಿಯಲ್ ಆತಿನಾನೆ ಅವು ನರೇಟ್ ಮಲ್ಪನಾಗ ಎಂಗುಲು ಒಂಚೂರು ಸಿನಿಮ್ಯಾಟಿಕ್ ಮಲ್ಪವನ್ ಅಂತ ಎಕ್ಸಾಜುರೇಟ್ ಮಲ್ತದ್ದು ಕಾಮಿಡಿಗೆ ನನ್ನ ಒಂಚೂರು ಮಸಾಲ ಪಾಡ್ದು ರಿಯಲ್ ಒಂಚೂರು ಎನಾಕ್ಟ್ ಮಲ್ತದ್ದು ಪರ್ಫಾರ್ಮ್ ಮಲ್ತು ಪ್ರಪನ್ನಾಗ ಆರು ತೆಲ್ತು ಬಂಜಿವೇನೆ ಓಕೆ ಅವೇ ಮೋಸ್ಟ್ಲಿ ಯಾರೇನು ಟ್ರಿಗರ್ ಮಲ್ದೆ ಯಾರ ಅಪ್ಪಗನೆ ಬಂದಿದ್ದೀರಿ ಈ ಎಡ್ಡೆ ಅವರೇಟರ್ ಈ ಎಡ್ಡೆ ಡೈರೆಕ್ಟರ್ ಅಪ್ಪ ಈ ಕತೆ ಬರಲ್ಲ ಈ ಲೇಜಿ ಮಲ್ಪೊಡ್ಚಿ ಇಂದು ಪುರ ಬಂದಿತ್ತೇರು ಅಂಚ ನಾನು ಲಾಕ್ಡೌನ್ ಟೈಮ್ ಸೆಕೆಂಡ್ ವೇವ್ ಲಾಕ್ಡೌನ್ ಟೈಮ್ ಅವ್ರು ಹೆಂಗೆ ಫೋನ್ ಮಲ್ತೇರು ಗುರು ಎಂಚ ಏನೊಂದು ಫಿಲ್ಮ್ ಅಂತಂದಲ್ಲ ನಮ್ಮ ಸೌತ್ ಕೆನಡಾದ ಸೈಡ್ ದನೆ ಫಿಲ್ಮ್ ಈ ಹಿಂಗೆ ರೈಟಿಂಗಿಗೆ ಬೋರ್ಡು ಹೆಂಗೆ ಕಂಪ್ಲೀಟ್ಲಿ ಲ್ಯಾಂಗ್ವೇಜ್ ಅವು ಒಂದು ಪೂರ ಮೇಯ್ನ್ ಅದು ತೂಯರ ಈ ಹೆಂಗೆ ಬೋರ್ಡ್ ಅಲ್ಪ ಅದು ಬಂಡೇರಿ ಅದು ಪಂಡೆ ಬರ್ಪ ಸರ್ ಬಂಡೆ ಬರ್ಪ ಅಂದು ಬಂದು ಆನ್ಲ ಲೆತ್ತದು ಮಸ್ತ್ ಟೈಮ್ ಹೆಂಗೆ ಪೋಯಾರ ಆತಿಜಿ ದಪ್ಪನ ಲಾಕ್ಡೌನ್ ಪಟ್ಟ ಸೆಜ್ಜೆಂಕುಳ್ಳ ಕಾಸು ಗೊತ್ತಾಂಡೆ ಸೀಂಟದು ಪ್ರಕಾಶ್ ನನ್ನ ಕ್ರೆಡಿಟ್ ಕಾರ್ಡ್ ಒಂಜಿತ್ತು ನಾವು ಲಾಕ್ಡೌನ್ ದುಂಬ ತಿಕ್ಕಿ ದಿನಾತ್ರಿ ಅವು ಸೀಂಟದು ಲಾಸ್ಟ್ಗೆ ಒಂಜಿ 50 ರೂಪಾಯಿ ನಿತ್ತಿ ನೈಟ್ ಅವೇ ಕಾಸಲೆಜ್ಜಿ ಮೆಟ್ಟಿ ಪೋಂಡ ಲಾಕ್ ಆಪೆನದ ನಪಗ ಕಾಸು ಕೊರ್ಪೆರು ಪನ್ಪುನಲ್ಲ ವಿಷಯ ಗೊತ್ತುಜ್ಜಿ ಗೊತ್ತಾಂಡೆ ಪೋಂಡ ಲಾಕ್ ಆಪೆನದ ಆಲ್ಟರ್ನೇಟಿವ್ ಬಂದಾಗನೆ ಒಂಜಿ ಡೌಟ್ ಎಕ್ಸಾಕ್ಟ್ಲಿ ಅಂಚಿನ ಟೈಮ್ ಓಡು 25,000 ರೂಪಾಯಿ ನನ್ನ ಅಕೌಂಟ್ಗೆ ಟ್ರಾನ್ಸ್ಫರ್ ಮಾಡ್ತದೆ ಗುರು ನಾನೆಲ್ಲ ಬರೋಲೆತ್ತ ಗ್ಯಾಂಡೇರಿ ಗೊತ್ತಾಂಡು ಬಾಜೆಲ್ಡು ಎರ್ಮಕ್ಕಲು ಒಂದು ಅಂಚೆ ಪಟ್ಟ ಪೋಯ್ನಿ ಯಾನು ಬರ್ಪ ಎಂದ ಬಂಡೆ ಪೋದು ಬಿಡಿ ಯಾನು ಹೋದ್ ಅಂಚೆ ರೈಟಿಂಗ್ ಪ್ರಾಸೆಸ್ ಸ್ಟಾರ್ಟ್ ಆಯ್ನಿ ಅವ್ಳು ರೈಟಿಂಗ್ ಬಂಡೆ ಇಟ್ ವಿಲ್ ಬಿ ಎ ಗ್ರೂಪ್ ಡಿಸ್ಕಷನ್ ಅವೇ ಪಂಡ ಇಂಕಲು ಕಾಂತಾರ ಟೈಮ್ ಮಾಡಿ ಯಾನು ರಿಷಬ್ ಸರ್ ಅನಿರುದ್ಧ್ ಮಹೇಶ್ ಶ್ಯಾಮ್ ಪ್ರಸಾದ್ ಬಕ ಪ್ರಕಾಶ್ ತುಮಿನಾಡು ಆರ್ಲ ಒನ್ ಆಫ್ ದ ರೈಟರ್ ಸೊ ಮಂಗುಲ ಗ್ರೂಪ್ ಡಿಸ್ಕಷನ್ ಮಲ್ಪ ಮೇನ್ಲಿ ಯಾನ್ ಅನಿ ಬೊಕ್ಕ ರಿಷಬ್ ಸರ್ ಗ್ರೂಪ್ ಡಿಸ್ಕಷನ್ ಮಲ್ಪ ಐಟ್ ಒಂಜಿ 5 ಐಡಿಯಾಸ್ ಬೌನ್ಸ್ ಮಲ್ತೊಂದುಪ್ಪ ಆ ಐಡಿಯಾಸ್ ಒಂದು ಶೇಪ್ ಅಪ್ ಅದು ಒಂಜಿ ಕಾಮನ್ ಗ್ರೌಂಡ್ ಬತ್ತದ ಅವೇನೊಂಜಿ ರೈಟಿಂಗ್ ಜಬ್ಡಾವ ಆ ಒಂಜಿ ಬೇಸಿಕ್ ಐಡಿಯಾದ ಮಿತ್ತು ಇಂಕುಲು ಮಸ್ತ್ ಬ್ರೈನ್ ಸ್ಟಾರ್ಮಿಂಗ್ ಮಲ್ಪ ಬಕ್ಕ ಅವು ಒಂಜಿ ಶೇಪ್ ಒಂಜಿ ಕರೆಕ್ಟ್ ಆಯ್ನ ಶೇಪ್ ಬರ್ಕೊಂಡು ಬಟ್ ನಿಮ್ಮ ಆನಗನೆ ಒಂಜಿ ಆತ ಒಪಿನಿಯನ್ಸ್ ದೆತ್ತೊಂದು ಮಸ್ತ್ ಎಂಕಲ್ನ ಅವೇ ಆಪುನ್ ಎಂಕಲ್ನ ರೈಟಿಂಗ್ ಅಂಚನೆ ರಿಷಬ್ ಸರ್ ರಿಫೈನ್ ಮಲ್ಪುನು ಅಂತತೆ ದಯಪಂಡ ಆರು ಮೇನ್ ಅದು ಐಡಿಯಾಸ್ ಬೌನ್ಸ್ ಮಲ್ಪೇರ್ ಇಂಕಲ ಐಡಿಯಾಸ್ ಇಂಚ ಪೋಂಡ ಇದು ಬೆಟರ್ ಅತ್ತೆ ಸರ್ ಇಂಚ ಬೆಟರ್ ಅತ್ತೆ ಸರ್ ಇಂಕಲ ಐಡಿಯಾ ಬೌನ್ಸ್ ಮಲ್ಪ ಐದು ಬಕ್ಕ ಎಂಕಲ್ ಒಂಜಿ ಡ್ರಾಫ್ಟ್ ಆಪುಂಡು ಆ ಡ್ರಾಫ್ಟ್ ಆಯ್ಬೇಕು ಐತ ಮಿತ್ ಸ್ಕ್ರೀನ್ ಪ್ಲೇ ಕೊಲ್ವಾ ಡೈಲಾಗ್ಸ್ ಕೊಲ್ವಾ ಸೊ ಬೇಸಿಕ್ಲಿ ಎಂಕುಲೆ ಡೈಲಾಗ್ ಬರಿಪುನು ಇಂಕುಲೆ ಸ್ಕ್ರೀನ್ ಪ್ಲೇ ಬರಿಪುನು ಐಕ್ ಬೇತೆ ಜನ ಇಜ್ಜೇರು ಐಟ್ ಅವೇ ಸೊ ಒಂದು ಪ್ರತಿನಿತ್ಯದ ಬೇಲೆ ನಮ್ಮ ಓಕೆ ಇಂಚ ಇಂಕಲ ಬೇಲೆ ಒಂದಿತ್ತೀನಿ ಕಾಂತಾರಡ್ ಆಂಡ್ ಅವು ಫೈನಲ್ ಡ್ರಾಫ್ಟ್ ಒಂದು ಆನಾಗನೇ ಇರಾಗ ಒಂಜಿ 3-4 ಫಸ್ಟ್ ಕಾಂತಾರದ ಮನದಲ್ಲಿ 3-4 ತಿಂಗಳು ದೆತ್ತೋ ನೋಡು ಆಂಡ್ ಫೈನಲ್ ಡ್ರಾಫ್ಟ್ ಆಯ್ಬೇಕ ಬಕ್ಕ ಒಂಜಿ 10 ವರ್ಷ ಆಪುಂಡವು ಓಕೆ ದಯಪಂಡ ಮಸ್ತ್ ಜನಕ್ಕೆ ನರೇಟ್ ಮಲ್ಪ ಅಪ್ಪಾಗ ನರೇಟ್ ಮಲ್ಪನಾಗ ಎಂಚ ರೆಸ್ಪಾಂಡ್ ಮಲ್ಪ ಇರ್ತುಪ್ಪ ಆ ರೆಸ್ಪಾನ್ಸ್ ಮಿತ್ ಇಂಕುಲ್ ಚೇಂಜ್ ಆವಂದು ಬಪ್ಪುಂಡು ಸ್ಕ್ರಿಪ್ಟ್ ಬಟ್ ಇಕ್ಲೆಗ್ ಅಪ್ಪಾಗ ಐಡಿಯಾ ಇತ್ತನ ಐತ ಇನಿಕ್ ಕಾಂತಾರ ಅಂದ್ ಪಂಡ ಐಕ ಎಕ್ಸ್ಪ್ಲನೇಷನ್ ಕೊರೋಡುಂದೆ ಇಜ್ಜಿ ನಾಟ್ ಜಸ್ಟ್ ಹಿಯರ್
ಅವು ಬಹುಶಃ ಇಡೀ ವರ್ಲ್ಡ್ ವೈಡ್ ಓಲ್ ಪಂಡಲ ಕಾಂತಾರ ಅಂತ ಪನ್ನಗನೆ ಇರ್ನ ಉಲ ಹಿಡ್ದು ಒಂಜಿ ಪ್ರೌಡ್ನೆಸ್ ಬರ್ಪುಂಡು ನಿಖುಲ್ ಅಪ್ಪಗ ಈತ ಡಿಸ್ಕಷನ್ ಮಲ್ತೊಂದುಪ್ಪುನಾಗ ಅಂಡ್ ಫಸ್ಟ್ ಒಪಿನಿಯನ್ಸ್ ದೆತ್ತೊಂದುಪ್ಪುನಾಗ ನಿಖುಲ್ ಐಡಿಯಾ ಇತ್ತು ನಾ ಕಾಂತಾರ ಇಂಚ ಆಪುಂಡು ಬೇಸಿಕ್ಲಿ ನಾನು ಒಂದು ಮೊಟ್ಟೆ ಕತೆ ಮಲ್ಪುನಾಗ ಎಂಕ್ ಈ ಫಿಲ್ಮ್ ಫ್ಲಾಪ್ ಒಂದು ಏಪಲ್ ಅನ್ಪತಿಜ್ಜಿ ಅವೇ ಪಂಡ ಆಪಾಗ ಹಿಂಗೆ ಗೊತ್ತಿಜ್ಜಿ ಫ್ಲಾಪ್ ಹಿಟ್ಟದ ಕಾನ್ಸೆಪ್ಟೇ ಗೊತ್ತಿಜ್ಜಿ ಮೋಸ್ಟ್ ಪ್ರಾಬಬ್ಲಿ ಹಿಂಗೊಂದು ಫ್ಲಾಪ್ ಅಂಚ ಅನ್ಪತಿಜ್ಜಿ ಒಂದು ಫಿಲ್ಮ್ ಅಡ್ಡ ಜನಗಳು ತೂಪೇರು ಪಾಸಿಟಿವ್ ಮೈಂಡ್ ಸೆಟ್ ಓಕೆ ಸರ್ಕಾರಿ ಮಲ್ಪನಾಗಲ ಸೇಮ್ ಮೈಂಡ್ ಸೆಟ್ ಈ ಅಪ್ಪಾಗ ಹೆಂಗೆ ಹಿಟ್ ಫ್ಲಾಪ್ ಗೊತ್ತಿತ್ತಂಡು ಹೆಂಗೆ ಏಪಲ್ ಈ ಫಿಲ್ಮ್ ಫ್ಲಾಪ್ ಪನ್ಪುನ ಮೈಂಡ್ ಇಡ್ಲ ಬೈಜಿ ಗೊತ್ತಾಂಡೆ ಅವ್ ಹಿಟ್ ಅವೇ ನೆಕ್ಸ್ಟ್ ಮಲ್ದಿನಿ ಯಾನ್ ಗರುಡ ಗಮನ ಅಪ್ಪಗೆಲ್ಲ ಹಿಂಗೆ ಬೈಜ್ಜಿ ದಯಪಂಡ ಆಯ್ತು ಫೂಟೇಜಸ್ ತೂನಾಗ ಪೂರ ಹಿಂಗೆ 100% ಗೊತ್ತಿತ್ತು ನೀ ಫಿಲ್ಮ್ ವರ್ಕ್ ಆಪುಂಡು ಬಂದು ನೆಕ್ಸ್ಟ್ ಬೈದಿನಿ ಕಾಂತಾರ ಅಪ್ಪಗನೆ ನನ್ನ ಫ್ರೆಂಡ್ಸ್ ನಕಲ್ಡ ಪಂಡ ಅರ್ಜುನ್ ನಕಲ್ಡ ಸಂದೀಪ್ ನಕಲ್ಡ ಅಕಲ್ಡ ಪೂರ ಬತ್ತ ಪಂತೇನ್ ಒಂದು ಫಿಲ್ಮ್ ತೂಲ ಭಯಂಕರ ಮಲ್ಲ ಹಿಟ್ ಆಪುಂಡು ಒಂದು ಬಂದು ಅಂಡೆ ಅವಾದ ಫಿಲ್ಮ್ ರಿಲೀಸ್ ಆದ ಫಸ್ಟ್ ಸೆಕೆಂಡ್ ಡೇ ಹಿಡಿದು ಫಿಲ್ಮು ಇರಾಗಿ ಬ್ಲಾಕ್ ಬಾಸ್ಟರ್ ಬಟ್ ಆ ನಮ್ನದ ಹಿಟ್ ಅಂತ ಹೆಂಗೆ ಗೊತ್ತಿದ್ದ ಅಂಡೆ ಬಟ್ ಬೇಸಿಕ್ಲಿ ಒಂದು ಹಿಟ್ ಮಲ್ಲ ಕನ್ನಡ ಒಂದು 100 crores ಫಿಲ್ಮ್ ಆಪುಂಡು ಒಂದು ಪನ್ಪುನ ಒಂಜಿ ಐಡಿಯಾ ಇತ್ತಂಡು ಹೆಂಗೆ ಇತ್ತಂಡು ಯಾನ್ ಪಂತ್ಯಾನ್ ಅವೇನು ಓಪನ್ ಅಲ್ಲ ಅವೇ ಅಂಡವು ಬೊಕ್ಕ ಪೋಯಿನ ರೀತಿ ಬೊಕ್ಕ ಕ್ರೋರ್ಸ್ ಇನಿಕ್ಲ ಲೆಕ್ಕ ಮಲ್ಪರ ನನ ಬರ್ಪುನ ಐತ ಸೀಕ್ವೆಲ್ಸ್ ಪ್ರೀಕ್ವೆಲ್ ಸೀಕ್ವೆಲ್ ಪೂರ ಬರೊಂದುಂಡು ಆ ಪುದರಡ್ ಬರ್ಪುನ ಚಿತ್ರ ದುಂಬುದ ಸಿನಿಮಾಗ್ಲ ಅವೇ ಪವರ್ ಉಂಡೊಂದು ಎಂಕ್ಲೆ 100 ಡೆಫಿನೆಟ್ಲಿ ಉಂಡು ಅವು ದಯಪಂಡ ಸಿ ಒಂಜೊಂದು ಈತ ಎಂಕ್ ಕಾಂತಾರ ಚಾಪ್ಟರ್ 1 ಮಲ್ಪನಾಗ ಇಟ್ ವಾಸ್ ಬೇತೆನ ಐಡಿಯಾ ಒಂಜಿ ಬೇತೆನ ಒಂದು ಸಪರೇಟ್ ಫಿಲ್ಮ್ ಲಾಗ ಟ್ರೀಟ್ ಮಲ್ದಿ ನಾವು ಐ ಕಾಂತಾರಕ್ಕೆ ಸಂಬಂಧಪಟ್ಟಿದ್ದನ ಫಿಲ್ಮ್ ಒಂದು ಬಂದು ಎಂಕುಲು ಏನದು ಬರೀತಿದ್ದ ಐಕೋಸ್ಕರ ಪ್ರೆಷರ್ ಎಲ್ಲ ಜೊತೆಜ ಆ ಒಂಜಿ ಸಪರೇಟ್ ಫಿಲ್ಮ್ ಪನ್ಪುನ ಒಂಜಿ ಉದ್ದೇಶ ಅವೇನು ಬೇತೆ ರೀತಿಯ ಟ್ರೀಟ್ ಮಲ್ದಿನಿ ಸೊ ನೆಕ್ಸ್ಟ್ ಬರ್ಪುನಂಚಿನ ಐಕ್ ಬರ್ಪುನಂಚಿನ ಯೋಗ ಭಾಗ್ಯ ಇತ್ತಂಡ ಅವು ಎಂಕುಲು ಅವೇನು ಫೋರ್ಸ್ ಮಲ್ಪುಜ ಆ ಫಿಲ್ಮ್ ಉನ್ಲ ಐಕ್ ಬರ್ಪುನಂಚಿನ ಯೋಗ ಭಾಗ್ಯ ಇತ್ತಂಡ ಅವು ಬತ್ತೆ ಬರ್ಪುಂಡು ಅವುಲ ಇರಗೆ ಬೇತೆನೆ ಎಪ್ಪುಡು ಸೊ ಇರ್ ಪನ್ನ ಲಾಸ್ಟ್ ಲೈನ್ ಐಕ್ ಬರ್ಪುನಂಚಿತ್ತಿನ ಯೋಗ ಭಾಗ್ಯ ಇತ್ತನಂದಾಂಡ ಖಂಡಿತವಾದ್ಲ ಬರ್ಪುಂಡು ಪಂಡರ್ ಸೊ ಐಕ್ ಒಂಜಿ ಮಲ್ಲ ಪ್ರೂಫ್ ಒಂದು ಪಂಡ ಈತ್ ಮಾತ ಸಿನಿಮಾದ ಪುದರ್ ಪಂಡರ್ ಈ ಸಿನಿಮಾದ ಪುದರ್ ನಮಕ್ ಮಾತಾಡಗ್ಲ ಇನಿಕ್ಲ ನಮ್ಮ ಮೈಂಡ್ ಅವ್ ಅಂಚನೆ ಸ್ಟ್ರಾಂಗ್ ಅದುಂಡು ಬಟ್ ವಾಟ್ ಸ್ಟ್ಯಾಂಡ್ಸ್ ಔಟ್ ಇಸ್ ಯೋಗ ಭಾಗ್ಯ ಇತ್ತನಂದಾಂಡ ಆ ಸಿನಿಮಾ ಎಲ್ಲೆ ಬಜೆಟ್ ಅದುಪ್ಪಡು ಅತನ ಆ ಸಿನಿಮಾ ಮಲ್ಲ ಆಕ್ಟರ್ಸ್ ಉಪ್ಪಂದ ಒಪ್ಪಡು ಆ್ಯಂಡ್ ಆ ಸಿನಿಮಾಗೆ ಅಂಚಿನ ಪ್ರಮೋಷನ್ ಉಪ್ಪಂದ ಇಚ್ಚಿಂದಾಡಲ್ಲ ದಟ್ ಕ್ಯಾನ್ ಬಿ ಅ ಸೂ ಫ್ರಮ್ ಸೊ ಪೂರ ಇಟ್ಲಿತ್ತ ಸ್ಟ್ಯಾಂಡ್ ಔಟ್ ಆಪನ್ ಇನ್ನ ಲೈಫ್ ಸೂ ಫ್ರಮ್ ಸೋ ಇವರು ನಮ್ಮೂರಿನ ರವಿ ಅಣ್ಣ. ನಿನ್ನ ಮಗುವ ಸವಿತಾ? ಸರಿತಾ. ಹೆಣ್ಣು ಮಗುವ? ನಾನು ಸರಿತಾ ರವಣ್ಣ. ಆ ರವಿ ಅಣ್ಣ ಪನ್ಪುನ ಚಿತ್ತಿನ ಕ್ಯಾರೆಕ್ಟರ್ ಎನ್ನಕಡೆ ಏನು ಪರೋಡೊಂದಿತ್ತೆ ಈಗ ಆಕ್ಚುಲಿ ನೆಟ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಪಿರೌಡ್ ಕುಲೊಂದು ಒಂಜಿ 2-wheeler ಜಾಗೆಲ್ಲ ಇಜ್ಜಂಡಿ ಇರೆಗೆ ಐಡ್ದ ಬೊಕ್ಕ ನೆಕ್ಸ್ಟ್ ಇರ್ನಾನೆ ಒಂಜಿ ಸ್ವಂತ ಸ್ಕೂಟರ್ ಇರ್ ಒರಿಯನೆ ಪೋಂದಿತ್ತಾರೆ ಬೊಕ್ಕ ಪಿರೌಡ್ ಲಾಸ್ಟ್ಗೆ ಬಾರಿ ಹೆಸಿಟೇಷನ್ ಕುಲ್ಲಾರಿ ಇನಿ ಫೈನಲಿ ಬರ್ತದ Mercedes-Benz ಎನ್ನೊಟ್ಟಿಗೆ ಕುಲ್ದಾರ ಒಬ್ಬತೆ ಒಂಜಿ ಭಾಗ್ಯ ಯಾ ಸೊ ಇತ್ತೆ ರವಿ ಅಣ್ಣೆ ಒಂದು ಎನ್ನ ಪ್ರಕಾರ ಇರಕ್ಕೆ ಕೊಡ್ತೀನಿ ಚಿತ್ತಿನ ಒಂಜಿ ಹೊಸತ್ ಐಡೆಂಟಿಟಿ ಗೇನ್ ಸೋ ಮಚ್ ಎಂಕ್ ಅವೇನ್ ಗೇನ್ ಮಲ್ಪರೆ ಬಿಗ್ಗೆಸ್ಟ್ ಎಂಕ್ ಏನನ್ನ ಐಕ್ ಉಂತಾದಿನ ಜೆಪಿ ತುಮಿ ನಡುವಂತನ ವ್ಯಕ್ತಿ ಓಕೆ ಮಾತಾರ್ಲ ಐತೆ ರಾಜ್ ಏನನ್ನ ಕಂತೆರ್ ರಿಷಬ್ ಏನನ್ನ ದುಂಬುಕೊನೆಯರು ರಾಜ್ ಪಿರನನ್ ಪುಗೇಳಿದಿರ್ತ ದುಂಬುಕೊನೆ ಅಲ್ಪರ್ದ ರಿಷಬ್ ಅರ್ನ ಪುಗೇಳಿದಿರ್ತ ದುಂಬುಕೊನೆಯರು ಐಡ್ದ ಬೊಕ್ಕ ಬತ್ತಿನಾರ್ ಜೆಪಿ ಆರ್ 2019 ನರೇಟ ಮಲ್ಪನಾಗ ಈ ಕ್ಯಾರೆಕ್ಟರ್ ರವಿಯನ್ನ ನೀರೇ ಮಲ್ಪನ ಬಂದು 2024 ಎನ್ನನೇ ಮಲ್ಪದಿನಾರ್ ಸೊ ಅವು ಬಿಗ್ಗೆಸ್ಟ್ ಎನ್ನ ಸಕ್ಸಸ್ ಬಿಗ್ಗೆಸ್ಟ್ ಆತ್ ಟೈಮ್ ಉಡ್ಲ ಆರ ಚೇಂಜ್ ಮಲ್ದಿಜೆ ಕೆಪ್ಟ್ ಅಪ್ ದಟ್ ಪ್ರಾಮಿಸ್ ಚೇಂಜ್ ಮಲ್ದಿಜೆರ ಮಾತ್ರ ತೀರ್ಲ ಐಡ್ ಬೊಕ್ಕಲ್ಲ ಇಲ್ಲ ಜೆಪಿ ಫಸ್ಟ್ ಟೈಮ್ ಅಂತಂದುಲ್ಲೇರ್ ಪನ್ನಾಗ ಯಾನ್ ಕಾಂತಾರ ಮಲ್ತದೆ ಒಂದು ಮೊಟ್ಟೆ ಕತೆ ಮಲ್ತದೆ ಏನ್ GGVV ಮಲ್ತದೆ ಇನಿಕ್ ಯಾನ್ ರೈಟರ್ ಆತೆ ಪಂಡದ ಈರ್ಲ ಪಿರೋ ಯು ಸ್ಟಕ್ ಟು ದಟ್ ಬಿಕಾಸ್ ಐ ನ್ಯೂ ವಾಟ್ ದ ಫಿಲ್ಮ್ ವಾಸ್ 2019 ಇರ್ಬೋಡಂಡೆ ಇತ್ತಲಕ್ಕೆ ಏನ್ಲೆ ಜೆಪಿಡ 2019 ಆರ್ ಏಪ ಸ್ಕ್ರಿಪ್ಟ್ ಬಂತಾರೆ ಪಂತೆ ಒಂದು ಬ್ಲಾಕ್ ಬಸ್ಟರ್ ಇಟ್ಟು ಫಿಲ್ಮ್ ಒಂದು ಬಂದು ಏನ್ ಅಪ್ಪಗನೆ ಬಂತೆ ಅವೇ ಅಂಡ್ ಐ ವಾಸ್ ವೆರಿ ಶೂರ್ ಒಂದು ಫಿಲ್ಮ್ ಬ್ಲಾಕ್ ಬಸ್ಟರ್ ಇಟ್ಟಂಡ ಅಂಡ ರವಿಯಣ್ಣ ಅನ್ಕೊಂಡ ಕ್ಯಾರೆಕ್ಟರ್ ಗ್ಯಾರಂಟಿ ಮೇನ್ ಸ್ಟ್ರೀಮ್ ರೈಸುಲ ಕ್ಯಾರೆಕ್ಟರ್ ಗೊತ್ತಿತ್ತು ನಂಗೆ 2019 ಆರ್ ಪನ್ನಗನೆ ಇಂಕುಲು ಆ ಲೆವೆಲ್ ತೆಲ್ತಿದ್ದ ಬಂದ ಇನ್ನಿದಾದ ಆಡಿಯನ್ಸ್ ತೆಲ್ತಿದೆ 2025 ಫಿಲ್ಮ್ ಬಂದಾಗ ಅವೇ ಲೆವೆಲ್ ತೆಲ್ತಿದ್ದ ಪ್ರತಿ ವರ್ಷ ಸ್ಟೋರಿನ ಇಂಪ್ರೂವೈಸ್ ಮಾಡ್ತಾ ನರೇಟ್ ಮಾಡ್ತೊಂದಿದ್ದಾರೆ ಪ್ರತಿ ವರ್ಷ ಸೇಮ್ ತೆಲ್ತೊಂದಿತ್ತ ಇಂಕುಲು ದಟ್ಸ್ ಹೌ ಇಸ್ ಇಟ್ ಪಾಸಿಬಲ್ ಎನ್ಕೇನು ಒಂಜಿ ಕತೆಗ ಶಕ್ತಿ ಇತ್ತನ್ನ ಮಾತ್ರತೆ ಇಟ್ ಈಸ್ ಪಾಸಿಬಲ್ ಅಂಡ್ ವಿ ನ್ಯೂ ದಟ್ ದಿಸ್ ಇಸ್ ಅ ಸ್ಪೆಷಲ್ ಟ್ರೀಟೆಡ್ ಫಿಲ್ಮ್ ಒಂದು ಬಂದು ಕಾಮಿಡಿ ವೈಸ್ಡ್ ಇರಾಗಿ ಓಲ ಡೆಲಿಬರೇಟ್ಲಿ 100 ಅಂಚಿನ ಕಾಮಿಡಿ ಸೀಕ್ವೆನ್ಸ್ ఒక ಸಿಚುವೇಶನಲ್ ಆದ ಪೋಪನಂಚಿನ ಕಾಮಿಡಿ ಬಂದು ಎಂಕ ಅಪ್ಪಗನೆ ಗೊತ್ತಿತ್ತಂಡೆ ಗೊತ್ತಾಣ ಅಂಡ್ ಪರ್ಫಾರ್ಮೆನ್ಸ್ ಎಂಕ ವಾಯ್ ಪಾರ್ ಎನೆಕ್ಟ್ ಮಲ್ ತೊಜ್ಕೊಂದಿತ್ತಾರೆ ಪ್ರತಿ ಒಂದು ಕ್ಯಾರೆಕ್ಟರ್ನ ಹೆಂಗೆ ಗೊತ್ತಿದ್ದೆ ನಾ ಇಂದೇ ಈ ಕ್ಯಾರೆಕ್ಟರ್ ಈತೆ ಮಲ್ಪೆರಪ್ಪು ನೀನು ಬಂದು ಆರು ಮಲ್ಪುನಾಗ ನಿಂಗೆ ಪಿಕ್ಚರ್ ತೋಜಿ ಒಂದುಂಡು
ಎಂಕ್ ಅಲ್ಪ ಅಪ್ಪಗನೆ ವಿಜುವಲೈಸ್ ಆವೊಂದು ನಿಂಗೆ ಗೊತ್ತಾವೊಂದು ಫಿಲ್ಮ್ ಎಂಚಿನ ಅಂದ್ ಬಂದು ದಟ್ಸ್ ವೈ ಐ ವಾಸ್ ವೆರಿ ಶೂರ್. ಎಂತಾಯ್ತು? ಎಂತೆಲ್ಲ ಗಾಡಿ ಸ್ವಲ್ಪ ಸೈಡಲ್ಲಿರಲಿ. ಇದು ತುಂಬಾ ಸೈಡ್ ಆಯ್ತಾ ಅಂತ. ಪ್ರೀಮಿಯರ್ ಎಂಚ ಇರೆಗ ಅವು ಬ್ಲಾಸ್ಟ್ ಅಂಡ ಪ್ರೀಮಿಯರ್ ಬ್ಲಾಸ್ಟ್ ಆದ ಮೂಜನೇ ದಿನ ಇಂಕುಲು ಶಿವಮೊಗ್ಗದ ಮೈಸೂರು ಬಂದಾಗ ಯಾನ್ ಜೆ ಪಿ ಪಂಡ ಎಂಕ್ ಒಂದು ಕಾಂತಾರ ವೈಪ್ ಕೊರೊಂದು ಜೆ ಪಿ ವೈ ಒಂದು ದಾದನ ಒಂಜಿ ಆಪುಂಡು ತುಲೆ ಫಿಲ್ಮ್ ಒಂದು ಬಂದು ಅವೇ ಅಬ್ಬಕ್ಕ ದಾದಾಂಡ್ ಇಟ್ ಇಸ್ ಅ ಹಿಸ್ಟ್ರಿ ಅವೇ ದಾದಾಂಡ್ ಅವು ಹಿಸ್ಟ್ರಿ ಅವು ಮೋಸ್ಟ್ ಪ್ರಾಬಬ್ಲಿ ಎನ್ನ ಕುಟುಂಬದ ದೈವ ದೇವೇರಿ ಬೊಕ್ಕ ಬಾರಿ ಇಂಪಾರ್ಟೆಂಟ್ ದೈವ ದೇವರು ಎನ್ನ ದೈವಲ್ಲಿ ನಾನು ಕಾತಿಲಕ ಏರ್ಲಾಗ ಆತಿದ್ದೀರ ಬ್ರದರ್ ದಯಪಂಡ ನಾನು ಕಾಂತಾರ ಬಂದ್ಪು ನಂಜಿ ಫಿಲ್ಮ್ ಹುಡ್ಕೊಂದು ಪ್ಲೇಸ್ ಮಲ್ತಾ ಇರತ್ತೆ ಅವೇ ಗೊತ್ತಾಪುಂಡು ಗೊತ್ತಾಂಡೆ ಅವು ಆಯ ಬಗ್ಗೆ ಯಾನ್ ಮದ್ಮೆ ಆದಿಜ್ಜಾಂಡ್ ಯಾನ್ ದಯಪಂಡ ಇಂಕ್ ಸೆಟ್ಲ ಒಂದು ಮದ್ಮೆ ರಿಜ್ಜಿ ಅಂತ ಬಂದು ಎಂಕೆ ಏನಂತ ತೊಗೊಂಡ್ರಪ್ಪ ನನ್ನ ಬುಡಿಜಿ ನಿಂಚೆ ಸಾಂಕುನು ಅವೇ ದಟ್ ವಾಸ್ ಮೈ ಮೈನ್ ಇಂಟೆನ್ಷನ್ ಎಂಕ್ ಸೆಟ್ಲ್ ಆವೋಡು ಒಂದು ಬಂದು ಕಾಂತಾರ ಆಯ್ ಪೆಟ್ಟಿಗೆ ಕಾಂತಾರದ ಪರಕದ ಕೋಲಾಂಡ್ ಓಲು ಒಂಜಿ ಜಾಗೆಡ್ ಬಂದಲೆಡ್ ಅವೇ ಆ ಜಾಗೆಡ್ ಆಂಡ ಅವು ಇಂಕಲ್ನ ಬೊಡಿದಿನ ಇಲ್ಲದ ಜಾಲ್ ಅಲ್ಪನೆ ನೀವೆನ್ನ ಬೊಡಿದಿನಿ ತುಯಿನಿ ಅವೇ ಒಂಜಿ ವಾರ ಆಯ್ಬೇಕು ಅಲ್ಪಡ್ದು ಪ್ರಪೋಸಲ್ ಬರ್ತಂಡ ಅಲ್ಲೇ ನಾನು ಮದ್ಮೆ ಆತೀನಿ ಪಿರ ನಾನು ಒಣಸಿಗೆ ಪೋನಾಗ ಅಲ್ಪಲ ಒಂಜಿ ಬಕೆಟ್ ಇಡು ಸಾಂಬಾರು ಬತ್ತೊಂದು ಬಲಸೊಂದು ಪೊಣ್ಣು ಓ ಇಷ್ಟು ಬೇಲೆಲ್ಲ ಮಲ್ಪುಂಡು ಪೊಣ್ಣು ಒಂದು ಎಂಕೆ ಸೀನ್ ವಿಜುವಲೈಸೇಷನ್ ಹೌದಾ ಓಕೆ ಅಲ್ಪಲ ಇರು ಒಂಜಿ ಲೆಕ್ಕ ಪಾಡಿರೋ ಬೇಲೆಲ್ಲ ಮಲ್ಪುಂಡು ಪೊಣ್ಣು ಒಂಚೂರು ಪೊಣ್ಣು ಒಂದು ಇತ್ತದ ಜನರೇಷನ್ ಪೊಣ್ಣಲ್ಲಿ ಒಂಚೂರು ಸಂಸ್ಕೃತಿ ಸುಸಭ್ಯತೆ ಪೂರ ಉಂಡು ಒಂದು ಬಂದ ನಾನು ಬಗ್ಗೆ ಬುಡಿಯ ಅವನ ಟಾಪಿಕ್ ಬುಡಿಯ ಒಂಜವರ ಬಗ್ಗೆ ಈ ಪೊಣ್ಣನ್ನ ಹಿಂಗೆ ಫೋಟೋ ಬರ್ತೇನೆ ನಾನು ಕೇಂಡೆ ಒಂದು ಪೊಣ್ಣು ಏನು ತೂತೆ ಕೋಲದಲ್ಪ ಮಿನಿ ಇತ್ತರ ನಂದು ಬಂಡೆ ಕೋಲದಲ್ಪ ಅಕುಲ್ ಐರನ್ ಕೋಲದಲ್ಪನೆ ತೂದು ಅಕುಲ್ ಏನ ಕೇಂದ್ರ ಪೊಣ್ಣಾಗ ಇಜ್ಜಿ ಬಂಡೇರಿ ಆಕ್ಟಿಂಗ್ ಮಲ್ಪೇರು ಮೋಸ್ಟ್ಲಿ ಅಂಡ್ ಬಿಡ್ದು ಬಿಡಿಯಾನು ಓಕೆ ಅಂಚ ಯಾನ ಬೊಕ್ಕ ಅರಣ್ಯಾಯಿನಿ ಮದ್ಮೆ ಎಸ್ ಸೊ ಅಲ್ಲಿ ಮೊದಲ ಸ್ನೇಹ ಮತ್ತೆ ಜೀವನಕ್ಕೆ ಬಂದದ್ದು ನೇಹ ಕರೆಕ್ಟ್ ಹೆಂಚಿನ ರೈಮಿಂಗ್ ಏರಿ ದಾದಾಳ ಮನ್ಪಡುತ್ತೆ ಸಾಧಾರಣದ ಅರ್ಥ ಅಸಾಧಾರಣ ಆರ್ಜೆ ಎಂಸಿ ಪೂರ ಇರಿ ಓಕೆ ಅಂಚ ನಾನು ಪ್ರಮೋಟ್ ಮಾಡ್ತೆ ರಾಜ್ ಅನುರಾಗ್ ಬಂದು ಎಡಿಟರ್ ಕಟ್ ಮನ್ಪರೆ ಬಲ್ಲಿ ಕಟ್ ಮಲ್ತ ಆಜೊಂಡು ಕರಾವಳಿದ ಒನ್ ಆಫ್ ದ ಬೆಸ್ಟೆಸ್ಟ್ ಎಂಸಿ ಎಸ್ ಅಂಡ್ ಆರ್ಜೆ yes thank you ಅಂಚ so yes manifestation ಇತ್ತು ಯಾರು ಮಲ್ತೆ ಪಡೆ ಒಂದಿನ ಬಗ್ಗೆ ಪನ್ಪ ಸೊ ಆ ಒಂಜಿ ಫಿಲ್ಮ್ ಮಾಡಿದ ಬೊಕ್ಕ ಎಂಕ್ ದಾದಾಪುರ ಯಾನ್ ಲೈಫ್ ಉಡ್ ಎನ್ನಿದಿತ್ತೆ ಯಾನ್ ಲೀಡ್ ಮಲ್ಪುಡು ಏಪಲ ಬೈದಿನ ಆಯ್ತು ಬ್ರದರ್ ಯಾನ್ ಏಪಲ ನನ್ ಜಡ್ಡ ಆಕ್ಟರ್ ಆವಡುದು ಮನ್ಪುನ ಉದ್ದೇಶ ಟ್ರೈ ಮಾಡ್ತೀನಿ ಹೀರೋ ಆವಡುಂದೆ ಯಾನ್ ಇಂಟೆನ್ಷನ್ ಬೈದಿನ ಆಯ್ತು ಬಟ್ ಇನಿ ಇಂಕ ಬರ್ಪುನ ಸ್ಕ್ರಿಪ್ಟೆಡ್ ಎನ್ನ ಲೀಡ್ ದಿದೆ ಬರೊಂದುಂಡು ಅವು ಎನ್ನ ದೇವರದ ಯಾವ ಪಂಡೆರದ ದಾದ ಪಡೆ ಉಂಡು ಒಂದು ಪಡೆ ಉಂಡು ಯಾನ್ ಅವೇ ಯಾನ್ ಅಂಚ ಪಂಡ ಯಾನ್ ಲೀಡೇ ಮಲ್ಪಂದು ಪಂಡ್ರ ಯಾನ್ ಎಡ್ಡ ಪ್ರಾಮಿನೆಂಟ್ ರೋಲ್ ಇತ್ತಂಡ ಎಂಕ ಅವನ್ ಭಯಂಕರ ಖುಷಿ ಆವೊಂದು ರೋಲ್ ಕೇನ್ನಾಗನೆ ಪಂಡ ಅವೆಲ್ಲ ಮಲ್ಪನ್ ಇಟ್ ಇಸ್ ನಾಟ್ ಅಬೌಟ್ ಲೀಡಿಂಗ್ ಸಮ್ ಫಿಲ್ಮ್ಸ್ ಅವೇ ಬಟ್ ಅಂಚಿನ ಫಿಲ್ಮ್ ಬತ್ತನಿತ ಜೆ ಪಿ ಪನ್ನಾಗೆ ದಾದ ಎಂಕ್ ಟ್ರಿಗರ್ ಆಂಡ ಒಂದು ಸ್ಟೋರಿ ಇಡು ಅಂಚಿನ ಸ್ಟೋರಿ ಬರ್ತನೆ ಡೆಫಿನೆಟ್ಲಿ ಅಂಚಿನ ಫಿಲ್ಮ್ಸ್ ಎಲ್ಲ ಏನು ಮಲ್ತೆ ಮಲ್ಪೆ ನಾವು ವಾಟ್ ಇಸ್ ಇಂಪಾರ್ಟೆಂಟ್ ಟು ಯು ಇಸ್ ಕ್ಯಾರೆಕ್ಟರ್ ಇನ್ನ 100% 200% ಕೊಡ್ದು ಅವೇನು ಕ್ಯಾರೆಕ್ಟರ್ ನಲ್ಲ ಬೆಟರ್ ಮಲ್ಪರೆ ಇನ್ನ ಪ್ರಯತ್ನ ಎಕ್ಸಾಕ್ಟ್ಲಿ ಅಂಡ್ ಅವನ್ ಕಂಪ್ಲೀಟ್ಲಿ ಡಿಪೆಂಡ್ ಅಪಾನ್ ಡೈರೆಕ್ಟರ್ ಆಲ್ಸೋ ಅರೆಗೇತ್ ಕ್ಲಾರಿಟಿ ಉಂಡು ಆ ಸಿನಿಮಾದ ಬಗ್ಗೆ ದಯಪಂಡ ಯಾನ್ ಏಪಲ ಡೈರೆಕ್ಟರ್ನ ಬೇಬಿ ಹೆಂಗ್ ಗೊತ್ತಾಯಿನ ಪ್ರಕಾರ ಯಾನ್ ಏಪಲ ಡೈರೆಕ್ಟರ್ನ ಬೇಬಿ ಡೈರೆಕ್ಟರ್ಗೆ ದಾದ ಬೋರ್ಡು ಅವು ಹಿಂಗೆ ಕರೆಕ್ಟಾದ ಹೆಂಗೆ ಎನ್ನ ಮನಸ್ಸು ದುಲೈ ಪೋಂಡ ಯಾನ್ ದಾದ ಬೋರ್ಡು ಅವು ಎನ್ನ ನಡೆದು ಬಿದೆ ಬರ್ಕೊಂಡು ಬಟ್ ದಾದ ಬೋರ್ಡು ಗೊತ್ತಿದ್ದಿಂದಾಂಡ ಯಾನ್ ಅದೇ ಉಪ್ಪೆ ಅಪ್ಪಗೆ ಎನ್ನಡ ದಾಲ ಚೇಂಜ್ ಇತ್ತು ಯಾರ ಅಪ್ಪಜಿ ಸೊ ಬರ್ಪು ನಿಂಜ ಡೈರೆಕ್ಟರ್ನ ಮಾತಿರ್ಲ ಬಂದ್ಪುಣು ಎನ್ನಡದು ಒಂಜಿ ದಾದಾಂಡ ಪಿದೆ ಬೇತೆ ಲೆವೆಲ್ ದ ಪರ್ಫಾರ್ಮೆನ್ಸ್ ದೆಪ್ಪುಡು ನಿಕುಲೆಗೆ ಆ ಕ್ಯಾರೆಕ್ಟರ್ ಬಗ್ಗೆ ಕ್ಲಾರಿಟಿ ಅಪ್ಪಾಗೆ ಏನಾದ್ರು ಅದು ಆಡ ಪಿದೆ ಬರು ಇದಿಂಡ ಯಾನ್ ಅದಪ್ಪ ಓಕೆ ವೆರಿ ನೈಸ್ ಸೊ ಒಂದೆರಡು ಎಂಕ್ ಸೂಫ್ರಮ್ ಸೋಡ್ದು ಕಾಂತಾರ ಎಂಕ್ ಈತ್ ಲೈಫ್ ಏನೋ ಚೇಂಜಸ್ ಆಯ್ತು ಇತ್ತ ಎಂಕ್ ಸಕ್ಸಸ್ ಬಂದ್ಪುಣ ಬರ್ಪುಣ ಬ್ರದರ್ ನಮ್ಮ ಹಾನೆಸ್ಟ್ ಅದು ಪೋಡು ನಮ್ಮ ದಾದ ಮಲ್ಪ ಐತ ಟುವರ್ಡ್ಸ್ ಹಾನೆಸ್ಟ್ ಅದು ಪೋಡು ಅವು ಎಂಕ್ ಅವು ಎಂಚ ಪಂಡ ಯಾನ್ ಬತ್ತಿನಕಲ್ನ ಜನಕಲ್ನ ಸಾವ ಸಂಚೈತನ್ ರಾಜನಾವಡು ರಿಷಬ್ನಾವಡು ಪೂರನಲ್ಲಿ ಸಾವ ಸಂಚೈತರ್ ಅದಕ್ಕೋಸ್ಕರ ಹಿಂಗೆ ಕಂಚಾಯಿನಿ ನಾನು ಬಹುಶಃ 2009 ಮೈನಿ 2008 ಮಿನಿ ನಾನು ಪಪ್ಪಡ ಬಂದು ಅಪ್ಪಗನೆ ಮಿನಿ ಬೈದುಂಡ ಯಾನ್ ಇದ್ದ 2014 ಬಿರಬಹುದು ಕರೆಕ್ಟ್ ಅದು ಗೊತ್ತಾಂಡೆ ರೈಟ್ ಟೈಮ್ ರೈಟ್ ಪೀಪಲ್ ನೊಟ್ಟಿಗೆ ಸೊಸೈಟಿ ನೈಟ್ ಇನ್ನಿಕ್ಕೆ ಈ ಜಾಗೆಡುಲ್ಲ ದಪ್ಪಣ ಆ ಕ್ರೆಡಿಟ್ ಪಪ್ಪಗಳ ಕೊರಡೆ ಯಾನ್ ಆ ಟೈಮ್ ಪೋಯರ ಬಿಡ್ಜಾರೆ ನಾನು ಬರ್ತೀನಿ 2014 ಆ ಟೈಮ್ ಹಿಂಗೆ ಜನಕಲ್ ತಿಕ್ಕಿನೆಟ್ ಇನ್ನಿಕ್ಕೆ ಸೂಫ್ರಮ್ ಸೋತು ರವಿ ಎಣ್ಣೆ ಅದು ಉಳ್ಳೆ ಅವೇ ಒಂದು ಈತ ಪಡೆ ಒಂದಿನ ದಾದ ಪಂಡ ಈತೇ ವೆಯ್ಟ್ ಉಪ್ಪು ನಂಚಿನ ಒಂದೆರಡ್ಲ ಜಾಸ್ತಿ ವ್ಯಾಲ್ಯೂ ಪುನಃ ನಮ್ಮನ್
2018 ಯಾನಾರೇನ ಕಳೆ ಉಂಡೆ ಎನ್ನ ಈ ಒಂಜಿ ದಿನ ನಾರು ತೂಯರ್ ಇತ್ತುದುಂಡ ಅರೆರ್ದು ಖುಷಿ ಪಡ್ಪುನಾತ್ ಏರ್ಲ ಇಜ್ಜಿರ್ ಆತ್ ಖುಷಿ ಪಡದ್ ಬೇರೆ ಎನ್ನನ್ನು ಬ್ಯಾನ್ ಬೇಲೆ ಬಿಟ್ನಾಗ ನಮ್ಮಗ ಮಾತ್ರ ಗೊತ್ತೇನೆ ಪಪ್ಪ ಗೊತ್ತು ಜಮನ ಪಪ್ಪ ಗೊತ್ತೇನೆ ಗಲಾಟೆ ಹಾಕೊಂಡು ಇಲ್ಲ ನಾನು ಬೇಲೆ ಕೊಡ್ತೇವೆ ಅನ್ಪುನ ವಿಷಯ ಗೊತ್ತಾನ 2014 ಹಿಡಿದು 2018 ಮುಟ್ಟ ಆರೊಂದು ಮ್ಯಾನೇಜ್ ಮಾಡ್ತೀನಿ ಉಂಡದೆ 4 ವರ್ಷ ಐ ವಾಸ್ ಇನ್ ಟು ಫೈನಾನ್ಷಿಯಲ್ ಕಂಪ್ಲೀಟ್ಲಿ ಕೊಲಾಪ್ಸ್ ಏನು ಫೈನಾನ್ಷಿಯಲಿ ಗೊತ್ತಾಂಡೆ ಏನ್ರ ದಾಳ ಇಜ್ಜಿ ಅವೇ ಈ ಏನನ್ನ ಗೆನ್ಪುನಕಲು ಜನ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಂತ ಜನ ಏನನ್ನ ಎನ್ನ ಬಗ್ಗೆ ಗೊತ್ತಿದ್ದೀನಕಲ್ಲ ಇದನ್ನ ಮಲ್ಪ ಮಾರ ಬಂದ್ನಕಲು ಇತ್ತಿರ್ಬುಂಡ ಪಕ್ಕ ಪೂರ ನನ್ನ ನಾಯ್ದ ಕಡೆ ಮಲ್ದಿನಕಲ್ಲ ಇತ್ತೀನಿ ಗೊತ್ತಾಂಡೆ ಫ್ಯಾಮಿಲಿ ಒಂತ ಜನ ನನ್ನ ಸಪೋರ್ಟ್ ಮಲ್ದಿರ್ಬುಂಡ ಬಾಕಿ ಪೂರ ನಾಯ್ದ ಕಡೆ ಮಲ್ದಿನಲ್ಲ ಇದಾದ ಮಲ್ತೊಂದುಲ್ಲ ಜನರಲಿ ಪ್ರತಿ ಒರಿಯನ ಲೈಫ್ ಚಾಪುಂಡು ಅಕುಲು ಏಪಲ ದಾದಾಂಡ ಒಂಜಿ ಮಲ್ಪರ ಪಿದ್ದಾಡ್ನಾಗ ಅಕ್ಲೇನ್ ಡೌಟ್ ಮಲ್ಪನಕಲೇ ಜಾಸ್ತಿ ಎನ್ನ ಅಪ್ಪೆ ಮಾತ್ರ ಇದಾದನ ಮಲ್ಪ ಮಗ ಪಂಡದೆ ನನ್ನ ಬೇರೆ ತಟ್ಟು ಲಾಸ್ಟ್ಗೆ ಅರೆಗಿಲ್ಲ ತಡೆ ಇರಿದಿರಿದು 2017 ಆರ್ಲ ಪೋಯಿರಿ ಅಂಡೆ 2017 ಪೋಯ್ಬೇಕ ಎನ್ನಲ್ಲ ಪಪ್ಪನ ಒಂಜಿ ಲೈಫ್ ಇತ್ತು ನಾವು ಒಂಜಿ VIP ಒಂಜಿ ಫಿಲ್ಮ್ ಉಂಡು ಧನುಷನ ಇದು ತುಂಡು ಗೊತ್ತಾ ಅಪ್ಪೆ ತಿರಿಬೇಕ ಅಂಚಿನೇ ಲೈಫ್ ದಾಯಪಂಡ ಎಂಕಲ ಎನ್ನ ಪಪ್ಪಗಲ ಎಂಚ ಪಂಡ ಜಾಸ್ತಿ ಪಾತ್ರ ಮಾತುಕತೆ ಇಜ್ಜಿ ಪಾತ್ರನ ಕೆಲಸ ದೊಡ್ಡ ಫ್ರೆಂಡ್ಲಿ ಪಾತ್ರ ಬಕ್ ದಾದಾನ ನಮ್ಮ ಒಂಜಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಬತ್ತನ ಭಯಂಕರ ಗಲಾಟೆ ಆಪುಂಡು ಇಂಕಲೆಗ್ಲ ಅರೆಗ್ಲ ಪಾತ್ರ ಉಂದ ಚೊರ ಆಪುಂಡು ಹಿಡ್ದ ಸಮಯ ಪಾತ್ರ ಅಮ್ಮ ತೀರಿ ಬೋಕನ್ನೇ ಮೋಸ್ಟ್ ಪ್ರಾಬಬ್ಲಿ ಇಂಕುಲ್ ಜಾಸ್ತಿ ಸಮಯ ಪಾತ್ರ ಅಂದೆ ಕುಲ್ ಅಂದೆ ದಾದನ ಚೊರ ಅಂಡ ಮನದಾನಿ ಇಂಕುಲ್ ಸಾಲ್ವ್ ಮಲ್ತದ ದಪ್ಪ ಗಪ್ಪನೆ ಪಾತ್ರ ಒಂದು 11 ಪೂರ ಇತ್ತ ಸೊ ಅಂಚ 6 ಪೋಪುನೇಡು ತುಂಬ ದಾದ ಪರಿಸ್ಥಿತಿ ಇತ್ತನ ಅಮ್ಮ ಪೋಪುನೇಡು ತುಂಬ ಕಂಪ್ಲೀಟ್ ಅಮ್ಮ ತಿರುಪೇರತ್ತೆ ಅವಾಗ ಮಾತೆನ್ನೇರಿ ಬಾಲ್ಯ ನನ್ನ ಅಲಕ್ಕ ಪೋಪುಂಡು ಬಂದು ದಯಪಂಡ ಎನ್ನ ಬಿಗ್ಗೆಸ್ಟ್ ಮೋಟಿವೇಶನ್ ಇಂಕೆ ನಪ್ಪೆ ಗೊತ್ತಾಂಡೆ 6 ಪೋಯ್ಬೇಕ ಮಸ್ತ್ ಜನ ಎಂದಿತ್ತೇರು ನನ್ನ ಒಂಚೂರು ಡಿಪ್ರೆಷನ್ ಪೋಪೆ ಎಂದು ಬಂದು ಬಟ್ ಎಂಕ್ ಮಾತ್ರ 6 ಪೋಯ್ ನಾನು ಬುಲ್ತಿದೆ ಬ್ರದರ್ ಯಾನು ಅವೇ ಆರನ್ನ ಪುನಃ ಸ್ವಲ್ಪ ಒಂದು ನೀರು ಬತ್ತೊಂದು ನಗರ ತೂದ್ಯಾನು ಹೊರ ಬುಲ್ತೆ ಬೊಕ್ಕ ದಾದ ಅನ್ನೋದು ಗೊತ್ತು ಜನ ಕಂಡ ನೀರೇ ಜತ್ತಿಜ್ಜಿ ಸ್ಟಕ್ ಯಾನು ಕಂಪ್ಲೀಟ್ ಹೆಂಗೆ ಏತೊಂದು ಮಲ್ತಲ್ಲ ನಂಗೆ ಇಮೋಷನ್ ಪಿದೆ ಬರೊಂದಿಜ್ಜಿ ನಾನು ಸ್ಟಕ್ ಹೆಂಗೆ ದಾದ ಅಂದು ಗೊತ್ತುಜ್ಜಿ ನೀ ರಾತ್ರಿ ಕುಲ್ಲು ನಿನ್ನೆ ದಾಯಗಂಚಾಂಡು ನಿನ್ನೆ ಅವೇ ಹೆಂಗೆ ಕೈ ಆನ್ಸರೇ ಬತ್ತಿಜ್ಜಿ ಆಂಡ ಫೋಟೋಕ್ಕಂತ ಪಡೀರಿ ಇಲ್ಲಡೆ ಅಮ್ಮನ ಹಾಲಿಡೇ ಅವೇ ಐಕ್ ಒಂಜಿ ಲೈಟ್ ದಿಕ್ಕಾಯಿರು ಫೋಟೋಕ್ಕಂತ ಪಾಡೀರಿ ಯಾನು ಏಪಲ ಆ ಫೋಟೋ ಹಾಲಿಡೇ ಇತ್ತೀನಿ ಅವು ಏನು ಫೋಟೋ ತಲ್ಪನೆ ನಾನು ಒಂಜಿ ಆಸೆಗೆ ಪಾಡ್ದು ಪಜ್ಜೆ ಪಾದ ಐತೆ ಎದುರು ಜೆಪ್ಪು ನಾನು ಒಂತೆ ಸಮಯ ಅಟ್ಲೀಸ್ಟ್ ಏನು ಅವ್ನು ಮಲ್ತೊಂದಿತ್ತ ಅವೇ ಹೆಂಗೆ ಫೋಟೋ ಎಂಚೈತನ ಬಂಡ ಏನಂತ ತೂ ತೆಲ್ತೊಂದಿತ್ತು ನಂದು ಅನುಭವ ಒಂದಿತ್ತನು ಇಂಚನೆ ತೂ ಪುನಃ ತೆಲ್ಪುನು ಅವ ಇತ್ತಲ್ಲ ಏನೋ ಫೋಟೋ ನಿಕಲ್ ಬತ್ತಾರ ಗೊತ್ತಾಪುನು ಇಂಚ ತೂ ತೆಲ್ತೊಂದಿದ್ದ ನಂದು ಅನುಭವನು ನಾನು ದಾಯ ಪನ್ನಿ ಗೊತ್ತಾನೆ ಅಪ್ಪೆ ಮಿತ್ತಬೋದು ಈ ನಮ್ಮನೆ ಆಶೀರ್ವಾದ ಮಲ್ತಿನಟೆ ನೀ ತೆಡ್ಡೆ ನೀ ಪನ್ನಿ ಬಣ್ಣ ಹೆಂಗೆ ಅಪ್ಪಗೆ ಹೇಳಾರ ಸನಿ ಸ್ಟಾರ್ಟ್ ಆತೀನಿ ಇರ್ಪಣ್ಣ ನಂಬಾರ ಹೆಂಗೆ 2019 ಹೆಂಗೆ ಹೇಳಾರ ಸನಿ ಸ್ಟಾರ್ಟ್ ಆತೀನಿ ಮುರನಿ ಬುಡ್ನಿ 2025 ಮಾರ್ಚ್ ಬುಡ್ನಿ ಐದು ಸೂಫ್ರಮ್ಸ್ ರಿಲೀಸ್ ಆಯ್ಡಿ ಅವೇ ಮೇ ಬಿ ಯುವರ್ ಎಫರ್ಟ್ಸ್ ಆರ್ ಸೋ ಮಚ್ ಅಂಡ್ ಪ್ರೇಯರ್ಸ್ ಆರ್ ಡೆಫಿನೆಟ್ಲಿ ಐದು ಜಾಸ್ತಿ ಪ್ರೇಯರ್ಸ್ ಎನ್ನ ದೈವ ಎನ್ನ ಅಪ್ಪ ಎನ್ನ ದೈವ್ಯಾರನ ಅಕಲು ಪೂರ ಒಟ್ಟಿಗೆ ಆಶೀರ್ವಾದ ಮಲ್ದಿನಿ ಐಕೋಸ್ಕರ ಹೆಂಗೆ ಏನು ಎಫರ್ಟ್ ಪಾಡ್ದೆ ಹೆಜ್ಜಿಂದ ಪನ್ಪೋಜಿ ಬಟ್ ಐದು ಜಾಸ್ತಿ ಎಫರ್ಟ್ ಪಾಡ್ನಕಲು ಇರು ಎನ್ನರ್ದು ಭಯಂಕರ ಎಫರ್ಟ್ ಪಾಡ್ನಕಲು ಇರು ಅವೇ ಯಾಕಲೆ ಮಸ್ತ್ ಲೇಟ್ ಸಕ್ಸಸ್ ಸಿಕ್ಕಿದ್ದೀನಿ ಬಟ್ ಹೆಂಗೆ ಪೊಗ್ಗುದಾಯ ಪೆಟ್ಟಿಗೆನೆ ಎನ್ನ ಮಲ್ತಿನ ಫಿಲ್ಮ್ಸ್ ಪೂರ ದೇವರದೈಟ್ ವರ್ಕ್ ಆಗ್ತದೆ ವೆರಿ ಕ್ಲಿಯರ್ ಈ ಎಫರ್ಟ್ ಪಾಡ್ವರ್ ಇದರೊಟ್ಟಿಗೆ ಇದನ್ನ ಪ್ರೇಯರ್ಸ್ ಉಂಡು ಇದನ್ನ ದೇವರುಂಡು ಐತೊಟ್ಟಿಗೆ ರೆಕಾರ್ಡ್ ಪಂಡರ್ ಇದನ್ನ ಬಿಲೀಫ್ ಇಸ್ ವೆರಿ ಸ್ಟ್ರಾಂಗ್ ಇಂಕ ಏಪಲ ರಿಷಬ್ ಸರ್ ಬಂದಿನ ಒಂಜಿ ಪಾತ್ರ ನೆನಪುಂಡು ಏಪಲ ಒಂಜಿ ಸೆಟ್ ಇಂಕ ಫಿಲ್ಮ್ ಸ್ಟಾರ್ಟ್ ಮಲ್ಪೋತೆ ಅಪ್ಪ ಒಂಜಿ ಎನರ್ಜಿ ಉಪ್ಪುಂಡು ಸೆಟ್ ಇಡು ಅವು ಆಯಪಕ್ಕ ಮುಗಿಪೋತೆ ಅವೇ ಎನರ್ಜಿ ಮಿನ್ನೆ ಸಸ್ಟೇನ್ ಆಂಡ ಎಂಡ ಮುಟ್ಟಲ್ಲ ಅಪ್ಪಗ ಫಿಲ್ಮ್ ವರ್ಕ್ ಆಗ್ಬಿಡು ಅರ್ಥ ದಯ ಪಂಡ ಉಲೈಡ್ ಏರ್ನ ನಡುಟ್ಲ ವೈಮಾನ ಸಿಜ್ಜಂದೆ ಏರ್ನ ಜಿಜ್ಜಂದೆ ಖಾಲಿ ಫಿಲ್ಮ್ಗೋಸ್ಕರ ಮಾತ್ರ ಮಾತಾಡ್ನಲ್ಲ ಎಫರ್ಟ್ ಹಾನೆಸ್ಟ್ ಎಫರ್ಟ್ ಕಾಸು ಬೋಡು ಅವು ಒಂದು ಅವುಲನೆ ಫೈನಾನ್ಷಿಯಲ್ ಒಂದು ಇಂಚಿನ ರಿಕ್ವೈರ್ಮೆಂಟ್ ಇಜ್ಜಂದೆ ಅಕಲಿಗೆ ಒಂಜಿ ಐತ ಬಗ್ಗೆ ಒಂಜಿ ಆಸೆ ಇಜ್ಜಂದೆ ಖಾಲಿ ಫಿಲ್ಮ್ ಒಂಜಿ ಅಡ್ಡೆ ಮಲ್ಪಡು ಮಾರ ಪನ್ಪನ ಉದ್ದೇಶ ಮಲ್ತನ ಆ ಫಿಲ್ಮ್ಗೆ ಪಾಸಿಟಿವಿಟಿ 100% ಒಂಜಿ ವೈಬ್ ಕೊರ್ಪುಣ ಆ ಫಿಲ್ಮ್ ವರ್ಕ್ ಆಪುಂಡು ಪನ್ಪನ ಒಂಜಿ ಹಿಂಗೆ ಪಂದಿತ್ತೇರು ಸೊ ಏನ್ ಮಲ್ದಿನ ಪೂರ ಫಿಲ್ಮ್ ಹಿಂಗೆ ಕಂಚನೆ ಐನಿ ಓಕೆ ಇತ್ತೆ ಜರ್ನಿದ ಬಗ್ಗೆ ಪಾತ್ರ ಬತ್ತಾ ಇನಿ ನಮ್ಮ Mercedes-Benz GLS 450 ಇಂಚಿನ ಒಂಜಿ ವೆಹಿಕಲ್ ಅಲ್ಲ ಸೊ ಇದನ್ನ ಎಲ್ಲಿ ಒಪ್ನಾಗ ಆಕ್ಟರ್ ಆವೋಡು ನಾಟಕಡ್ ಪೂರ ನಟನೆ ಮಲ್ಪೋಡು ಟಿವಿಡ್ ಬರೋಡು ಪೂರ ಆಸೆ ಒಪ್ಪುಂಡು ಐತೊಟ್ಟಿಗೆ ನಂಗೆ ಎಲ್ಲಿ ಒಪ್ನಾಗ ಒಂಜಿ ಗಾಡಿದ ಆಸೆ ಒಪ್ಪುಂಡು ಸೊ ಇದನ್ನ ಫಸ್ಟ್ ದ ಗಾಡಿ ಆ ಮೆಮರೀಸ್ ಅತನ ಸುರುಕು ಗಾಡಿ ಬಿಟ್ರೆ ಕಲ್ತಿನ ಮೆಮರೀಸ್ ಒಕ್ಕ ಆಯ್ತ ಬಗ್ಗೆ ಒಂಚೂರು ಪಾತ್ರ ನಾಡ
ಅಂಬಾಸಿಡರ್ ಕಾರ್ ನನ್ನ ಪಪ್ಪಡಿತ್ತೀನಿ ಏನ್ ಬಣ್ಣ ರಿಯಲ್ ಲೈಫ್ ಅಂತೆ ರವಿ ಅಣ್ಣನೇನ ಕ್ಯಾರೆಕ್ಟರ್ ಅಂತೆ ನನ್ನ ಪಪ್ಪಡ ಅಪ್ಪಾಗ ಒಂಜಿ ಟೈಮ್ ಉಡು ಆ ಆಟೋ ಕಾರ್ ಬ್ರೋಕರೇಜ್ ಲ ಮಲ್ತೊಂದಿತ್ತೇರು ಆರಡ 10 ಅಂಬಾಸಿಡರ್ ಇತ್ತೊಂದಿತ್ತಂದು ಅಂದಿ ಅಂಬಾಸಿಡರ್ ವಾರಾಗ ಯಾನ್ ಅವು 10 ಅಂಬಾಸಿಡರ್ ಬಂದಾಗ ಇತ್ತದ ಇಂಚಿನ 10 ಕಾರ್ ಇತ್ತಿಲ್ಲ ಇತ್ತೊಂದಿತ್ತು ನಾರಡ ಅಪ್ಪಾಗ ಯಾನ್ ಮೂಲು ಸುರತ್ ಕಲ್ದೆ ನನ್ನ ಎಜುಕೇಶನ್ ಪುರ ಆತೀನಿ ಸುರತ್ ಕಲ್ ತಡಂಬಳ್ಳಿ ನಾನು ಅಜ್ಜಿಲಡ್ ಕಲ್ದಿನಿ ನಾನು ಎನ್ನವರುಡು ಇರ್ನವರುಡು ತಡಂಬಲ್ ಕೇರಿಸಿಡಿ ನಾನು ಕಲ್ದಿನಿ ನಾನು ಎನ್ನ ಎಜುಕೇಶನ್ ಪೂರ ಆತೀನಿ ಅಲ್ಪ 10th ಸ್ಟ್ಯಾಂಡರ್ಡ್ ಮುಟ್ಟ ಎನ್ನ ಸ್ಕೂಲ್ ಉಡು ಕರ್ನಾಟಕ ಸ್ಕೂಲ್ ಉಂಟು ಎನ್ನ 2010 ಅಥವಾ 2000 ಬ್ಯಾಚ್ ಅಡಿ ಅನ್ 10th ಅದು ಬೈದೆ ಇರಪಾತಿ 2011 ಪುರ್ಬಾಲೆ 10ನೇ ಕ್ಲಾಸ್ ಕಂಪ್ಲೀಟ್ ಆಗ್ತಿದೆ ಬಂದಾಗ ಯಾನೋಲ್ಲ LKG UKG ಬರ್ತೀನಿ ಮಾತ್ರ ಹೆಂಗೆ ತಿಗದ ತಟ್ಟದು ಬೇರೆ ನಾನು ಹೆಂಗೆ ಅಪ್ಪಗನ ತಿಗದೊಂದಂಡ ಯಾನೇನಿ ഞാൻ എല്ലിയാർದು ತೂತೆ ಮಾರ ಅರೆನೆಂದು ಬಟ್ ಎಸ್ ಯಾನಿರನ್ ಎಲ್ಲಿಯಾರ್ದು ತೂತೆ ಯಾನ್ ಎಲ್ಲಿ ತೀರ್ಮಲ್ಲ ಅಯ್ಯೋ ಓಕೆ ಅಂಚ ಯಾನ್ ಅಲ್ಪ ಕಲ್ತೀನಿ ಅಪ್ಪ ಹಿಂಗ್ ವಾರ ಹಾಕಲ್ ಬರೋಂದಿತ್ತೇರಿ ಇಲ್ಲ ಶನಿವಾರ ರಾತ್ರಿ ಬರ್ತದ ಐತಾರ ಉಂಟು ಐತಾರ ರಾತ್ರಿ ಬಂಟ್ವಾಳ ಪಪ್ಪಲ್ಲ ಅಮ್ಮಲ್ಲ ಬಂಟ್ವಾಳ ಯಾ ಮೂಲ ಪಜ್ಜಿಲ್ಲ ಅಡಿತೀನಿ ಅಮ್ಮನ ಇಲ್ಲಿ ಮೂಲ ಬಿಕಾಸ್ ಏನು ಅಜ್ಜಿಲ್ಲಡೆ ಏನು ಒಂದು ಆತೀನಿ ಅಜ್ಜಿನ ಮೊಕ್ಕದ ಪುಳ್ಳಿ ಯಾನು ಮತ್ತೆ ನನ್ನ ಮೂಲು ಪಾಡ್ದಿತ್ತೇರಿ ಮೂಲ ಸಾರಿ ಅಜ್ಜಿ ಇಲ್ಲ ತಡಂಬೆಲ್ಡ್ ಓಕೆ ಸೊ ಏನೇನು ಅಲ್ಪ ಪಾಡ್ದಿತ್ತೇರಿ ಅಲ್ಪ 6 ವಾರಕ್ಕೆ ಹೊರ ಬರೋದಿತ್ತೇರ ದಪ್ಪಗೆ ಬರ್ಪುರ್ ಪ್ರತಿ ವಾರ ಬಂದಾಗ ಕಾರ್ ಚೇಂಜ್ ಅಂಬಾಸಿಡರ್ ಪರ ಲೈಟ್ ಕ್ರೀಮ್ ಕಲರ್ದ ಕಾರ್ ಕಂಪ್ಲೀಟ್ ವೈಟ್ ಕಲರ್ದ ಕಾರ್ ಕೊಂಚ ಬ್ಲಾಕ್ ಕಾರ್ ಬಕ್ಕೊಂಜಿ ಕಂಪ್ಲೀಟ್ ಯೆಲ್ಲೋ ಕಲರ್ ಕಾರ್ ಇಂಚ ಮಾಸ್ ಎಂಟ್ರಿ ಕಾರ್ ಚೇಂಜ್ ಆವಂದಿತ್ತೇರು ಸೊ ವೆಂಕ್ ಫಸ್ಟ್ ಯಾನ್ ಕಲ್ಪೋಡು ಎಂದಿನ ಕಾರ್ ಅಂಬಾಸಿಡರ್ ಅವನ್ ಯಾನ್ ಏನಾರು ಗಾಡಿ ಜೆಕ್ಕ ಒಂದಿತ್ತೇರು ಒಂಚೂರು ಮಲ್ಲ ಇರ್ಬೇಕು ಗಾಡಿ ಜೆಕ್ ಎಂದು ಬಂದು ಬೆರಿ ಬಗ್ಗಲ್ಲ ಅಂದು ಬಂದು ಗಾಡಿ ಜೆಕ್ಕ ಒಂದಿತ್ತೇರು ಗಾಡಿ ಜೆಕ್ಕನಾಗ ಅವು ಒಂಚೂರು ತಗೊಂಡಲ್ಲ ಮತ್ತೆ ಬೆಲ್ಟ್ ಬರೋದಿತ್ತು ಗಾಡಿ ಇತ್ತದ ಕಾಲದ ಜೋಕ್ಲೆಗ್ ಬಾರಿ ಇಂಪಾರ್ಟೆಂಟ್ ಯಾಪನ ಇತ್ತದಾಲೆ ಜಿ 9ನೇ ಕ್ಲಾಸ್ 10ನೇ ಕ್ಲಾಸ್ ದುಂಬೆ ಐ ನೀಡ್ ಅ ಕಾರ್ ಐ ನೀಡ್ ಅ ಬೈಕ್ ಬಂದು ನನ್ನ ಕಾರ್ ಬಿಟ್ಟಲ್ಲ ಪೋಡೊಂದಿಜ್ಜಿ ಎಲ್ಲಿಯ ಜೋಕ್ಲೆಗ್ ಬೈಕ್ ತಿಕ್ಕೊಂದುಂಡು ಎಕ್ಸಾಕ್ಟ್ಲಿ ನಮ್ಮ ಕಾಲಡ ಅಪಗಂಡ ಇರ್ನ ಡ್ಯಾಡಿ ಅವಡೆನ್ನ ಡ್ಯಾಡಿ ಅವಡೆ ಫಸ್ಟ್ ಕಾರ್ ದಿಕ್ಕಲ್ಲ ಕಾರ್ ಜೆಕ್ಕೊಂಡಿದ್ದಾರೆ ಏನನ್ನ ಕಾರ್ ಬಕೆಟ್ ಕೊಡ್ದು ಸೈಕಲ್ ಶಾಂಪು ಮಾಡ್ದು ಐಕ್ ಒಂದು ಬಾರ್ದು ಕುಂಟು ಕೊಡ್ದು ಜೆಕ್ಕಿಂದು ನಾಯದಲಕ್ಕೆ ಜೆಕ್ಕಿಂದು ಬಂದು ಪ್ರತಿ ದಿನ ಗಾಂಡೆ ಜೆಕ್ಕೊಡು ಗಾಡಿ ಪ್ರತಿದಿನ ಗಾಂಡೆ ಗಾಡಿ ಜೆಕ್ಕೊಡು ಪ್ರತಿ 5 ತರ ಬಾತ್ರೂಮ್ ಜೆಕ್ಕೊಡು ನನ್ನ ಪಪ್ಪ ಅಂಚ ಒಂದು ಮಲ್ದಿನಿ ಅವು ಪೂರ ಯಾರನ್ನ ಇತ್ತು ಭಯಂಕರ ಸ್ಟ್ರಿಕ್ಟ್ ಓಕೆ ಅಂಚ ಏನು ಗಾಡಿ ತೆಕ್ಕೊಂದು ನನಗೆ ಹಿಂಗೆ ಆಸೆ ಗಾಡಿ ಬಿಡೋಡು ಬಂದು ಬಟ್ ಧೈರ್ಯ ಇಜ್ಜಿ ಬಿಡ್ರೆ ಯಾನಕ್ಕೆ ಮುಂಚೂರು ಮಲ್ಲ ಒಂದು ಪಂಡ ಯಾನ ಆಲ್ಮೋಸ್ಟ್ ಕಾಲೇಜ್ ಟೈಮ್ ರಜೆಗೆ ಬಂದಿತ್ತೆ ಯಾನೆ ಕಾಲೇಜ್ ನಾನು ಅಳಿಕಡೆ ಮಲ್ದಿನಿ 2 ವರ್ಷ ಹಾಸ್ಟೆಲ್ ಇತ್ತು ಅಪ್ಪಾಗ ರಜೆಟ್ ಬಂದು ಪೋನಾಗ ಅಪ್ಪಾಗ ಗಾಡಿ ತೆಕ್ಕೊಂಡು ಪೋನಾಗ ಮೆಲ್ಲ ಒಂಚೂರು ಗಾಡಿನಿ ಎದುರ್ಕೊಂಡು ಪುನಃ ರಿವರ್ಸ್ ತಿಪ್ಪು ಎದುರ್ಕೊಂಡು ಪುನಃ ಆತೆ ಬಿಡೋದಿತ್ತೀನಿ ಅವೇ ಐಡ್ದೋಕೆ ನಾನು ಡ್ರೈವಿಂಗ್ ಕ್ಲಾಸ್ ಬಾಡಿಯರ್ ಪಪ್ಪ ಅಲ್ಪ ಇವಾಗ 800 ಕಲ್ತೀನಿ ನಾನು ಅವೇ ಆಲ್ಟೋ ಕಲ್ತೀನಿ ನಾನು ಡ್ರೈವಿಂಗ್ ಅಪ್ಪಾಗ ಕಲ್ತು ಎಂಕ್ ಡ್ರೈವಿಂಗ್ ಗೊತ್ತುಂಡು ನಾನು ಮಪ್ಪಂಡ್ರೆ ನಿಂಗೆ ಏತು ಗೊತ್ತುಂಡು ತೂಕ ಅಂತ ಬಂದು ಅಂಬಾಸಿಡರ್ ಕಾರು ಕೊಡ್ದೆ ನಾನು ತೊಂಬೋಯಿರು ಅವಳೊಂದು ಬಂಟೊಳ್ಳು ಒಂಜಿ ಪ್ಲೇಸು ನಿಂಚ ಯು ಟರ್ನ್ ಹಾಕ್ಯಾರ ಕಂಪ್ಲೀಟ್ ವಿ ತಲಕೊಂಡು ಅವೇ ಸೊ ಎನ್ನ ಅಲ್ಪ ಗಾಡಿನಿ ಕಂಪ್ಲೈಂಟ್ ಎಂಚ ಪೋಂದುಲೆ ಕೆಲ ಸರ್ಜಿ ಬಂದ ಬೂರುಂಡು ಉಂದಾಪುಣ ಪೂರ ಉಂಡು ಇತ್ತಿನ ನೀವು ಬಟ್ ಬಂದ ಬೂರ್ನಾಗ ಕುಟ್ಟಿಲ್ಲ ಬೂರುಂಡು ಪೀರವ್ರು ಪಾಟಕ್ ಅಂತ ಬಂದು ದಾನಿ ಬಂದ ಊರು ನಿಂದು ಬಂದು ಸಾವು ಕಲ್ತಿನ ಅವಾಗ ಕೈ ಊಲೆ ಪುಡರ್ನ ಗೊತ್ತಾಂಡೆ ಕೂಡ ಗ್ಯಾಂಗ್ಸ್ಟರ್ ಅಂಚ ಅಲ್ಪ ಟರ್ನ್ ಮಲ್ತಾನೆ ಕಂಪ್ಲೀಟ್ ಇಂಚ ಟರ್ನ್ ಮಲ್ತದ್ದು ಬಿಡ್ದು ಬಿಡಿಯ ಸ್ಟೇರಿಂಗ್ ದಾಪಣ್ಣ ನಾನು ಹಿಡಿದು ಕಲ್ತೀನಿ ಆಲ್ಟೋಡ ಅದ ಪಿರ ತಿರ್ಗೊಂದಿತ್ತು ಸ್ಟೇರಿಂಗ್ ಅಂಬಾಸಿಡರ್ ತಿರ್ಕೊಂಡು ನಾನು ತಿರುಗಿಜಿ ಪೋಯಿನಿ ತಿರ್ತಿ ಬ್ಲಾಕ್ ಬಸ್ಟರ್ ಹಿಟ್ ಬ್ಲಾಕ್ ಬಸ್ಟರ್ ಸ್ಮ್ಯಾಶ್ ಇಟ್ಟವು ತಿರ್ತು ಅಲ್ಪ ಸೈಡ್ ಇಂಚ ಉಂತಿ ಪೇಟಿಗೆ ಪಾಟ್ ಮೇಲೆ ಹಿಟ್ ಆನಿಟ್ಟು ಕಾರಣ ಗಾಡಿ ಫುಲ್ ನೆಜ್ಜಾನು ಹೆಂಗೆ ಡ್ರೈವಿಂಗ್ ಬರ್ಚಿಂದ ಬಂದು ಹೆಂಗೆ ಹೇಟೆಡ್ ಸ್ಟಾರ್ಟ್ ಆಯ್ತು ಡ್ರೈವಿಂಗ್ ದ ಬಿಗ್ ಗೊತ್ತಾಂಡೆ ಮಸ್ತ್ ವರ್ಷ ಗಾಡಿ ಬುಡ್ನೆ ಐದು ಬಕ್ಕಾರ ಬನ್ನಿ ಬುಡು ಬಂದು ಅರ್ನ ಆಲ್ಟೋ ಐದು ಬಕ್ಕಾರಕ್ಕೆ ಒಂದೆರಡು ಶಿಫ್ಟ್ ಆಯ್ರು ಅಂಬಾಸಿಡರ್ ಹಿಡಿದು ಆಲ್ಟೋಗೆ ಬರೋ ಶಿಫ್ಟ್ ಆಯ್ರು ಅವೇನು ಬರೋ ಡೀಲ್ ಮಲ್ಪರು ಸ್ಟಾರ್ಟ್ ಮಾಡ್ತಾರೆ ಐದಕ್ಕೆ ಇಲ್ಲ ಏಪಲ್ ಒಂಜಿ 2-3 ಆಲ್ಟೋ ಇತ್ತಂದಿತ್ತು ಆಂಡ ಒಂಜಿ ಗಾಡಿ ಕಾಲೇಜ್ ಮುಟ್ಟ ಕೊನಪುನು ಕನಪುನ್ ದೀಪುನು ಕಾಲೇಜ್ ಮುಟ್ಟ ಕನಪುನ್ ದೀಪುನು ಅಂಚ ನಾನು ಡ್ರೈವಿಂಗ್ ಕಲ್ತೀನಿ ಎಂಕ್ ಬೊಕ್ಕ ಎಂಕ್ ಏಪಲ್ ಜೀವನ ಒಂಜಿ ಕಾರ್ ಜೊತೆ ನೋಡೋದು ಬಂದು ಏಪ ಅನ್ಪದಿ ನೆಜ್ಜಿ ಬ್ರೋ ನಾನು 2 ವೀಲರೇ ಬಾರಿ ಬಂಗಾಡಿದ ತಂದಿನಿ ಗೊತ್ತಾಂಡೆ ಬೇಲೆ ಬೊಬ್ಬನ ಟೈಮ್ ಓಡು ಒಪ್ಪುಂಡತೆ ನಮಗೆ ಬೇಲೆ ಬೊಬ್ಬನ ಟೈಮ್ ಹಾಸಿಗೆ ಇದ್ದಷ್ಟೇ ಕಾಲ್ ಚಾಚು ಇಜ್ಜಾಣೆ ಯಾನು ಇವನ್ ಇರಗೆ ಕಾರ್ ಜೆತ್ತೊನ್ನ 2 ತಿಂಗಳು ದುಬ್ಬು ಮುಟ್ಟಲ್ಲ ಯಾನು ಕಾರ್ ಜೆತ್ತೊನೆ ಬಂದಿಂದಿದ್ದೆ
ಗೊತ್ತುಂಡೆ ಇರೆಗೆ ನಾನು 2 ವೀಲರ್ ಎಂಡ್ ಜೂಪಿಟರ್ ಇತ್ತು ನಿತ್ತೆಲ್ಲ ಉಂಡೆ ಬಡಿದಿರು ಉಂಡವು ಜೂಪಿಟರ್ ಇತ್ತು ನೈಟ್ ತಿರ್ಗೊಂಡಿತ್ತೀನಿ ನಾನು 2023 ಫೆಬ್ರವರಿ 5th ನಾನು ಎಂಗೇಜ್ ಆಯ್ನಿ ಓಕೆ ಎಂಗೇಜ್ ಆದ ಒಂದು 4-5 ದಿನ ಇವಾಗ ಸಡನ್ ತೊಟ್ಟು ಹೋಯ್ನಿ ಕೊಂಚ ಕಾರ್ ದಿತ್ತ ನೋಡು ನನ್ನ ಅಂದ್ ಬಂದು ದಯಪಂಡ ಮದುವೆ ಆಗುದಿಲ್ಲ ಒಂಜಿ ಕಾರ್ ಬೋರ್ಡು ದಯಪಂಡ ಒಂಜಿ 5-6 ಓಲಾನ ಪಿದೈ ಬೊಡಿದಿಗೆ ತಿರ್ಗೇರೆ ಬೋಡು ಅಂದ ಒಂಜಿ ಕರೆಕ್ಟ್ ಬಟ್ ಒಂಜಿ ನರಮಾನಿ ಆದಿ ಒಂಜಿ ಉಲ್ಲ ಒಂಜಿ ಎಡ್ಡೆ ಸ್ಟೇಜ್ ಎಡ್ಡೆ ಜೀವನ ಕೊರಡು ಪನ್ಪುನ ಇರೆಗೆ ನನಗೆ ಬೈಕ್ ಇಡತ್ತೆ ನಡ್ತೊಂದು ಪೋಯರ್ಲ ಬಸ್ ಪೋಯರ್ಲ ರೆಡಿ ವೆರಿ ಸ್ವೀಟ್ ವೆರಿ ನೈಗೋಸ್ಕರ ಒಂಜಿ ಕಾರ್ ದತ್ತನ ಒಂಜಿ ಶನಿವಾರ ಐತಾರ ಪಿದೈ ಪೋಯಾರ ಜಸ್ಟ್ ಪಿದೈ ಪೋಯಾರ ಆತೆ ಅಪ್ಪ ಡೀಸೆಲ್ ದತ್ತನ ಒಂಜಿ ಪೆಟ್ರೋಲ್ ದತ್ತನ ನಾವು ಡೀಸೆಲ್ ದತ್ತನ ನಿಕ್ ಏಪಲ್ ಯೂಸ್ ಮಾಡ್ಬಿಟ್ಟು ಬರೋಣ ಐಕೆ ಪೆಟ್ರೋಲ್ ಒಂದು ಬಂದು ಪೋತೀನಿ ನಾನು ಅವೇ ಅಂಚ ಎಂಡ ಕಾಸಿಜ್ಜಿ ಎಂಡ ಕಾಸಿಜ್ಜಿ ನಾನು ಬ್ಲೈಂಡ್ಲಿ ಪೋತೀನಿ ನಾನು ಕಾರ್ ದತ್ತವನಿಗೆ ಅಂದ್ ಬಂದು ಏನು ಮಧ್ಯಮೆ ಸಾರಿ ಎಂಗೇಜ್ಮೆಂಟ್ ಆದ ಒಂಜಿ ತಿಂಗೊಲ್ಡು ಏನು ಫೆಬ್ರವರಿ ಎಂಗೇಜ್ಮೆಂಟ್ ಆತೀನಿ ಮಾರ್ಚ್ ಏನು ಏಪ್ರಿಲ್ ಫಸ್ಟ್ ವೀಕ್ ಏನು ಗಾಡಿ ದತ್ತೊಂದೆ ದೇವೇರು ಒಂಜಿ ಮಾತಕ ಯೋಗ ಭಾಗ್ಯ ಒದಗಂಡ ಐಕೆ ಮಾತಲ ಅವಕಾಶ ವ್ಯವಸ್ಥೆ ಮಲ್ತು ಕೊರ್ಪೇರು ಬಂದ್ಬಿಟ್ಟು ಯಾನೊಂಜಿ ಪ್ರತ್ಯಕ್ಷ ನಿದರ್ಶನ ಎಂಕಿ ದೇವರ ದಟ್ಟು ಮಾತಲ ಸಣ್ಣ ಕರೆಕ್ಟ್ ಅದು ಎಸ್ಟಾಬ್ಲಿಷ್ ಆವೊಂದು ಪೋಂಡು ಮಾತಲ ಇಂಕಿ ದೇವರ ದಟ್ಟು ಈಸಿ ಆವೊಂದು ಪೋಂಡು ಐತೊಟ್ಟಿಗೆ ಇಂಕ ಮದುವೆ ಆವಡು ಒಂದು ಪನ್ನಾಗ ಯಾನೊಂಜಿ ಮದುವೆ ಆಪ ಯಾನೊಂಜಿ ಆತ್ ಗ್ರ್ಯಾಂಡ್ ಮದುವೆ ಆಪ ಕನಮನಟ್ಲ ಎಂದಜಿ ದಿಸ್ ಇಸ್ ವಾಟ್ ಇಸ್ ಇತ್ತೆತ್ತಿನ ಸಕ್ಸಸ್ ಇರ್ತದೆ ದಟ್ ವಾಸ್ ಮೈ ಸಕ್ಸಸ್ ಆಕ್ಚುಲಿ ತಿನ್ಪುನ ವಿಷಯ ಎಂಚ ಮಾತೆರ್ಲ ಉಪ್ಪುನಾಗ ಒಂತ ಡೀಸೆಂಟ್ ಅದು ಇತ್ತೆ ಸ್ಟಾರ್ ಆಯ್ಬೇಕ ತಿನ್ಪುನ ಪೂರ ಪೋಯ್ ಬಕ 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 ತಿನ್ಪುನ ಕ್ಯಾಮರಾ ಇದ್ದಾನೆ ಡೀಸೆಂಟ್ ಇರ್ತೀನಿ ಮಾತಾಡ್ಲಿದ್ದಾನೆ ಬರೋದು ಕಾಲೇಜ್ ಹಿಂಪುನ ತಿನ್ನೋಂದೇ ಒಪ್ಪುನ ಕ್ಯಾಮರಾ ಇತ್ತಾನ ಇಂಟ್ರೆಸ್ಟ್ ಜನ ತೂಪೇರ ಸೊ ಅವೇನ್ ಚೆಕ್ ಮಾಡ್ಬೇಕಾಯ್ತು ಕ್ಯಾಮರಾ ಇತ್ತನ ಎಂಚ ತಿನ್ಪರು ಕ್ಯಾಮರಾ ಇಜ್ಜನ್ ಎಂಚ ತಿನ್ಪರು ಅಂದು ಸೊ ನಮ್ಮ ಎಕಡೆ ಪಂತೇನು ದಿಸ್ ಶೋ ಇಸ್ ಆಲ್ ಅಬೌಟ್ ಗ್ರೇಟ್ ವೀಲ್ಸ್ ಗ್ರೇಟ್ meals and great feels so great wheels and feels of course it is there and great meal lavadu and of course ee meals pondu puranchitna jagella very special jaga Flourista ಪಟ್ಟದ್ದು ರೋಷನ್ ಬೊಕ್ಕ ಪೂಜಾ ಅಂದೆ ಸೊ ಪೂಜಾ ಒಂಜಿ ಬೇಕರ್ ಆರ್ನ ಕೇಕ್ಸ್ ವೆರಿ ಫೇಮಸ್ ರೋಷನ್ ಇಸ್ ಅ ವೆಡ್ಡಿಂಗ್ ಫೋಟೋಗ್ರಾಫರ್ ಸೊ ರಡ್ಜಲ್ಲ ಸೇರಿದ ಸುಮಾರು ಮದಿಮೇನೆ ಅಕಲ್ನ ಕೇಕ್ ಬೊಕ್ಕ ಫೋಟೋಗ್ರಫಿದ ಒಟ್ಟಿಗೆ ಪೊರ್ಲು ಮಾಡ್ತಿದ್ದಾರೆ ಜಾಯಿಂಟ್ ವೆಂಚರ್ ಮಂದಿರ್ ಎಸ್ ಇತ್ತೆ ಅಕುಲು ದಾದ ಬಂದಿರ್ ಬಂದಾಗ ಒಂಜಿ ಶೋಕ್ ದ ಕೆಫೆ ಮಾಡ್ತಿದ್ದಾರೆ ಸೊ ನವಬರ್ ಸರ್ಕಲ್ ಉಪನಚಿತನ ಕೆಫೆ ಪಾಸ್ಪೋರ್ಟ್ ಸೇವಾ ಕೇಂದ್ರದ ಪಿರೋಡ್ ಉಂಡು ಒನ್ ಆಫ್ ದ ಮೋಸ್ಟ್ ದಾದ ಬಂದ ಪೇರು ಇನ್ಸ್ಟಾಗ್ರಾಮೇಬಲ್ ನಾಟ್ ಜಸ್ಟ್ ಇನ್ ಟರ್ಮ್ಸ್ ಆಫ್ ಫೋಟೋಸ್ ಇರ್ನ ಫುಡ್ ಲಂಚನೆ ಉಂಡು ಯಾನ್ ಪನ್ಪುನ ಹಿಡ್ದಿರ ನಡೆಲೆ ತೊಂಪೋದು ಇರ ಅಲ್ಪ ತಿನ್ಪಾಂಡ್ ಎಡ್ಡೆ ಎಂದು ಎನ್ನೋಡು ಸೊ ಲೆಟ್ಸ್ ಗೋ ಟು ಫ್ಲೋರಿಸ್ಟಾ ಇದಕ್ಕೆ ಮಸ್ತ್ ಇಷ್ಟ ಆಗ್ಬೋದು we are at Flourista. Yes. Breakfast panna ಕೆಲವು ಕರೆಕ್ಟ್ ಈತೆ ಟೈಮಿಂಗ್ ಅಂದುಕೊಂಡು ಮುಲ್ಪ ಇಡೀ ದಿನ ಬ್ರೇಕ್ಫಾಸ್ಟ್ ಉಂಡು ಅಂಡ್ ವೆರಿ ಇಂಪಾರ್ಟೆಂಟ್ಲಿ ಗಿಲ್ಟ್ ಫ್ರೀ ಅನಾಗ ನೋ ಆಡೆಡ್ ಶುಗರ್ಸ್ ಹೆಲ್ದಿ ಆಪ್ಷನ್ಸ್ ಸುಮಾರು ಉಂಟು ಸೊ ಅವು ಪೂರ ಎತ್ತು ಬರೋದು ಹೋಗ್ಕೊಂಡು ಅವು ಬಂದಾಗ ಈ ರೈಟ್ ಬಿಸಿ ಆಫರ್ ಸೊ ಐ ಥಾಟ್ ಬಿಫೋರ್ ದಟ್ ಲೆಟ್ಸ್ ಕಮ್ ಟು ಒನ್ ಮೋರ್ ಥಿಂಗ್ ಅಕಾರ್ಡಿಂಗ್ ಟು ಯು ವಾಟ್ ಈಸ್ ದಿ ಅದರ್ ಸೈಡ್ ಆಫ್ ಆಕ್ಟಿಂಗ್ ಆರ್ ಫಿಲ್ಮ್ ಮೇಕಿಂಗ್ ಇದು ಫಿಲ್ಮ್ ಪೋಡು ಅದ ಅಲ್ಪ ಫಸ್ಟ್ ಐ ಕೊಂಚ ಎಜುಕೇಶನ್ ಪನ್ಪನ ಇಟ್ ಇಸ್ ಅಬೌಟ್ ಯುವರ್ ಪ್ಯಾಷನ್ ಅವನ್ ಫಾಲೋ ಮಾಡ್ತೊಂಪು ನೀರು ರಿಲೈಡ್ ಉಪ್ಪು ಒಂಜಿ ಆಕ್ಟರ್ ಉಪ್ಪೆ ಆಯನ ಜೀವಂತಗನ ಟೆಕ್ನಿಷಿಯನ್ ಉಪ್ಪೆ ஒரு ಸ್ಟೋರಿ ನರೇಟರ್ ಉಪ್ಪೆ ಒಂಜಿ ಸ್ಟೋರಿ ಪನ್ಪುನಾಯಿ ಉಪ್ಪೆ ಸೊ ಇಂಚಿನಾಗಿ ಸ್ಕಿಲ್ ಉಂಡು ಬಟ್ ಕ್ರಾಫ್ಟ್ ಬೋರ್ಡ್ ಆತೆ ಆ ಕ್ರಾಫ್ಟ್ ಟೈಮ್ ಬೋರ್ಡ್ ಎಜುಕೇಶನ್ ಬೋರ್ಡ್ ಅವು ತಿಕ್ಕುಜಿ ಅಪ್ಪಗನೆ ನಮ್ಮ ಕುಪ್ಪುನಿ ಸ್ಟ್ರಗ್ಲಿಂಗ್ ಪೀರಿಯಡ್ ಮೋಸ್ಟ್ ಆಫ್ ದ ಪೀಪಲ್ ಅವನ್ ಸ್ಟ್ರಗಲ್ ಬಂದೇನು ಬಟ್ ಅವು ಹತ್ತು ಅಕ್ಲೆಗೆ ಅವು ಲರ್ನಿಂಗ್ ಪೀರಿಯಡ್ ಇದಕ್ಕೆ ಎಂಚ ಡಾಕ್ಟರ್ ಒಂಜಿ 5 ವರ್ಷ 6 ವರ್ಷ ಇದಕ್ಕೆ ಐತ ರಿಲೇಟೆಡ್ ಇರ್ ಕೋರ್ಸ್ ಮಲ್ಪೋಡ ಅಂಚನೆ ಸಿನಿಮಾ ಪನ್ಬೇಕ ಇದಕ್ಕೆ ಪ್ರಾಕ್ಟಿಕಲ್ ಆನ್ ಗ್ರೌಂಡ್ ರಿಯಾಲಿಟಿ ಅವು ಅಲ್ಪ ನೀರು ಕಲ್ಪೋಡು ಆಯ್ತಾ ಸೊ ದಟ್ ಈಸ್ ಅ ಲರ್ನಿಂಗ್ ಪೀರಿಯಡ್ ಅವನ್ ಲರ್ನಿಂಗ್ ಪೀರಿಯಡ್ ಅಂದ್ರೆ ಇಂಕುಲ್ ದೆತ್ತೊಂಡ ಮಾತ್ರ ನಮಕ್ ಅವು ಇಂಟ್ರೆಸ್ಟಿಂಗ್ ಉಪ್ಪುಂಡು ನಮ್ಮ ಅವು ಸ್ಟ್ರಗ್ಲಿಂಗ್ ಅಂತ ಬಂದ ಕ್ವಿಟ್ ಮಲ್ಪ ಸ್ಟ್ರಗ್ಲಿಂಗ್ ಪೀರಿಯಡ್ ಇಂದ ಇಜ್ಜಿ ಲರ್ನಿಂಗ್ ಪೀರಿಯಡ್ ಕಲ್ಪುನ ಆ ಟೈಮ್ ಎಕ್ಸಾಕ್ಟ್ಲಿ ಇಂಕ್ 2014 ಹಿಡಿದು 2020 ಮುಟ್ಟಲ ಇಂಕ್ 5 ಇಯರ್ಸ್ ಇಂಕ್ 6 ಇಯರ್ಸ್ ಇಂಕ್ ಲರ್ನಿಂಗ್ ಪೀರಿಯಡ್ ಬಟ್ ಅವೇನು ಏಪಲ ಮಸ್ತ್ ಪ್ಯಾಷನೇಟ್ ಆದಿತ್ತು ನೋಡಿ ಇಂಕುಲ್ ಫಿಲ್ಮ್ ಪನ್ಪನ ಕಲರ್ಫುಲ್ ಬಂದಿರ್ ಪಂಡರ ಅಂಚೆ ಪಂದಿಕ್ಲು ಬರ್ಪ ಬಟ್ ಇಂಗ್ಲಿಗೆ ಅವು ಕಲರ್ಫುಲ್ ಹತ್ತಂದು ಗೊತ್ತಾನಾಗ ಇಂಕ್ಲಿಗೆ ಅವು ದಮ್ ಕಟ್ರೆಸ್ ಬರಪ್ಪ ಬಟ್ ಅವು ಕಲರ್ಫುಲ್ ಆದ ಒರಿಯರೆ ಒಂಜಿ ಇಂಕಲ್ ಒಪ್ಪನ ಅಸ್ತದ ಅದ ಪಂಡ ಇಂಟ್ರೆಸ್ಟ್ ಟುವರ್ಡ್ಸ್ ದಟ್ ಅವೇ ಆ ಇಂಟ್ರೆಸ್ಟ್ ನಮ್ಮ ಜೀವಂತವಾದಿತ್ತನ ಮಾತ್ರ ಇಂಕ್ಲಿಗೆ ಅವಲ ಕಲರ್ಫುಲ್ ತೋಜು ಅಂಡ್ ಡೆಫಿನೆಟ್ಲಿ ಇರೆಗೆ ವಿಡಿಯೋ ತೂದುಪ್ಪರಿ ಇರು ಕಣ್ಣು ಕುಂಟು ಕಟ್ಟದಾಯೇ ಇರೆಗೆ ಎಂಚಿ ನಾವು 4 ಅವು ಎಕ್ಸಸೈಸ್ ಅವು ವಾಕ್ ಮಲ್ತೊಂದು ವಾಕ್ ಒಂಜಿ ಪಾಯಿಂಟ್ ಆಗಿ ಬಚ್ಚಿದ್ದು ಬಿಡ್ದು ಉಡುಪಿ ಆಯ್ ಕೋಚ್ ఆయన పనుందు పోలా దుంపోల పనుందు బట్ ఆయ బచ్చిదే అల్ప ಬಿಡ್ಬೇಕು ಓಕೆ ಕಣ್ಣು ಗಂಟದ ತೂನಾಗನೆ ಗೊತ್ತಪ್ಪ ನಾ ಲೈನ್ ಕೈತಲ್ಲಿ ಇತ್ತೆ ಎಂದು ಬಂದು ಅವು ಆಯರವಲ್ಯತ ನಮ್ಮ ಲೈಫ್ ನಮ್ಮ ಬ್ಲೈಂಡ್ಲಿ ಪೋಂದಿಲ್ಲ ಟುವರ್ಡ್ಸ್ ಅವರ್ ಡ್ರೀಮ್
ಇಂಕಲೆ ಬೊಕ್ಕ ಏಪ ರಿಯಲೈಸ್ ಗಿವ್ ಅಪ್ ಒಂದು ಸ್ಟೆಪ್ ಇನ್ ಟೈಮ್ ಒಂದು ಸ್ಟೆಪ್ ಬೇಗಡೆ ಬರ್ರೆ ಬಲ್ಲಿ ಐ ಥಿಂಕ್ ಗಿವ್ ಅಪ್ ಆರ್ನೆ ಬಲ್ಲಿ ಗಿವ್ ಅಪ್ ಆಪುನಾಂಡೆ ಪೋರ್ನೆ ಬಲ್ಲಿ slowly and steady but ಅವು ಮುಲ್ತು ಶುರು ಮಾಡ್ಬೇಕು ಒಂಜಿ ಬಾರಿ ಪೊರ್ಲದ ಇಂಗ್ಲಿಷ್ ಬ್ರೇಕ್ಫಾಸ್ಟ್. This place is known for breakfast and that too very importantly all day breakfast. So anytime ಬರ್ತನಂದಾನಲ್ಲ ಮುಲ್ಪ all day breakfast options undu and this is something that has a lot of options that you need to try. Here normally in breakfast ಆದ ಬರುಕು ಯಾನೆ ಕಾಂಡೆ ದೋಸೆ ಅಂಚಿನ ತಿನ್ಪುನೆ ಕಾಂಡೆ ಮಧ್ಯಾಹ್ನ ಅನ್ನಾಗ ಭಯಂಕರ ಒಂದು ಸ್ಟ್ರಿಕ್ಟ್ ಡಯಟ್ ಫಾಲೋ ಮಲ್ಪ ಬಟ್ ಒಂದೇ ತೂನಾಗಿರ್ನ ಕಣ್ಣು ಅಂಚೆ ಪೋಂದು ಬಂದಾಗ ಒಂದು ಒಂಚೂರು ಪೋಪುಂಡವು ಒಂಚೂರು ಇಂಟ್ರೆಸ್ಟಿಂಗ್ ಉಂಡು. So you are a foodie, you love food, taste buds excellent. ತೂನ ಗೊತ್ತಾವೆ okay. So ಅಂಚೆ ಇಂದು ಇತ್ತೆ ಒಂದು ಎರಡು ಮೂಜಿ ಬೈಟ್ ತಿಂದಿ ಬೋಕ್ ಎಂಚ ಒಂದು ಇಟ್ಸ್ ವೆರಿ ಗುಡ್ no all day breakfast ಒಂದು ಬಂಡರ್ you want to come here all day long. yes definitely because ನಿಂಗೆ ಇಂತಿನ ಬ್ರೇಕ್ಫಾಸ್ಟ್ ಮಸ್ತ್ ಇಷ್ಟ ಬಟ್ ನಮ್ಮದೇ ಮಲ್ಪ ಜಾತಿ ಒಂದೇ ನೇಪಲ್ಲ ನಮ್ಮ ಇಲ್ಲಾಡ ಮಲ್ತಿನ ಸೌತ್ ಇಂಡಿಯನ್ ತಿನ್ಪನೆ ಬಟ್ ಇಂತಿನ ಬ್ರೇಕ್ಫಾಸ್ಟ್ ಮಸ್ತ್ ಇಷ್ಟ ಅಂಡ್ ಇಟ್ ಇಸ್ ವೆರಿ ಟೇಸ್ಟಿ ಹೌದು. ಇತ್ತೆ ದುಂಬು ಇರು ಆಕ್ಟಿಂಗ್ ಮಲ್ಪಡೊಂದು ಆಸೆ ಉಪ್ಪುನಾಗ ಸುಮಾರು ಡೈರೆಕ್ಟರ್ ನಕಲು ಇರಗೆ ಚಾನ್ಸ್ ಕೊಡ್ದು ಉಪ್ಪಾಯರ್ ಇತ್ತೆ ಆಕಲು ಮೀನಿ ಪಿರೋ ಬರೊಂದುಲ್ಲೆರ ಇಜ್ಜಿ ಬ್ರೋ ಯಾನ್ ಪಂಡ ಇಂಕೆ ಏರ್ಲ ಯಾನ್ ಆಕ್ಟಿಂಗ್ ಅಂದ್ ಏರ್ನ ಡೈರೆಕ್ಟರ್ ಪೋತು ಜಾನ್ ಓಕೆ and but ಇಂಕ ಆಸೆ ಇತ್ತನು ಅಪಗ ಇಂಗುಲು ಪ್ಯಾಷನೇಟ್ ಅದು ಪಂಡ ಒಂದು ಫಿಲ್ಮ್ ಚೂಸ್ ಮಲ್ಪಡೊಂದಿತ್ತನತೆ ಆ ಟೈಮ್ ಅದ ಅನ್ಪನ್ಪುನ ವಿಷಯ and 2014 ಪನ್ಪುನ ಅಪಗ ಇರೆಗೆ ಮೂಲು ಜಾತ್ರೆ ಪನ್ಪುನ ಒಂಜಿ ಫಿಲ್ಮ್ ಶೂಟ ಒಂದಿತ್ತು ನಮ್ಮ ಡಾಕ್ಡ್ ಬಂದರ್ ಅಲ್ಪ ಅವು ಡೈರೆಕ್ಟ್ ರವಿತೇಜ ಬಂದು ಅದು ಸೀರಿಯಲ್ ಪುರ ಮಂದಿನ ರವಿತೇಜ ಬಕ್ ವಿಲಿಯಂ ಡೇವಿಡ್ ಒಂದು ಸಿನಿಮಾಟೋಗ್ರಾಫರ್ ರಂಗಿತರಂಗ ಪುರ ಮಂದಿನಾರು. ಸೊ ಅಕ್ಕಳು ಶೂಟ್ ಮಲ್ತಂದು ಪುನಃ ಆಸೆ ಒಂದಿತ್ತು నాకు ಶೂಟ್ ಮಲ್ಪ ನಾವು ಬಿಗ್ ಮಲ್ಲ ಸೆಟಪ್ ಎಡ್ಡ ಮಲ್ಲ ಲಾರ್ಜ್ ಕ್ಯಾನ್ವಾಸ್ ಶೂಟ್ ಮಲ್ಲ ಗ್ರ್ಯಾಂಡಿಯರ್ ಇತ್ತು ಫಿಲ್ಮ್ ಮಲ್ಪೊಡತ ಮಾರೆ ಇಂಚನೆ ಒಂಜಿ ಐದಟ್ ಒಂಜಿ ಪುರ ಚಾನ್ಸ್ ಕೊಡತ ಮಾರೆ ಅಂತ ಬಂದು ಇತ್ತ ಕೋಡತ್ ಮುರಣಿ ಅವೇ ಡೈರೆಕ್ಟರ್ ಬತ್ತಿಂಗ್ ಕತೆ ಬಂತು ಹೋಯ್ರು. ಸೊ ಓಕೆ ಯಾನ್ ಪಂಡರ ಕಾಂಟ್ಯಾಕ್ಟ್ ಆತಜಿ ಯಾನಾರನ್ ಕಾಂಟ್ಯಾಕ್ಟ್ ಆತಜಿ ಯಾನಾರಿಗೆ ಏಪಲ ತಿಗದಿನ್ನೆಜ್ಜಿ ಬಟ್ ಯಾರು ರಿಷಬ್ ಸರ್ನ ಕ್ಲೋಸ್ ಫ್ರೆಂಡ್ ಆರು ಅಂಚೆ ಎನ್ನ ಬಗ್ಗೆ ಗೊತ್ತಿತ್ತು ಬಟ್ ಏನನ್ನ ಅರೆ ಗೊತ್ತಿತ್ತು ನೀರಪ್ಪಗ ಯಾನ್ ರಿಷಬ್ ಸರ್ ಎಜ್ಜಿ ಅಪ್ಪಗ ಯಾನ್ ವಿಷಯ ಗೊತ್ತುಜಿ ಯಾನ್ ಅಡೆ ಪೋತೆ ಯಾನ್ ತೂತೆ ಎನ್ನು ಇವನ್ ಆರ್ ಡಿಒಪಿ ವಿಲಿಯಂ ಡೇವಿಡ್ ಎಂದು ಬಂದು ಅರಡನ್ ಪಾತಿರ್ದ ಸರ್ ಒಂಜಿ ಅಂಕಲ್ ಪೂರ ಫಿಲ್ಮ್ ಮಲ್ಪ ನಂಡೀರ್ ಪೂರ ಮಲ್ಪ ಮಲ್ಪ ಪೂರ ಬಂದಿತ್ತೇರು ಅನ್ ಕೊಡದ್ ಪೂರ ಏನಾರು ಕಾಲ್ ಮಲ್ತಿದ್ದ ಇಂಕ ಪಾತಿರ್ನಾಗನೆ ಅನ್ನಡ ಪಂಡಿ ಅನ್ನಡ ಪಾತಿರ ಸರ್ ನೆನಪು ಇಜ್ಜಿ ಸರ್ ನೆನಪಿದ್ದಿ ಸಾರಿ ಸರ್ ಈರ್ ಪಾತಿರ್ದಾರಂಡ ಪೂರ ಅಂಚೆ ಪೂರ ಕೇಂಡರಾರು ಆತ್ನೆಟ ರ್ಯಾಪಿಡ್ ಅದು ನಿಪಾಡ್ಲೆ ಬೊಕ ಎಸ್ ಯು ಕ್ಯಾನ್ ಟ್ರೈ ದ hazelnut coffee as well. Okandu Korean bun. Ha. Engla ase undu naga. ಮತ್ತೆ ತದಪ್ಪ. ಮೆಲ್ಲ. ಒಂದು ಭಯಂಕರ ಡೌನ್. ಒಂದು Korean bun try ಮಾಡ್ಕೊಳ್ಳಿ. ಒಂದು ಕೊರೋನಾ bun. ಇರಗೆ ಎಂಚಲ ತಿನ್ನೋಲಿ ದನಿ ರೋಷನ್ ಪಂತೇರಿ ಪಂತೇರಾ ಕೈಟ್ ತಿಂದಲ್ಲ ಬಂಜಿಗೆ ಬೋಪು ಒಂದೇ ತಾ ತೆಡ್ಡೆ ಕೈಟ್ ತಿನ್ಪುನ ತೆಡ್ಡೆ ಉಲ ಪ್ಲೇಟೆಡ್ ಈತ ಇರಗೆ ಇಂಗು ಸರ್ವ್ ಮಲ್ತು ಕೊರ್ತಾ ಫೈನಲಿ ನೆಕ್ಸ್ಟ್ ಒಂಜಿ ಡೈರೆಕ್ಟರ್ ಅತನ ಒಂಜಿ ಸಿನಿಮಾ ಫಿಲ್ಮ್ ಮೇಕರ್ ಇರ್ನಾಡೆ ಬರೋಡನಾಡ ಆರ್ ಪ್ಲೇಟ್ ಪತ್ತೊಂಬತ್ತಿರನಾಡ ಆ ಪ್ಲೇಟೆಡ್ ಆರ್ ದಾದ ಮಾತ ಪಾಡ್ದ ಇರಗೆ ಪತ್ತೊಂಬತ್ತು ವಾಟ್ ಶುಡ್ ಡೈರೆಕ್ಟರ್ ಸರ್ವ್ ಯು ಆನ್ ಅ ಪ್ಲೇಟ್? ಐ ಆಲ್ವೇಸ್ ಲವ್ ಟು ಡೂ ನಾನು ಮಲಯಾಳಂ ಫಿಲ್ಮ್ ಜಾಸ್ತಿ ತೂಪಾವೆ ಸೊ ಅವೇ ರೆಫರೆನ್ಸ್ ಪನ್ಪೆ ಅದಾയത് ಇದೆಲ್ಲ ಬೇಜಾರ್ ಮಲ್ಪೆರೆ ಬಲ್ಲಿ ಕನ್ನಡ ಫಿಲ್ಮ್ ದ ರೆಫರೆನ್ಸ್ ಪನ್ಪೆ. Yes. Then and I love Oita towards it is not about language. Films the bage banadale. Realistic don't have opinion. Films don't have language. The barrier is there. No, yeah, art does not have any language barrier. I think Mahesh ante Pratikaram type the cinema irana Kantara. Tudarum type the cinema irana. Drishyam type of cinema irana Kantara. Tondimudan Drishyam. Angamali Diaries type of cinema irana Kantara. I would love to do that. And dalake inu jakuda. Film malpuga sir. So finally ita eat portu yan kapa irene. నేను రపరప ఖాళీ మల్పుగా అండ్ ముంతుడు ನಮ್ಮ ಪಿದಾಡ್ನ ಪೊಡ್ಸಲಾತನು ಯಾನಿ ನನ್ನ ಪಿರೌಡ್ಲ ಬಿಡೋಡು ಐ ಟು ಡ್ರಾಪ್ ಯು ಬ್ಯಾಕ್ ಎತ್ ಪೊರ್ಲು ಡೇ ಇರೆಂಡ್ ಲೆತ್ತಂಕಂತೆ ಒಂದು ತಿಂತಿನದು ನಗ ಜೋರ್ ಬಡಾತಿ ಲಕ್ಕ ತಿಂತಿನ ಇದನ್ನ ಟೇಸ್ಟ್ ಎಡ್ಡ ತಿಂತಿನ ನಿಗಲ ಟೇಸ್ಟ್ ಎಡ್ಡ ಓಕೆ ಡೆಫಿನೆಟ್ಲಿ ಎಡ್ಡ ಬಡ ಇಷ್ಟ ಇಂಗ್ಲೆಗೆ ಇಷ್ಟ ಫ್ಲೋರ್ ಇಷ್ಟ ಲೆಟ್ಸ್ ಗೋ. Swarna is our title sponsor. Akalna onji tagline undu. The bond that lasts forever. So in life nama mast bond malton popa. But one bond that you feel will last forever with you. This is the Swarna moment, the golden moment, the golden question that I have for you. There are several people. Okay, you can go on. Liberty is there. Inke oriyanandu pandra apuji. But yani ekkada pandada yani struggle maltondu punaga ಯಾನ್ ಸಾಧನೆ ಮಲ್ಪೆರೆ ಬಿಜಾಂಡ ಮಸ್ತ್ ಜನ ಅಂತ ಭಯಂಕರ ಸಪೋರ್ಟಿವ್ ಆದಿತ್ತೀನಿ ಅದಕ್ಕಲ್ಲು. ಸೊ ಯಾನ್ ಎನ್ನ ಅಕ್ಕಲ್ನೊಟ್ಟಿಗೆ ಎನ್ನ ಬಾಂಡ್ ಎಂಡ್ ಮುಟ್ಟಲು ಪುಡಿ ಏರೆಂಕ್
ಸಪೋರ್ಟಿವ್ ಆದ ಎನ್ನ ಮಿತ್ತೊಂಜಿ ಕಾನ್ಫಿಡೆನ್ಸ್ ಇದು ಎಡ್ಡಾಪ ಒಂಜ ತೊಂದಿನ ಪಂದ್ಯನ ಬೆರಿ ತಟ್ಟದು ಎನ್ನ ಬಂಗಡಿ ಏಪಲ ಎಂದ ಮಾರ ₹100 ಪತ್ತೊಂದು ಬಂದು ಕೊಡ್ತೀನಿ ಅಕ್ಕಲು ಪೂರ ಎನ್ನ ಲೈಫ್ ಎಂಡ್ ಮುಟ್ಟ ಉಪ್ಪೇರು ಹೆಂಗೆ ಉಪ್ಪೊಡಲ ಅಕ್ಕಲು ಎನ್ನ ಲೈಫ್ ಎಂಡ್ ಮುಟ್ಟ ಎನ್ನ ಫ್ಯಾಮಿಲಿಡ್ ಎನ್ನ ಚಿಕ್ಕಮ್ಮನ ಹಾಕಲು ಎನ್ನ ಆಂಟಿನ ಹಾಕಲು ಎನ್ನ ಮಾಮನ ಹಾಕಲು ಬೊಕ್ಕ ಎನ್ನ ಇಲ್ಲಡ್ ಬಂದು ಎನ್ನ ಪಪ್ಪಲ ಎನ್ನ ಮೆಗ್ದಿಲ್ಲ ಒಂದು ಅವಕ್ಕ ಎನ್ನ ಫ್ರೆಂಡ್ಸ್ ಎಂಕ್ ಸಚಿನ್ ಪನ್ಪುನ ಹೊರಿ ಇತ್ತೆ ಐದು ವೇಟುಡೊಲ್ಲೆ ಬೊಕ್ಕ ವಿಜ್ಜು ಪನ್ಪುನ ಹೊರಿ ಇತ್ತೆ ಅನ್ನ ಒಂದೇಟ್ ಬೊಕ್ಕ ಅರ್ಜುನ್ ಕಾಪಿ ಕಾರ್ಡ್ ಅರ್ಜುನ್ ದೇವ್ ಸ್ಯಾಂಡಿ ಅಂಚ ರಾಜ್ ನಕುಲು ಶಾಮಿಲ್ ಅರ್ಪಿತ್ ಅಡ್ಯಾರ್ ಸುಹಾನ್ ಪ್ರಸಾದ್ ಅಂಡ್ ಆಶೀಶ್ ಉಬಾರ್ ಸಚಿನ್ ಉಪ್ಪಿನಂಗಡಿ ಪನ್ಪುನ ಅರ್ಜುನ್ ಕಜ ಒಂದು ಪೂರ ಏನ್ ದಾಲ ಇಜ್ಜನ್ನಪ್ಪಗೆ ಎನ್ನೊಟ್ಟಿಗೆ ಒಂತಿದ್ದೆ ನಕಲು ಮಕ್ಕಳು ಪಂಡ ಇಂಕ್ ಬಂಗ ಒಂದೊಂದು ಗೊತ್ತು ಪುನಃ ಪನಂದ ದಾಲ ಪನಂದ ಹಿಂಗೆ ಹೆಲ್ಪ್ ಮಲ್ದಿನ ಹಾಕಲು ಹೆಂಗ್ ಕಾವ್ಯ ಮೈತೊಟ್ಟಿಗೆ ಅರ್ಜುನ್ ಬುಡದಿ ದೇವದಾಸ್ ಕಾಪಿಗಾಡ್ ಅಂಕಲ್ ಸೊ ಮಕ್ಕಳು ಮಕ್ಕಳು ರಿಷಬ್ ಸರ್ ಸ್ಪೆಷಲಿ ರಿಷಬ್ ಸರ್ ಪ್ರಗತಿ ರಿಷಬ್ ಶೆಟ್ಟಿ ಅವೇ ಮಕ್ಕಳು ಮಕ್ಕಳು ದಯಪಂಡ ಮಕ್ಕಳು ಪೂರ ಹಿಂಗೆ ಸ್ಟ್ರಾಂಗ್ ಆದ ನಿನ್ನಡದ ಉಂಡು ಐಟೈ ಲೈಫ್ ಮಲ್ಪೊಡು ಬಂದ ಬೇರೆ ತಟ್ಟದ ನಕಲು ಗೊತ್ತಾಂಡೆ ಸೊ ಮಕ್ಕಳನ್ನ ಬಾಂಡಿಂಗ್ ಹಿಂಗೆ ಕೇಪಲ ಲೈಫ್ ಎಂಡ್ ಮುಟ್ಟಲು ಒಪ್ಪುಂಡು ದಯಪಂಡ ಅಕಲ್ ಅಂಚೆ ನಾನು ತುಂಬ ಮೋಟಿವೇಟ್ ಮಲ್ದಿರ ಅಕಲ್ನ ಮೋಟಿವೇಶನ್ ಹಿಡ್ದು ಅಕಲ್ನ ಮೋಕೆಡ್ದೆ ಇನಿಕ್ ಮೂಲುಲ್ಲೆ ಆ್ಯಂಡ್ ಸ್ಪೆಷಲಿ ಮೆನ್ಷನ್ ಚೈತ್ರ ಪನ್ಪುನ ಎನ್ನೊಂಜಿ ಫ್ರೆಂಡ್ ಉಲ್ಲೇರು ಆರು ಇನಿಕ್ಕಿಲ್ಲ ಎನ್ನ ಲೈಫ್ ಎಂಕ್ ಅಪ್ಪಗಡ್ದಿಂಚಿಲ್ಲ ಪಾಸ್ಟ್ ಒಂಜಿ 15 years ಆಂಡ್ ಅಲ್ಪರ್ ದಿಡೆ ಮೊಟ್ಟಲ್ಲ ಶಿ ಹ್ಯಾಸ್ ಬೀನ್ ಅ ಸೇಮ್ ಸಪೋರ್ಟ್ ಸೇಮ್ ಮೋಟಿವೇಶನ್ ಟು ಮೀ ಸೊ ಮಾತಿರಲ್ಲ ಎನ್ನ ಲೈಫ್ ಒಟ್ಟು ಏರ್ ಪೂರ ಇತ್ತಿರ್ತೋಲೆ ಎಂಕ್ ಅಕಲ್ ಪೂರ ಎನ್ನ ಲೈಫ್ ಒಟ್ಟು ಬೆಸ್ಟ್ ಮೋಟಿವೇಶನ್ ಅದಿತ್ತೇರಿ ಆ ನೇರೇನು ಪೂರ ಪನ್ನೊಂದಿಲ್ಲ ನನ್ನಲಾತ್ ಕೆಲವು ಬುಧರು ಡೆಫಿನೆಟ್ಲಿ ಬಿಡ್ದು ಬೇಜಾರ ಮಲ್ಪೆರ ಬಲ್ಲಿ ಬಟ್ ಅಕಲ್ಲೆಗೆ ಜಾರ್ ಒಂಚೂರು ನರ್ವಸ್ ಆತಿರ್ ರವಣ್ಣ ಮಸ್ತ್ ಟ್ರಾಫಿಕ್ ಉಂಡು ನಾಮೆ ಟಿಮೆಟ್ ಗಾಡಿ ಪೊಗ್ಗ ಒಂದು ರೈಟ್ ಪುದರ್ ಮಾತು ಒಂದು ಇತ್ತ ಮೂಜಿ ಡೈರೆಕ್ಟರ್ ನಕಲು JP ತುಮಿನಾಡ್ ರಾಜ್ಬಿ ಶೆಟ್ಟಿ ರಿಷಬ್ ಶೆಟ್ಟಿ even Arjun Kapi card, if you have to rate them. Oh my God, you don't give these options to me. ಏರ್ತದೆ ಏನಂತ ಪುದರ್ ಪಂಡಾರ ಅಕ್ಕಲ್ನ ಒಂದು ಸಪ್ರೇಟ್ ಜಾನರ್ ಉಂಡು ಐಟ್ ಪೂರ ಸ್ಪೆಷಲೈಸ್ಡ್ ಗೊತ್ತಾಂಡೆ ಈ ಕಾಮಿಡಿ ಫಿಲ್ಮ್ ಮಲ್ಪೆರ ಏರ್ ಬೆಸ್ಟ್ ಅಂತ ಪಂಡಾರಂಡ ಇಟ್ ವಿಲ್ ಬಿ JP ತುಮಿನಾಡ್ ಗೊತ್ತಾಂಡೆ ಓಕೆ ಈರೊಂಜಿ ಪಕ್ಕ ಕಮರ್ಷಿಯಲ್ ಲವ್ ಕಾಮಿಡಿ ಒಂದು ಫೈಟ್ ಆಕ್ಷನ್ ಪೂರ ಮಲ್ಪೆರ ಏರ್ ಬೆಸ್ಟ್ ಉಳ್ಳೇರು ಪಂಡೇರಂಡ ಇರೆಗೆ ಐಟ್ ಅರ್ಜುನ್ ಕಾಪಿ ಕಾರ್ಡ್ ಅವೇ ಈರ್ ಪಕ್ಕ ರಿಯಾಲಿಟಿ ಅವನ ರಿಯಲಿಸಮ್ ಇತ್ತಿನ ಸಬ್ಜೆಕ್ಟ್ ಇರೆಗೆ ಪಕ್ಕ ನ್ಯಾಚುರಲ್ ಟಫ್ ಐಕ್ ರಾಜ್ಬಿ ಶೆಟ್ಟಿ ಐಕೆ ಒಂದು ಪೂರ ತಂಜಿ ಮಿಕ್ಸ್ಚರ್ ಉಂಟು ಗೊತ್ತಣ್ಣ ಕಮರ್ಷಿಯಲ್ ಗ್ರ್ಯಾಂಡ್ ಸೆಟಪ್ ಐಕ್ ರಿಷಬ್ ಶೆಟ್ಟಿ ಗೊತ್ತಾಂಡ ಎನ್ನದು ಆಕ್ಚುಲ್ ಇಂಚನೆ ಗೊತ್ತಾಂಡ ಇಂಕ ಸಿ ಅಕಲ್ ಒಂದೇ ಅಕಲ್ ಭಯಂಕರ ಸ್ಟ್ರಾಂಗ್ ಆಗಲು ಇಂಕ ಅಕಲ್ ರೇಟಿಂಗ್ ಕೊಡ್ರೆ ಸಾಧ್ಯನೇ ಪೂರೆಲ್ಲ ನಂಬರ್ 1 ಉಪ್ಪುನಕಲು ಓಕೆ ಸರಿ ಇರ್ಪಣ್ಣ ಓಕೆ ವಿಲ್ ಕೀಪ್ ದಟ್ ಅಸೈಡ್ ಬಟ್ ಡೈರೆಕ್ಟರ್ ಹತ್ತನಿಂದ ಆಕ್ಟರ್ಸ್ ಮಕ್ಕಳು 4 ಜನ ಡೈರೆಕ್ಷನ್ ಮಾತ್ರ ಮನ್ಪುನತ್ತಿ ಆಕ್ಟಿಂಗ್ ಮಲ್ಪೇರಿ ಆಕ್ಟಿಂಗ್ ಇತ್ತೆ ಈ 4 ಜನ ಬರಲಿ 4 ಜನ ಇರ್ನ ನಂಬರ್ 1 ಇಯರ್ ನಂಬರ್ 1 ಬಂದಾಗ ಅಕುಲ್ ಬೆಸ್ಟ್ ಆರ್ ವರ್ಸ್ಟ್ ಉಂಡತ್ತೆ your favorite if you were to pick 1 2 3 4 ancha number 1 Ravaka number 1 best actor yes see JP ತುಮನಾಡು ಪನ್ಪುನಂಜಿ ವ್ಯಕ್ತಿನ ಪೊಟೆನ್ಷಿಯಲ್ ನನ್ನಲ್ಲ ಜನಕುಲು ತೂತಿಜೀರು nice okay yes ಆ ವ್ಯಕ್ತಿನ ಪೊಟೆನ್ಷಿಯಲ್ ಫುಲ್ಲೆಸ್ಟ್ ಪೊಟೆನ್ಷಿಯಲ್ ಮೆನಿ ಜನಕುಲು ತೂಯರಂಡ ವರ್ಲ್ಡ್ ವಿಲ್ ಬಿ ಇನ್ ಸರ್ಪ್ರೈಸ್ ಕರೆಕ್ಟ್ ಅವೇ ಗೊತ್ತಾಂಡೆ ಅದಂತ ಪೊಟೆನ್ಷಿಯಲ್ ತೂಡು ಸೊ ಈ ಆ ಪೊಟೆನ್ಷಿಯಲ್ ಪೂರ ಎನ್ನೋದು ಪನ್ಪುನ ಅಂದಾಂಡ JP will always be special to me. Okay. And next one punanda Raj is a very good actor. Arnane own terms undu. Height ಗೊತ್ತಾಂಡೆ ಎಂಕ ಆರನ್ ಕೆಲವು ವಿಷಯ ಕೆಲವು ಗುಂದಟ್ಟು ತುಯರ ಭಯಂಕರ ಇಷ್ಟ ಅಂದ ಐಟು ಗರುಡ ಗಮನ ಒಂಜಿ ಕ್ಯಾರೆಕ್ಟರ್ ಟೋಬಿದ ಒಂಜಿ ಕ್ಯಾರೆಕ್ಟರ್ ಇಟ್ ಪೂರ ಸ್ಪೆಷಲೈಸ್ಡ್ ಆರ್ ಇವನ್ ಒಂದು ಮೊಟ್ಟೆ ಕತೆ ಇಟ್ಲ ಬೇತೆನೆ ಟೈಪ್ ಆರ್ ಅಂಡ್ ರಿಷಬ್ ಸರ್ ಈಸ್ ಆರ್ ಪೂರೆಕ್ಲ ಸಂದು ನಂಚಿನ ಆಕ್ಟರ್ ಆರ್ ಇಂಚದ ಮೇಟ್ ಕಾಮನ್ ಮ್ಯಾನ್ ಆದ್ಲ ತೋಜುವೇರ್ ಅಂಚ ಮೇಟ್ ಮಾಸ್ ಕಮರ್ಷಿಯಲ್ ಆದ್ಲ ತೋಜುವೇರ್ ಕಾಮಿಡಿ ಗ್ಲೋಕೆ ಸೀರಿಯಸ್ ಗ್ಲೋಕೆ ಪೂರೆಕ್ಲೋಕೆ ಸೊ ಆರೆಗೆ ಮಾತ ಜಾನರ್ ಎಕ್ಸ್ಪ್ಲೋರ್ ಮಲ್ಪುನಂಚಿನ ಒಂಜಿ ಆರ್ ಆಕ್ಟರ್ ಆರ್ ಬೊಕ್ಕ ಅರ್ಜುನ್ ಕಾಪಿ ಕಾರ್ಡ್ ಆರ್ ಕಮಿಂಗ್ ಸೂನ್ ಅರೆ ಕೊಂಚ ಟೈಮ್ ಉಂಡು ಅಪ್ಪ ಅರ್ಜುನ್ ಕಾಪಿ ಕಾರ್ಡ್ ಇருந்து ಪಂಚಾಗತ್ ಗೊತ್ತಾ ಬಟ್ ಆ ಟೈಮ್ ಟಾಸ್ ಸದ್ಯಕ್ಕೆ ರಾಪಾಯರ್ ಉಲ್ಲೇರು ಟೈಮ್ ಬರ್ಪುಂಡು ಐಡ್ದಲ ಮಲ್ಲ ಟೈಮ್ ಉಂಡು ಪನ್ಪುನೆ ನರಿಗೆ ಓಕೆ ಅರ್ಜುನ್ ಕಾಪಿ ಕಾರ್ಡ್ ಪನ್ಪುನ ವ್ಯಕ್ತಿಗೆ ಐಡ್ದಲ ಮಲ್ಲ ಟೈಮ್ ಉಂಡು ಈಸ್ ಐ ಆಮ್ ನಾಟ್ ಟೆಲ್ಲಿಂಗ್ ದಿಸ್ ಬಿಕಾಸ್ ಈಸ್ ಮೈ ಫ್ರೆಂಡ್ ಎಂಕ ಆಜಂತ ಪೊಟೆನ್ಷಿಯಲ್ ದಾದಂದು ಗೊತ್ತುಂಡು ಆಜಂತ ಆ ಜನ
ಬರ್ಪುಂಡುದುಲ್ಲೆ ಇಂದು ಪಾತ್ರೆ ಇನ್ನಿಕ್ಕಿ ಪೂರ ರೆಕಾರ್ಡ್ ಮಲ್ದ ಆತನದು ನೆನಪು ಪಡು ಮಾತಲ್ಲ ಅದನ್ನ ಬರ್ಪುಂಡು ಬನ್ನಾಗ ಬ್ಯಾಂಗಡ್ ಬರ್ಪುಂಡು ಅಂಡ ಒಂದು ಟೈಮ್ ಉಂಡು. ಕರೆಕ್ಟ್ ಎವ್ರಿಥಿಂಗ್ ಹ್ಯಾಸ್ ರೈಟ್ ಟೈಮ್ ರೈಟ್ ಪ್ಲೇಸ್ ರೈಟ್ ಪೀಪಲ್. ಓಕೆ ಸಿನಿಮಾಟೋಗ್ರಾಫರ್ಸ್ ಇತ್ತೆ ಒಂಜಿ ಸಿನಿಮಾ ಎಡ್ಡೆಡ್ ತೋಜುಂಡ ಸಿನಿಮಾಟೋಗ್ರಾಫರ್ಸ್ ಮಸ್ತ್ ಇಂಪಾರ್ಟೆಂಟ್. ಹೂ ಇಸ್ ದ ಬೆಸ್ಟ್ ಸಿನಿಮಾಟೋಗ್ರಾಫರ್ ಔಟ್ ಆಫ್ ಆಲ್ ದ ಸಿನಿಮಾಸ್ ದಟ್ ಯು ಹ್ಯಾವ್ ವರ್ಕ್ಡ್ in terms of showing a film the way ide yakanಡ ಡೈರೆಕ್ಟರ್ ಒಂಜಿ ವಿಜುವಲೈಸ್ ಮಂತಿ ಲಕ್ಕನೆ ಬರೋಡು ಒಂದು ಸಿ ಇಂಕ್ ಯಾನ್ ವರ್ಕ್ ಮಲ್ದಿನ ಸಿನಿಮಾಸ್ ಅದೇ ಯಾನ್ ವರ್ಕ್ ಮಲ್ದಿನ ಸಿನಿಮಾಸ್ ಪೂರ ರಿಪೀಟೆಡ್ ಪಂಡ ಎಂಕ್ ಅರವಿಂದ್ ಕಶ್ಯಪ್ ಓಕೆ ಆಯ್ ಸಿನಿಮಾನ್ ಬಿಲ್ಡ್ ಮಲ್ಪುಲಾಕ ಎಲಿವೇಟ್ ಮಲ್ಪುನಾಕ ಯಾನ್ ಕುಡೊಂಜಿ ಸಿನಿಮಾಟೋಗ್ರಫರ್ ಏರೆಲ್ಲ ತುಜಿ ಪಂಡ ಆಯ್ ಪಕ್ಕ ಸಿನಿಮ್ಯಾಟಿಕ್ ವರ್ಲ್ಡ್ ಪನ್ಪೆರತ ಇಟ್ ಇಸ್ ನಾಟ್ ಅ ರಿಯಲ್ ವರ್ಲ್ಡ್ ಅನ್ನೋದು ಮಲ್ಪೆರೆ ಪ್ರವೀಣ್ ಶಿಯಾನ್ ಓಕೆ ಅವೇ ಪ್ರವೀಣ್ ಶಿಯಾನ್ ಐಟ್ ಎಕ್ಸ್ಪರ್ಟರ್ ಆರ್ ಅಂಚಿನ ಜಾನರ್ ಎಕ್ಸ್ಪರ್ಟ್ ಮಲ್ಪೆರೆ ಎಕ್ಸ್ಪರ್ಟರ್ ಇದು ಸಿನಿಮ್ಯಾಟಿಕ್ ವರ್ಲ್ಡ್ ಕಟ್ಟರೆ ಬಾರಿ ಭಂಗ ಇವತ್ತು ಅಂಚಿನ ಭಂಗನ ಅಂಚಿನ ವರ್ಲ್ಡ್ ಕಟ್ಟರೆ ಅರವಿಂದ್ ಕಶ್ಯಪ್ ನಂಚಿನ ಸಿನಿಮಾಟೋಗ್ರಫರ್ ಆಡಿಯನ್ಸ್ ಅವೆನ್ ತೂನಾಗ ಆ ವರ್ಲ್ಡ್ ದುಲೈ ಪೊಗ್ಗುಲಕ ಬಟ್ ಆ ವರ್ಲ್ಡ್ ಅತ್ತವು ಆ ವರ್ಲ್ಡ್ ಕ್ರಿಯೇಟ್ ಮಲ್ಪು ಎಸ್ ಕರೆಕ್ಟ್ ರಿಲೇಟೇಬಲ್ ಅತ್ತಂದಿನ ವರ್ಲ್ಡ್ ಕ್ರಿಯೇಟ್ ಮಲ್ತಾರೆ ಐಟ್ ಒಂದು ಮ್ಯಾಜಿಕ್ ಮಲ್ಪೆರತ್ತೆ ಸಿನಿಮಾಟೋಗ್ರಫರ್ ಆಲ್ವೇಸ್ ಗ್ರೇಟ್. ಓಕೆ ಒಂಜಿ ಸಿನಿಮಾಟೋಗ್ರಫರ್ ಉಲ್ಲೇರು ಸಚಿನ್ ಶಟರ್ ಬಾಕ್ಸ್ ಆರ್ ಬಾಕ್ಸ್ ದುಲೈ ಉಲ್ಲೇರು ಆರ್ ಬಾಕ್ಸ್ ಇರ್ದು ಐನಾತ್ ಬೇಗ ಪಿದೈ ಬರೋಡು ಈ ಆರು ಸಿನಿಮಾಟೋಗ್ರಫಿ ಬಿಡ್ದು ಪಿದಾಯ್ ಬೋದಿತ್ತೀರಿ ಅರೆ ನಟದ ಉಲ ತೊಂಬತ್ತೀನಿ ಐತೆ ಕ್ರೆಡಿಟ್ ಎಂಗುಲೇ ಬೋಡು ಗೊತ್ತಾಂಡೆ ಅರಣ್ಯ ಉಲ ತೊಂಬತ್ತೀನಿ ಈಸ್ ಬ್ರಿಲಿಯಂಟ್ ಸಿನಿಮಾಟೋಗ್ರಫರ್ ಆಕ್ಚುಲಿ ಗೊತ್ತಾಂಡೆ ಬಟ್ ಅರ್ನೇ ಒಂಜಿ ಜಾನರ್ ಉಂಡು ಆ ಜಾನರ್ ಅರ್ ಭಯಂಕರ ಗೊತ್ತಾಂಡೆ ಟ್ರಾವೆಲ್ ಮರಳು ಗುದ್ದೋಲಿ ಫೋನ್ ಕೊಂಡಲ ಆರ ಫೋನ್ ಬೇಲೆನೆ ಬೇತಂಡು ನಮ್ಮ ಶೋತಲ ಸಿನಿಮಾಟೋಗ್ರಫರ್ ಮಸ್ತ್ ಸಿನಿಮಾಟೋಗ್ರಫರ್ ಕಮರ್ಷಿಯಲ್ ಇಲ್ಲ ಒಕ್ಕೊಂದು ಸಿನಿಮಾಟೋಗ್ರಫರ್ ಉಳ್ಳೇರು ಆರು ಅರ್ನ ಪುದರ್ ವೆಂಕಟೇಶ್ ಶಂಕರಾಜು ಒಂದು ಬಂದು ಅವೇ ಆರ್ ಮಸ್ತ್ ಓಲ್ಡ್ ಸಿನಿಮಾಟೋಗ್ರಫರ್ ತಮಿಳ್ದಾರು ಸರ್ಕಾರಿ ಜೈದಿನಾರ ಓಕೆ ಅವೇ ಆರು ಒನ್ ಆಫ್ ದ ಜಮ್ ಸಿನಿಮಾಟೋಗ್ರಫರ್ ಯಾನ್ ವರ್ಕ್ ಮಲ್ದಿನ ಆರು ಎಂಚ ಪಂಡ ಇತ್ತ ಪ್ರವೀಣ್ಲ ಎಂಚ ಪಂಡ ಕೋಪ ಬತ್ತಂಡ ಅರೆ ಬೇಲೆ ಕರೆಕ್ಟ್ ಆವಡು ನೆರ್ಪೇರು ಪತ್ತೇರು ಪೂರ ಆಪುಂಡು ಅರವಿಂದ್ ಕಶ್ಯಪ್ ಆರ್ ನೆಕ್ಸ್ಟ್ ಡೆಮನ್ ಝೋನ್ ಅರ್ನ ಗೊತ್ತಂಡ ಕಂಪ್ಲೀಟ್ ಇಂತ ಡಿಮನ್ ವರ್ಲ್ಡ್ ಬೋಪೇರಾರು ಆರು ಉಪ್ಪುನ ರೀತಿಯ ರಕ್ಕಸೆ ಬೇತನೆ ಗೊತ್ತಾಂಡೆ ಸಚಿನ್ ಶೆಟ್ಟಿ ಪುರ ನಮಕ್ ಬೋಡ ಇಲ್ಲಕ ಆರು ಇಂಬೇರು ಇರುತ್ತೆ ವೆಂಕಟೇಶ್ ಶಂಕರಾಜ್ ಆರು ಇನ್ನಿ ಮೊಟ್ಟೆನ ಫಿಲ್ಮುಡು ಒರಿಯಾಗಿ ನಿರ್ದುಪ್ಪೈರು ಒರಿಯಾಗಿ ರಿಷಬ್ ಸರ್ ನಿರ್ನಾಗ ಸನ್ನಿತ ರಿಷಬ್ ಎಂಕೊಲ್ ಡಬನ್ ಪುನಃ ರಿಷಬ್ ಸರ್ ಚೂರ ಆರಾಮ್ಸೆ ನಿಂಗೆ ಮಾನಲ್ಲ ಯಾರು ಕೋಪ ಬರಂದ್ಲ ಕರೆ ನುಂಚು ರೊಂದು ಮಲ್ಪುಲೆ ಬೋಲೆ ನಿಕ್ಕಲು ಸಟ್ಟಾಳ ಆಪುಂಡು ಕೋಪ ಬತ್ತಂಡೆ ಎರಗಂಡ ಇಂತರ ಒಂದಾಪುಂಡು ಡಿಸ್ಟರ್ಬ್ ಆಪುಂಡು ಅಂಚ ಆರು ಅಂಚ ವ್ಯಕ್ತಿ ಗೊತ್ತಾಂಡೆ ಆರು ಆತು ಸೀನಿಯರ್ ಯಾರು ಎತ್ತೋ ತಮಿಳ್ ಸಿನಿಮಾ ದೈದಿನಾರ ಗೊತ್ತಾಂಡೆ ಸಾಮಿ ಟೂಪುರ ಆರು 10 ತಿಂಗಳೊಟ್ಟಿಗೆ ಅಂಚ ಒಪ್ಪೇರು ಬಂದು ಎನ್ನೇರ್ಲ ಸಾಧ್ಯ ಅದಂಡೆ ಆರ್ನೊಟ್ಟಿಗೆ ಇಂಕ ಜೀವಮಾನ ಪಿರೋರ್ ಆರ್ನೊಟ್ಟಿಗೆ ವರ್ಕ್ ಮಲ್ಪಡೊಂದು ಇತ್ತ ಆಸ್ ಆಕ್ಟರ್ ಅದು ಅರ್ನೊಟ್ಟಿಗೆ ಅರೇನೊಂದು ಅರೇನೊಂದು ಸಿನಿಮಾಟೋಗ್ರಫಿಗೆ ತೊಂಬತ್ತದ ಅರ್ನ ಅಂಡರ್ ಕೊಂಚ ವರ್ಕ್ ಮಲ್ಪಡೊಂದು ಆಸೆ ಉಂಡು ಅವಳು ಆಪುಂಡು ಬೇಗಡಿ ಯುವರ್ ಬಿಲೀಫ್ ಇನ್ ಯುವರ್ ವರ್ಕ್ ಯುವರ್ ಕ್ರಾಫ್ಟ್ ಎಸ್ ಇರೇನು ಕಾಂಡೆ ಪಿಕ್ ಮಂತಿನ ಮಧ್ಯಾಹ್ನ ಊಟ ಮಲ್ತದ್ದು ಇರೇಗೊಂಜಿ ಶೋಕ್ದ ಉನಸ್ಲ ಕೊರ್ಪಾಯ ಬಟ್ ಸ್ಪೆಷಲಿ ಥ್ಯಾಂಕ್ ಯು ಸ್ಟಾರ್ನ ಕುಲುಂದನ್ ಮಲ್ಪರ್ ಒಪ್ಪುಜರಿ ಯು ಆರ್ ಅ ಸ್ಟಾರ್ ಫಾರ್ ದ ವರ್ಲ್ಡ್ ಬಟ್ ಯು ಆರ್ ಅ ಫ್ರೆಂಡ್ ಟು ಯುವರ್ ಡಿಯರ್ ಅಂಡ್ ನಿಯರ್ ಒನ್ಸ್ ಅವು ಅಗೇನ್ ಅಂಡ್ ಅಗೇನ್ ಟು ಮೀ ಸೊ ಯು ಆರ್ ಹಿಯರ್ ವಿತ್ ಅಸ್ ಈ ಪೊರ್ತೆಂಗಳೊಟ್ಟಿಗೆ ಕುಲ್ಲಿನ ಎಂಕ್ಲಿಗೆ ಮಸ್ತ್ ಖುಷಿ ಆಂಡ್ ಅಂಡ್ ದಟ್ ಟು ಆನ್ ದ ಫಸ್ಟ್ ಎಪಿಸೋಡ್ ಯಾ ಪಂಡದೆ ಬಿಗ್ ಡ್ಯಾಡಿ ಗಾಡಿ ಒಂಜಿ ತಿಕ್ಕದನು ಅಂಡ್ ಬಿಗ್ ಡ್ಯಾಡಿ ಬಂದಾಗ ಸೋ ಮೆನಿ ಪೀಪಲ್ ಲವ್ ಯು ಫೈನಲಿ ಕೇನರಿ ಇರ್ನ ಮೆಸೇಜ್ ದಾದ ಇರ್ನ ಒಂಜಿ ಯಂಗ್ಸ್ಟರ್ಸ್ಗೆ ಮೆಸೇಜ್ ದಾದ ಅವು ಪೂರಕ್ಕೆ ನಾವು ಪೂರ ಬಿಡ್ದು enna question what helps you keeps your ego at the same level and what somebody else should follow in their life whether they have to be an actor an anchor or just a human being I thought and show close malpuga okay and see first of all I'm not a star ಅವೊಂಜಿ ಫಸ್ಟ್ ಬಂದು ಬಿಡ್ಪೆ ಐ ಆಮ್ ಜಸ್ಟ್ ಆಕ್ಟರ್ ಆ್ಯಂಡ್ ದಾನ ಬೈ ಗಾಡ್ಸ್ ಗ್ರೇಸ್ ನೀ ಜನಕ್ಕೂ ನಾನು ಮೋಕೆ ಮಲ್ತೊಂದುಲ್ಲಿ ಒಂದು ಅಂಚನೆ ಒರಿಯಾಡೋದು ಬಂದು ದೇವರ ಪ್ರಾರ್ಥನೆ ಮಲ್ತೊನ್ವೆ ಅದು ದೃಷ್ಟಿ ಬರೋದು ಪಡೋದಕ್ಕೆಂತ ಬಂದು ಐ ಆಲ್ವೇಸ್ ವಾಂಟ್ ಟು ಬಿ ಅ ಗುಡ್ ಆಕ್ಟರ್ ಆ್ಯಂಡ್ ಗಾಡ್ ಪ್ಲೇಸ್ ಮೀ ದೇರ್ ಆ್ಯಂಡ್ ನನ್ನಲ್ಲಿ ಅಂಚನೆ ಮಲ್ತೊಂದು ಪೋಡೋದು ಬಂದು ನಾನು ಪ್ರಾರ್ಥನೆ ಬೊಕ್ಕ ಎನ್ನ ಮೆಸೇಜ್ ಇಟ್ ವಿಲ್ ಆಲ್ವೇಸ್ ರಿಮೇನ್ ದ ಸೇಮ್ ಆಲ್ವೇಸ್ ಫಾಲೋ ಯುವರ್ ಹಾರ್ಟ್ ಆತೆ ಇರ್ರೆಗೆ ಓವು ಸರಿಯಿಂದ ಅನ್ಕೊಂಡು ನಿರ್ಮಲ್ಪುಲೆ ಬೊಕ್ಕ ಲೈಫ್ನು ಫ್ಲೋಕು ಬಿಡ್ದು ಬಿಡ್ಲೆ ಮಾತ ಪ್ಲಾನಿಂಗ್ ಪ್ರಕಾರ ಓವುಲ ಆಪುಜಿದ ಪಂಡ ಲೈಫ್ ಈಸ್ ಅನ್ಸರ್ಟೈನ್ ಅತೆ ನಮ್ಮ ಇನ್ನಿ ಎಲ್ಲ ಜಿಜ್ಜ ಸೊ ಓವೇ ನೀರು ಪ್ಲಾನ್ ಪ್ರಕಾರ ಮಲ್ಪೇರ ಆಪುಂಡು ದೇವರನ ಪ್ಲಾನ್ ಬೇತೇನೆ ಒಪ್ಪು ಸೊ ಆಲ್ವೇಸ್ ಸ್ಟಿಕ್ ಟು ದ ಫ್ಲೋ ಇರ್ನ ಲೈಫ್ನು ಏಪಲ ಫ್ಲೋಕು
ಬುಡ್ದು ಬುಡ್ಲೆ ಇರ್ ಮಲ್ಪುನ ಬೇನೆ ಮೋಕೆಡ್ ಮಲ್ಪುಲೆ ಹಾನೆಸ್ಟ್ ಆದ ಮಲ್ಪುಲೆ ಆ್ಯಂಡ್ ಇದಕ್ಕೆ ದಾದ ಮಲ್ಪೊಡೊಂದು ತೋಜುನ ತುಲೆ ಸರಿದಾರಿಟ್ಟು ಪೋಪುನಂಚಿನ ತಪ್ಪು ಸಾಧಿನ ಬಿಡ್ದು ಸರಿದಾರಿಟ್ಟು ಪೋಪುನಂಚಿನ ಈರಗಿ ಅದನ್ನ ಮಲ್ಪೊಡದು ಅನ್ಪಣ ಅವ್ನು ಮಲ್ಪುಲೆ ದಯಪಂಡ ಅವ್ನು ಮಲ್ತನ ಅವ್ನು ಬಿಡೋಚ್ ಎಂಡ ಮುಟ್ಟಲು ಆ ಬೇಲೆಡೆ ಇರೋಣ ಕಾನ್ಸಂಟ್ರೇಷನ್ ಉಪ್ಪುಡು ಫೋಕಸ್ ಉಪ್ಪುಡು ಲವ್ ಉಪ್ಪುಡು ಇಂಟ್ರೆಸ್ಟ್ ಉಪ್ಪುಡು ಅಪ್ಪಾಗ ಇರೇಗ ಅವು ಸಾಧನೆದ ಒಂಜಿ ಶಿಖರ ಗಾಡ್ಲಲ್ಲಿ ತೊಂಪೋದು ಇರೋ ಉಂಟವನು ಒಂದು ಡೆಫಿನೆಟ್ಲಿ ಡನ್. ಸೊ ಇರ್ನ ಸಾಧನೆದ ಶಿಖರ ಯಾನ್ ಪನ್ಪುಜಿ ಆಲ್ರೆಡಿ ರೀಚ್ ಆದದ್ದು ನಲ್ಲ ಮಲ್ಲ ಶಿಖರ ಇರ್ ಏರೋಡು. ಸೊ ಆಫ್ಟರ್ ಎವ್ರಿ ಮೌಂಟೇನ್ ಯು ವಿಲ್ ಫೈಂಡ್ ಅನದರ್ ಮೌಂಟೇನ್ ದಟ್ ಇಸ್ ಬಿಗರ್ ದೆನ್ ದಟ್ ಆ್ಯಂಡ್ ಯುವರ್ ಲೈಕ್ ಯು ಸೆಡ್ ಆ ಒಂಜಿ ಮೌಂಟೇನ್ ದ ಪೀಕ್ ರೀಚ್ ಆಯ್ಬೊಕ್ಕ ಅಂದುವೇ ಯಾನ್ ಹೈಯೆಸ್ಟ್ ಪೀಕ್ ಇಂದ ಏನಂದೆ ಎದುರಿತ್ತಿನ ಕೂಡ ಒಂಜಿ ಹೈ ಪೀಕ್ ಅಂತದ್ದು ಅವೆಲ್ಲ ಮಿತರ ನಂಚಿತ್ತಿನ ಒಂಜಿ ಪ್ರಯತ್ನ ಬರೋಡು ವಿಚ್ ಆರ್ ಡೂಯಿಂಗ್. ವಿ ಹೋಪ್ ದಟ್ ಯು ಗೋ ಟು ಮೆನಿ ಮೋರ್ ಅದರ್ ಲ್ಯಾಂಗ್ವೇಜಸ್. ಡೂ ಯು ಆರ್ ಶೋರ್ ಟು ಡೂ ದ್ಯಾಟ್. ನಲ್ಲ ಮಸ್ತ್ ಬರಡು ಬಂದಾಗ ವೆನ್ ಯು ಡೂ ದ್ಯಾಟ್ ಇರ್ನೊಟ್ಟಿಗೆ ಎಂಕುಲ್ಲ ಪನ್ಪ ಖುಷಿಟೆ. ಆ್ಯಂಡ್ ಬೈ ದ ವೇ ಯುವರ್ ಅ ಗುಡ್ ನಿಂಬೇರೆ ಎಡ್ಡ ಆ್ಯಕ್ಟ್ರ್ ಗೊತ್ತುಂಡೆ ನಿಂಬೇರೆ ಭಯಂಕರ ಎಡ್ಡ ಆ್ಯಕ್ಟ್ರ್ ಬೇರೆ ಮಲ್ತೊಂದಿದ್ದೇರಿ ಅದು ಇತ್ತ ಮಲ್ತೊಂದುಲ್ಲಾರ ಬಟ್ ಅವ್ರು ಮಲ್ತೊಂದಿದ್ದೇರಿ ಬಟ್ ಡೆಫಿನೆಟ್ಲಿ ನಾನು ಎಡ್ಡೆ ಕ್ಯಾರೆಕ್ಟರ್ಸ್ ಇತ್ತು ಇವ್ರು ಮಲ್ಪೊಡೆ ಬ್ರದರ್. ಥ್ಯಾಂಕ್ ಯು. ಆ್ಯಂಡ್ ಆಯ್ತಾ ಒಟ್ಟಿಗೆ ಇನಿ ಎಂಕಲ್ ಒಟ್ಟಿಗೆ ಈತ್ ಕೊಡ್ತಿರ್ತಾರೆ ಎಂಕಲ್ ಒನ್ ಆಫ್ ದ ಸ್ಪಾನ್ಸರ್ಸ್ ಅದೊಂದು. ಸೊ ಯು ಆರ್ ಅ ಕಸ್ಟಮ್ ಮೇಡ್ ಆಕ್ಟರ್. ಸೊ ಫಾರ್ ಅ ಕಸ್ಟಮ್ ಮೇಡ್ ಆಕ್ಟರ್ ಅಕಾರ್ಡಿಂಗ್ ಟು ದ ರೋಲ್ಸ್ ಅಂಡ್ ದ ಕ್ಯಾರೆಕ್ಟರ್ಸ್ ದ ಡಿಮಾಂಡ್ ವಿ ಹ್ಯಾವ್ ಸಮಥಿಂಗ್ ಫ್ರಮ್ SPC ಕಸ್ಟಮ್ಸ್. ಸೊ ಈರ್ಲ ಪಂಡರ್ ಯಾನೊಂಜಿ ಗಾಡಿ ದೆತೊನ್ನ ಪ್ಲಾನ್ ಇಜ್ಜಾಂಡ್ ದೆತೊಂಡೆ ಬೊಕ್ಕ ದಯಪನ ಇರ್ನ ಲೈಫ್ ಒಂಜಿ ಕಸ್ಟಮ್ ಮಾಡಿ ಒಂಜಿ ಮದ್ಮ್ಯಾಂಡ್. ಸೊ ಐಟ್ ಬೊಕ್ಕ ಇತ್ತೆ ಒಂಜಿ ಗಾಡಿ ದೆತ್ತೊಂದರೆ. ಸೊ ಫಾರ್ ಎನಿ ಆಫ್ ಯುವರ್ ಕಸ್ಟಮ್ ನೀಡ್ಸ್ ಈಗಿನ ಗಾಡಿನ ಇರ್ನ ಚಾಯ್ಸ್ ದ ಪ್ರಕಾರ ಐನ್ ಕಸ್ಟಮೈಸೇಷನ್ ಮಲ್ಪರೆ SP Customs is the place that you have to go to. This is Enkaloni, thank you. Thank you. Thank you. And thank you for SPC Customs also for giving this. Okay. Thanks Kali Shok Matratte. Jeevan kite patondu kuldina ikla. Yeah. And Mercedes-Benz Sundara Motors igla thank you. Thank you. ಈ ರತ್ರ ನಾನು ಈ ಗಾಡಿ ಸತ್ಯಗ್ಲನ್ನ ಕೈಟ್ ಕೊಡ್ತು ಯಾರು ಗಾಡಿ ಕುಲ್ ನಡೆದಿ ಗಾಡಿ ಒಂದು ಎಕ್ಸ್ಪೀರಿಯನ್ಸ್ ಅಂಡ್ ಹೋಪ್ಫುಲಿ ತೂಕ ಆಯ್ನ ಬೇಗ ಇರ್ಲ ಒಂಜಿ ಎಂಚಿನನೆ ಗಾಡಿ ತಿರುಗುಲ ಕಾವಡೆ ಲೇಟ್ ಅವು ಅಂಡ್ ತೂಕ ಡೆಫಿನೆಟ್ಲಿ ವಿಲ್ ಡೂ ದಟ್. ಓಕೆ ಅಂಡ್ ನಮ್ಮ ಶೋ ಇಡೀ ಮುಗಿಪುನ ಚಿತ್ರ ಪೊರ್ತು ಬೈದನು. ಎಸ್ ಒಂಜಿ ಜರ್ನಿ ಎಂಡ್ ಆಪುಡು ಒಂಜಿ ಡೆಸ್ಟಿನೇಷನ್ ರೀಚ್ ಆಪ ಬಟ್ ಅವೇ ಲಾಸ್ಟ್ ಜರ್ನಿ ಆದು ಪೂಜಿ. ಸೊ ದೆರ್ ವಿಲ್ ಬಿ ಅ ಲಾಟ್ ಆಫ್ ಜರ್ನೀಸ್ ಲೈಕ್ ದಿಸ್. ದೆರ್ ವಿಲ್ ಬಿ ಅ ಲಾಟ್ ಆಫ್ ಡೆಸ್ಟಿನೇಷನ್ ದಟ್ ವಿಲ್ ಗೋ. ಸೊ ಸೇಮ್ ಹೋಸ್ಟ್ ಸೇಮ್ ಶೋ ಬಟ್ ವಿಲ್ ಹ್ಯಾವ್ another guest here. Yes. And hopefully for the next episode ಇನ್ನೊಟ್ಟಿಗೆನೆ ಒಂಜಿ ಇತ್ತಿನ ಜನ ಎಂಕ್ಲೊಟ್ಟಿಗೆ ಬರೋಂದುಲ್ಲೇರು. ಸೊ ಆಕುಲು ಕಾಪಾಡ ಐಕೋಸ್ಕರ ಅಂಡ್ ಡೆಫಿನೆಟ್ಲಿ ದೇ ವಿಲ್ ವೇಟ್ ಫಾರ್ ದಟ್. ಸೊ ಖುಷಿ ಆಂಡಂದಾಂಡ ನಿಕುಲು ನೇನು ಲೈಕ್ ಮನ್ಪ್ಲೆ ಗೊತ್ತಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅವಿಕಾ ಪ್ರೊಡಕ್ಷನ್ಸ್ ಅಂಡ್ ಒನ್ ಮೋರ್ ಥಿಂಗ್ ಸ್ಪೆಷಲಿ ಅವಿಕಾ ಪ್ರೊಡಕ್ಷನ್ಸ್ ಬೊಕ್ಕ ಶಟರ್ ಬಾಕ್ಸ್ ಕೊಲಾಬರೇಷನ್ ಐ ಥಿಂಕ್ ಫಸ್ಟ್ ಟೈಮ್ ಎವರ್ ಈ ರೀಜನ್ ಆವೊಂದುಂಡು ಅಂಡ್ ಲೈಕ್ ದೇ ಸೇ one of the finest collaborations are happening with you guys and with great host also. So Anurag, thank you very much for doing this once again. All the best to you for hosting me, brother. Thank you. It was a very nice experience. Super. Thank you.